ಉತ್ತರಮೇಡು ಓಲಗಾಯಿನ ಮಲ್ಲ ಬಿನ್ನೆರೆ ಅಂಚನೆ ತೀರ್ಥ ಚಾವಡುಪನ ಮಾತಾ ಬಂದುಲೆ ಮಾತೆರೆಗ್ಲ ಸೊಲ್ಮೆ ಮಂತಂದು ಸುರುಕಾದು ಬ್ರಹ್ಮಶ್ರೀ ನಾರಾಯಣ ಗುರುವರ್ಯರನ 128ನೇ ಜನ್ಮದಿನಾಚರಣೆದ ಈ ಶುಭ ಸಂದರ್ಭಡು ಎಂಕಲ್ನ 44 ವರ್ಷದ ದಿಂಚದ ಕಾರ್ಯಕ್ರಮದ ಒಂದು ಕಿರು ಪ್ರಸ್ತಾವನೆನ ಮನ್ಪರೆ ಎಂಕಲ್ನ ಮತ್ತು ಬೈದೆ ಸಾರತ್ತ ವರ್ಮನೂತ 77ನೇ ಇಸವಿಡು ಬ್ರಹ್ಮಶ್ರೀ ನಾರಾಯಣ ಗುರುವರ್ಯರನ ತತ್ವಬಕ ಆದರ್ಶನ ದುಂಬುದಿ ಒಂದು ಪರಿಸರದ ಸಮಾಜ ಬಾಂಧವ್ಯರು ಒಗ್ಗೂಡುವಿಕೆಡು ಬಿಲ್ಲವ ಸೇವಾ ಸಮಾಜ ಪಂಪುನ ಒಂಜಿ ಸ್ಥಾಪನೆ ಮಂತ ಸುರುತ ಅಧ್ಯಕ್ಷರಾಯನ ದಿವಂಗತ ಶ್ರೀ ಭಕ್ತಾನಂದ ಸುವರ್ಣರ್ನ ಉದಾರ ಕೊಡುಗೆಡು ಇರುವ ಸೆನ್ಸ್ ಜಾಗೆಲ್ಲ ಖರೀದಿ ಮಂತ ಅಪಗ ನಮ್ಮ ಮುಲ್ಪ ಬ್ರಹ್ಮಶ್ರೀ ನಾರಾಯಣ ಗುರುಗಳನ್ನ ಫೋಟೋದಿದ್ದು ಆರಾಧನೆ ಮಂತೊಂದಿತ್ತ ಭಜನೆ ಪೂಜಾ ಕಾರ್ಯ ಅಂಜನೆ ಬ್ರಹ್ಮಶ್ರೀ ನಾರಾಯಣ ಗುರುವರ್ಯನ ಜನ್ಮ ದಿನಾಚರಣೆ ಮಾತ ಫೋಟೋದಿದ್ದು ಆಚರಣೆ ಮಂತೊಂದಿತ್ತ ಕಾಲಕ್ರಮೇಣ ಪರಿಸರದ ಸಮಾಜ ಬಾಂಧವ್ಯರನ್ನ ಶ್ರಮ ಒಗ್ಗೂಟುವಿಕೆಡು ಎಂಕಲು 1988ನೇ ಇಸವಿಡು ಒಂದುವೇ ಸಭಾ ಮಂದಿರನ ಉದ್ಘಾಟನೆಯನ್ನು ನಮ್ಮ ಮಾಜಿ ಕೇಂದ್ರ ವಿತ್ತ ಸಚಿವರಾಯನ ಶ್ರೀ ಬಿ ಜನಾರ್ದನ ಪೂಜಾರ್ಲು ನೆರವೇರಿಸಿದರು ಉದ್ಘಾಟನೆಯನ್ನು ಆನಿ ಅವೇ ವರ್ಷ 1988ನೇ ಇಸವಿಡು ಕುದ್ರೋಳಿರ್ದು ಕೊಲ್ಲೆಮುಟ್ಟ ಮೆರವಣಿಗೆಡು ಬ್ರಹ್ಮಶ್ರೀ ನಾರಾಯಣ ಗುರುವರ್ಯನ ಅಮೃತಶಿಲಾ ವಿಗ್ರಹವನ್ನು ಮೆರವಣಿಗೆಡು ಕೊಣತದು ಒಂದುವೇ ಸ್ಟೇಜ್ದ ಪಿರವಡು ಇತ್ತ ಕೋಣೆ ಉಂಡು ಅವಳು ನಮ್ಮ ಪ್ರತಿಷ್ಠಾಪನೆ ಮಂತದು ಪ್ರತಿಷ್ಠಾಪನೆ ಮಂತ ಶಿಲಾ ವಿಗ್ರಹವನ್ನು ಮುಂಬೈದ ಕೊಡುಗೆ ದಾನಿ ಶ್ರೀ ಬಿ ಸುರೇಶ್ ಬಿ ಸಾಲಿಯನ್ ಮೇರು ಆ ವಿಗ್ರಹವನ್ನು ಕೊಟ್ಟು ಸಹಕರಿಸಿದರು ಅಂಚನೆ ಕಾಲಕ್ರಮೇಣ ಮುಲ್ಪ ಕಾರ್ಯಕ್ರಮ ಮಾತಾನಾಗ ಸ್ಟೇಜಿಗೆ ಚಪ್ಪಲ್ ಬಾರ್ದು ಬಂದಾಗ ಎಂಕಲ ಗುರುಕುಲು ಮೂರ್ತಿ ಪಿರವಡಿಕೊಂಡು ಅಂಚ ಎಂಕಲ್ ಪೂರ ಒಂಜಿ ಒಗ್ಗಟ್ಟು ಕಟ್ಸಾಡ್ತಾ ಆಜೆಟ್ ಬ್ರಹ್ಮಶ್ರೀ ನಾರಾಯಣ ಗುರು ಧ್ಯಾನ ಮಂದಿರ ಪನ್ಪನ ಒಂಜಿ ಭವ್ಯ ಮಂದಿರನ ಗುರುಗಳಿಗೆ ಎಂಕಲ ನಿರ್ಮಾಣ ಮಂತ ಇಂಥ ಉದ್ಘಾಟನೆಲ್ಲ ಸನ್ಮಾನ್ಯ ಶ್ರೀ ಬಿ ಜನಾರ್ದನ ಪೂಜಾರ್ಲು ನೆರವೇರಿಸಿದರು ಅಲ್ಪ ನಮ್ಮ ಗುರುಕುಲ್ನ ಪುನರ್ ಪ್ರತಿಷ್ಠಾಪನೆಲ್ಲ ಅಂತ ಪ್ರತಿಷ್ಠಾಪನೆಯನ್ನು ಶಿವಗಿರಿ ಮಠದ ಮಠಾಧೀಶರು ನೆರವೇರಿಸಿದರು ಐದು ಪಕ್ಕ ನಮ್ಮ ವರ್ಷಂಪ್ರತಿ ಐತಾರ ಆಜೇರ್ದು 8 ಗಂಟೆ ಮುಟ್ಟ ಭಜನಾ ಕಾರ್ಯಕ್ರಮ ಐದು ಬಕ್ಕ ಮಹಾಪೂಜೆ ಅಂಚನೆ ಗುರುಕುಲ್ನ ಸಮಾಧಿದ ದಿನತಾನಿದ ಕಾಂಡೆ ಆಜೇರ್ದು 8 ಗಂಟೆ ಭಜನೆ ಮಹಾಪೂಜೆ ಬಕ್ಕ ಬಿಸುತ ಕಾರ್ಯಕ್ರಮದಾನಿ ಕಾಂಡೆ ಆಜೇರ್ದು 8 ಗಂಟೆ ಮುಟ್ಟ ಭಜನಾ ಕಾರ್ಯಕ್ರಮ ಮತ್ತು ಪೂಜೆ ಮತ ಮಂತೊಂದು ಬರೋಂದಿತ್ತ ಮಂಗಳವಾರ ಕುಣಿತ ಭಜನೆ ಬೊಕ್ಕ ಭಜನಾ ಕಾರ್ಯಕ್ರಮ ಎಂಕ್ಲು ಇತ್ತ ಬೈಯಾಗ ಮಂತೊಂದು ಬರೋದಿಲ್ಲ ಐತೊಟ್ಟಿಗೆ ದಕ್ಷಿಣ ಕನ್ನಡ ಉಡುಪಿ ಜಿಲ್ಲೆದ ಓಲ ಒಂಜಿ ಬಿಲ್ಲವ ಸಮಾಜದ ಇಜ್ಜಂದಿನ ಉಪ್ಪೇರ ತೋಜಿ ಅಂಚಿನ ಒಂಜಿ ಧರ್ಮ ಶಿಕ್ಷಣ ಪನ್ಪುನ ಒಂಜಿ ಕೇಂದ್ರದ ಸ್ಥಾಪನೆ ಮಂತ ಐಟ್ ಸಾಧಾರಣ 120-130 ಜೋಕುಲಿಂದಾತು ಆ ಧರ್ಮ ಶಿಕ್ಷಣ ಕೇಂದ್ರಡು ಎಡ್ಡೆ ನಮ್ಮ ಧರ್ಮದ ಬಗ್ಗೆ ಶಿಕ್ಷಣ ಪಡೆಯುವುದಿಲ್ಲ ಅಂಚನೆ ಇಂಚಿತ್ತಿ ಸಮಯಡು ನಮ್ಮ ರಾಷ್ಟ್ರೀಯ ಹೆದ್ದಾರಿ ದಕ್ಕಲು ರಸ್ತೆ ಅಗಲೀಕರಣ ಮನ್ಪುನಾಗ ನಮ್ಮ ವರ್ಮಸೆನ್ಸ್ ಜಾಗೆಲ್ಲ ಆ ರಸ್ತೆಗೂ ಪೋಂಡು ಅಪಗ ಇಂಗ್ಲೆಗ್ ಮುಲು ಬರ್ಪುನ ಬಿನ್ನೆರೆಗೂ ಬಂದುಲೆಗೂ ಪಾರ್ಕಿಂಗ್ ವ್ಯವಸ್ಥೆ ಒಂಜಿ ವ್ಯವಸ್ಥೆ ಮನ್ಪುನ ಭಾರಿ ಕಷ್ಟ ಹೊಂದಿತ್ತು ಕೆಲವೊಂಜಿ ಕಾರ್ಯಕ್ರಮ ಮುಲು ಪಾರ್ಕಿಂಗ್ ಇಜ್ಜಿ ಬಂದ್ಪುನಿಟ್ಟು ಬೇತೆ ಕಡೆಗೆ ಪೋಂಡು ಅವೇ ಪ್ರಕಾರ ದುಂಬು ನಮ್ಮ ಸಭಾ ಮಂದಿರ ಉಲ್ಲಾಲ ಪರಿಸರಡು ಬಾರಿ ಮಲ್ಲ ಸಭಾ ಮಂದಿರ ಆದಿತ್ತನು ಅನ ಕಾಲಕ್ರಮೇಣ ಹೊಸ ವಿನ್ಯಾಸಡು ಕೆಲವೊಂಜಿ ಸಭಾ ಮಂದಿರಗಳು ನಿರ್ಮಾಣ ಆನಾಗ ನಮ್ಮ ಮಂದಿರದ ಸಭಾಭವನ ಬಾರಿ ಇಲ್ಲಿಯ ತೋಜುಂತು ಅಂಚಾದ ಎಂಗ್ಲು ಪೂರ ಒಂಜಿ ಒಮ್ಮತಡು ಈ ಹಾಲ್ದ ಪಿರವು ತಾಗದು 45 ಸೆನ್ಸ್ ಜಾಗೆ ಖಾಲಿ ಜಾಗೆ ಇತ್ತದು ಐನು
ಆ ಜಾಗದ ಓನರ್ನ ಕಡೆ ಪಾತೆರ್ದು ಕೊರಿಯರೆ ಒಂಜಿ ಮಾತುಕತೆ ಮಂತಿದ್ದ ಕಾಸದ ಒಂಜಿ ಅಂಚಿಂಚಿ ಜಂಜಾಟಡು ಒಂಜಿ ಕರೆನ 7 ವರ್ಷದಿಂದ ಆಯ್ತಾ ಬೆರಿ ಒಂದು ಹೋದಿತ್ತ ಬೆಳಿಗ್ಗೆ ಅಣ್ಣ ಮರಣಿ ಆಜಿ ತಿಂಗಳು ದುಂಬು ಆ ಜಾಗದ ಓನರ್ ನಕಲು ಕೊರ್ಪೆ ಬಂದಿರ ಆ ಜಾಗೆ ಅಂಚಾದ ನಮ್ಮ ಐಕ್ 52 ಲಕ್ಷ ರೂಪಾಯಿ ಕೊರ್ದು ಅಡ್ವಾನ್ಸ್ ಆದ ಕೊರ್ದು ರಿಜಿಸ್ಟ್ರೇಷನ್ ಅಗ್ರಿಮೆಂಟ್ ನಮ್ಮ ಪುದರ್ಗೊಂಜಿ ಮಂತದ ನನ್ನ ಒಂಜಿ ಆದಿ ತಿಂಗಳದೊಳೈ 1.5 ಕೋಟಿ ಆವಡು ಒಟ್ಟು 2 ಕೋಟಿ 5 ಲಕ್ಷದ ಒಂಜಿ ಪ್ರಾಜೆಕ್ಟ್ ಅಂಚಾದ ಇನಿ ಸೇರಿದಿನ ಮಾತ ಬಂದುಳ್ಳ ವಿನಂತಿ ಆಯ್ನಾತ್ ನಮ್ಮ ಏತು ತಾಕತ್ತುಂಡು ಆತಿದ್ದು ಬಂದದ್ದು ಅಂಕಲು ಸಹಕಾರ ಮನ್ಪಳೆ ತನು ಮನ ದನಟು ಅಂಚನೆ ಆ ಜಾಗೆ ನಮ್ಮ ಪುದರ್ಗ ಆಯ್ ಬಕ್ಕ ಉಲ್ಲಾಲ ತಾಲೂಕು ಆತಲು ಉಲ್ಲಾಲ ತಾಲೂಕು ಮಟ್ಟಡು ಒಂಜಿ ಭವ್ಯವಾಯಿನ ಬಿಲ್ಲವ ಭವನ ಮನ್ಪುನ ಒಂಜಿ ಉದ್ದೇಶ ಇಂಕಲ ದೀವಂದ ಇಂಕಲ್ನ ಪೂರಕ್ಲನ ಸಹಕಾರಡು ಒಂಜಿ ಆಯ್ನಾತ್ ಬೇಗ ಆಪುಲಕ ಅಂಕಲ್ ಸಹಕಾರ ಕೊರಡು ಪನೊಂದು ಏನೊಂಜಿ ರಡ್ಡು ಪ್ರಸ್ತಾವನೆಯನ್ನು ಪಾತ್ರನ್ನು ಮುಕ್ತಾಯ ಮನ್ಪೆ 120ನೇ ಎನ್ಮನೆ ಜನ್ಮ ದಿನಾಚರಣೆದ ಈ ಶುಭ ಸಂದರ್ಭಡು ಇಂಥ ಈ ಕಾರ್ಯಕ್ರಮಗೂ ಧಾರ್ಮಿಕ ಸಭಾ ಕಾರ್ಯಕ್ರಮಗೂ ಉದ್ದೀಪನ ಮಲ್ಪೆರೆ ನಮ್ಮೊಟ್ಟಿಗೆ ಉಳ್ಳೇರು ಶ್ರೀ ಪೀತಾಂಬರ ಹೆರಾಜೆ ಗುರ್ಕಾರ್ಲು ಶ್ರೀ ಕ್ಷೇತ್ರ ಗೆಜ್ಜಗಿರಿ ಮೇರೇನು ಬಿಲ್ಲವ ಸೇವಾ ಸಮಾಜ ಟ್ರಸ್ಟ್ ಬಿಲ್ಲವ ಸೇವಾ ಸಮಾಜ ರಿಜಿಸ್ಟರ್ಡ್ ಬ್ರಹ್ಮಶ್ರೀ ನಾರಾಯಣ ಗುರು ಮಹಿಳಾ ಸಂಘ ಅಂಚ ಬಕ ಯುವವಾಹಿನಿ ರಿಜಿಸ್ಟರ್ಡ್ ಕೊಲ್ಯ ಘಟಕದ ಈ 4 ಸಂಸ್ಥೆದ ಪರವಾದ ಅರ್ತಿ ಬಿತ್ತಿಡು ಸ್ವಾಗತ ಮಲ್ತೊಂದುಲ್ಲೆ ಬೇರೆನು ಬಿಲ್ಲವ ಸೇವಾ ಸಮಾಜ ಟ್ರಸ್ಟ್ದ ಕಾರ್ಯಾಧ್ಯಕ್ಷರಾಯಿನ ಶ್ರೀ ಶ್ರೀಧರ್ ಇಚ್ ಬೇರು ಪೂಶಾಲು ಕೊಡ್ದು ಎದುಕೊನಡು ಪನ್ನದು ಕೇನಂದುಲ್ಲೆ ಈ ಧಾರ್ಮಿಕ ಸಭೆತ ಗುರ್ಕಾರ್ ಬೇನು ವಹಿಸೊಂದುಲ್ಲೇರು ಶ್ರೀ ಜಯಚಂದ್ರ ಕೆ ಉದ್ಯಮಿ ಮಂಗಳೂರು ಮೇರೇನು ನಮ್ಮ 4 ಸಂಸ್ಥೆದ ಪರವಾದ ಈ ಕಾರ್ಯಕ್ರಮಗೂ ಮೋಕೆಡು ಎತ್ಕೊಂಡೊಂದುಲ್ಲೆ ಬೇರೆನು ಬಿಲ್ಲವ ಸೇವಾ ಸಮಾಜ ಟ್ರಸ್ಟ್ದ ಟ್ರಸ್ಟಿ అయిన ಶ್ರೀ ಮುತ್ತಪ್ಪ ಪೂಜಾರ್ಲು ಪೂಶಾಲು ಕೊಡ್ದು ಎದುಕೊನಡು ಪನ್ನೊಂದು ಕೇನೊಂದುಲ್ಲೆ ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲ್ನ ಗುರು ಸಂದೇಶ ಕೊರಿಯರೆ ನಮ್ಮೊಟ್ಟಿಗೆ ಉಳ್ಳೇರು ಶ್ರೀ ಗಣೇಶ್ ಅಮೀನ್ ಸಂಕಮಾರ್ ಸಂಯೋಜಕರು ಬ್ರಹ್ಮಶ್ರೀ ನಾರಾಯಣ ಗುರು ಅಧ್ಯಯನ ಪೀಠ ಮಂಗಳೂರು ವಿಶ್ವವಿದ್ಯಾನಿಲಯ ಮೇರೆಲ್ಲ ಮಾತೇರ್ನಲ ಪರವಾದ ಸ್ವಾಗತ ಮಲ್ತೊಂದುಲ್ಲೆ ಬೇರೆನೆ ಬಿಲ್ಲವ ಸೇವಾ ಸಮಾಜದ ಟ್ರಸ್ಟಿ అయిన ಶ್ರೀ ಆನಂದ್ ಎಸ್ ಕೊಂಡಾನ ಬೇರು ಪೂಶಾಲ್ ಕೊಡ್ದು ಎದುಕೊನಡು ಪನ್ನೊಂದು ಕೇನೊಂದುಲ್ಲೆ ಇಂಥ ಸಭೆತ ಮಲ್ಲ ಬಿನ್ನೆರಾದುಲ್ಲೇರು ಮಾಜಿ ಒತ್ತು ಗುರ್ಕಾರ್ಲು ದಕ್ಷಿಣ ಕನ್ನಡ ಜಿಲ್ಲಾ ಪಂಚಾಯತ್ ಆಯ್ನ ಶ್ರೀ ಸತೀಶ್ ಕುಂಪಾಲ ಮಿತ್ತರ್ಮೆದ ಚಾವಿಡು ಓಲಾಗಾದುಲ್ಲೇರು ಅರೇನು ಮಾತಾ ಸಂಸ್ಥೆದ ಪರವಾದ ಮೋಕೆಡು ಸ್ವಾಗತ ಮಲ್ತೊಂದು ಬೇರೆನು ಬಿಲ್ಲವ ಸೇವಾ ಸಮಾಜದ ಟ್ರಸ್ಟ್ದ ಒತ್ತು ಗುರ್ಕಾರ అయిన ಶ್ರೀ ಶೇಷಪ್ಪ ವೈದ್ಯಮನೆ ಬೇರೆ ಪೂಶಾಲು ಕೊಡ್ದು ಎದುಕೊನಡು ಪನ್ನೊಂದು ಕೇನೊಂದುಲ್ಲೆ ಅಂಚನೆ ಇನ್ನಿತ ಬಿನ್ನೆರಾಯಿನ ಬಿರುವೇರು ಕುಡ್ಲ ರಿಜಿಸ್ಟರ್ಡ್ ಇಂದತ ಸ್ಥಾಪಕ ಸದಸ್ಯರು ಶ್ರೀ ಉದಯ ಪೂಜಾರಿ ಬಲ್ಲಲ್ಬಾಗ್ ನಮ್ಮ ಲೆಪ್ಪೋಲೆಗೂ ಮೂಕೆಡು ಇನ್ನಿತ ಈ ಸಭೆಗೆ ಬೈದರು ಅರೆಲ್ಲ ಈ ಪೊರ್ತುಡು ಮಾತಾ ಸಂಸ್ಥೆದ ಪರವಾದ ಅರ್ತಿ ಬಿತ್ತಿಡು ಸ್ವಾಗತ ಮಲ್ತೊಂದುಲ್ಲ ಬೇರೆ ಬಿಲ್ಲವ ಸೇವಾ ಸಮಾಜದ ಟ್ರಸ್ಟ್ అయిన ಶ್ರೀ ಪುರುಷೋತ್ತಮ್ ಅಡ್ಕ ಬೇರು ಪೂಶಾಲ್ ಕೊಡ್ದು ಎದುಕೊನಡು ಪನ್ನೊಂದು ಕೇನೊಂದುಲ್ಲ
ಕೋಟೆಕರ್ ಪಟ್ಟಣ ಪಂಚಾಯತಿದ ಮುಖ್ಯಾಧಿಕಾರಿ ಶ್ರೀಮತಿ ಮಾಲಿನಿ ಮೇರೆಗ್ಲ ಮಾತೇರ್ನಲ ಪರವಾದ ಮೋಕೆಡು ಸ್ವಾಗತ ಮಲ್ತೊಂದುಳ್ಳೆ. ಬೇರೆ ನಾರಾಯಣಗುರು ಮಹಿಳಾ ಮಂಡಳಿದ ಪ್ರಧಾನ ಕಾರ್ಯದರ್ಶಿಯನ ಶ್ರೀಮತಿ ತ್ರಿವೇಣಿ ಕುಂಪಲ ಬೇರೆ ಪೂಶಾಲು ಕೊಡ್ದು ಎದುಕು ನೋಡುಪನದು ಕೇನದುಳ್ಳೆ. ಅಂಚನೆ ಇನ್ನಿತ ವೇದಿಕೆಡು ಬಿಲ್ಲವ ಸೇವಾ ಸಮಾಜ ಟ್ರಸ್ಟ್ ರಿಜಿಸ್ಟರ್ ನೇತ ಗೌರವಾಧ್ಯಕ್ಷರಾಯನ ಶ್ರೀ ಗೋಪಾಲಕೃಷ್ಣ ಸೋಮೇಶ್ವರ, ಅಂಚನೆ ಬಿಲ್ಲವ ಸೇವಾ ಸಮಾಜ ರಿಜಿಸ್ಟರ್ ಕೊಲ್ಲೆ ಸೋಮೇಶ್ವರ ನೇತ ಗುರ್ಕಾರ್ಲು ಜಯರಾಮ್ ಪಿರಿಕೂರು, ಅಂಚನೆ ಬ್ರಹ್ಮಶ್ರೀ ನಾರಾಯಣಗುರು ಮಹಿಳಾ ಸಂಘದ ಅಧ್ಯಕ್ಷರಾಯನ ಶ್ರೀಮತಿ ಕುಸುಮ ಭರತ್ ಕುಂಪಾಲ, ಅಂಜನೆ ಯುವವಾಹಿನಿ ರಿಜಿಸ್ಟರ್ಡ್ ಕೊಲ್ಯ ಘಟಕದಂಥ ಗುರ್ಕಾರ್ಲು ಸುಂದರ್ ಸುವರ್ಣ ಮುಕ್ಳಿಗೆ ಇನ್ನಿತ ಈ ಧಾರ್ಮಿಕ ಸಭೆದ ಕಾರ್ಯಕ್ರಮಗಳು ಮೋಗೆಡು ಸ್ವಾಗತ ಮಲ್ತೊಂದುಳ್ಳೆ. ಅಂಚನೆ ಇನಿ ಸನ್ಮಾನ ಸ್ವೀಕಾರ ಮಲ್ಪುಣ ಸ್ವೀಕಾರ ಆಪನಾರ್ ಶ್ರೀ ಸಿದ್ದರಂಜನ್ ಬೋಲಾರ್, ಅಂಚನೆ ಶ್ರೀ ನಾರಾಯಣ ಶೆಟ್ಟಿ ಸಂಕೋಲಿಗೆ ఒక ಅಭಿನಂದನಾ ಸ್ವೀಕಾರ ಬೆತೊನ್ನಾರು ಶ್ರೀ ಭಗವಾನ್ ದಾಸ್ ತೊಕೋಟ್ ಮುಕ್ಲೆಗಳ ಅರ್ತಿ ಬಿಡ್ತಿದ್ದು ಸ್ವಾಗತ ಮಲ್ತೊಂದುಳ್ಳೆ. ಅಂಚನೆ ಈ ಧಾರ್ಮಿಕ ಸಭೆಗೆ ಬೈದಿನ ಮಾತ ಬಂಧುಲೆಗಳ ಮೂಕೆಡು ಸ್ವಾಗತ ಮಲ್ತೊಂದು ನನ್ನ ಸ್ವಾಗತ ಭಾಷಣಗೂ ಚುಕ್ಕಿದೀವಿ. ಸಭಾ ಕಾರ್ಯಕ್ರಮನು ತುಡಲ್ ಅರ್ಲಾದ ಉದಿಪನ ಮನ್ಕೊಡು ಬಂಡದು ಶ್ರೀ ಕ್ಷೇತ್ರ ಗೆಜ್ಜಗಿರಿ ನೇತ ಗುರುಕಾರ್ಲಾಯನ ಶ್ರೀ ಪಿತಾಂಬರ ಯರಾಜ ಮೆರಡ ಅಭಿನಯ ಮಂತಂದುಲ್ಲ. ಬೇರೆಗೆ ನೆನಪಿನ ಸ್ಮರಣಿಕೆಯನ್ನು ಉಂಚಿ ಕೊರಡು ಪಂಡು ಅಧ್ಯಕ್ಷರ ಕೇನಂದುಲ್ಲ. ಕೊರಡು ಬಂದು ಈ ಪೊಟ್ಟುಡು ವಿನಯ ಮಂತಂದುಲ್ಲ. ಓಂ ಶ್ರೀನಾರಾಯಣ ಗುರುಕುಲ್ನ ನೂತ 28ನೇ ದಿನತ್ತ ಈ ಒಂಜಿ ಇನಿ ಪ್ರಪಂಚದ ಮಾತ ದೇಶಡ್ಲ ಈ ಬ್ರಹ್ಮಶ್ರೀನಾರಾಯಣ ಗುರುಕುಲ್ನ ಒಂಜಿ ಪುಣ್ಯ ಸ್ಮರಣೆ ಮಲ್ಪಂಚಿನ ಒಂಜಿ ಪುಣ್ಯ ದಿನ ಬಂಡ ತಪ್ಪ ಒಂದು 1856 ಚೆಂಬಳಂತಿಡು ಪುಟ್ಟಿನ ಒಂಜಿ ಬೊಲ್ಪು ಇಡೀ ಪ್ರಪಂಚಗೂ ಬೊಲ್ಪು ಕೊರ್ಪುಣಂಚಿನ ಒಂಜಿ ಶಕ್ತಿ ಆದು ಭಕ್ತಿ ಆದು ಇನಿ ನಮನ ಮಾತಿರಲ್ಲ ಹೃದಯಡು ಉಂಡು ಪಣ್ಣಂದಾಂಡ ಅವು ನಿಜವಾದ ಸೋಜಿಗನೇ ಸರಿ. ಯಥೋ ನರಮನೆಯ ಪುಟ್ಟುದು ಕಾಲವಶಾಪಿನ ಅಂಡ ಇಟ್ಟು ಒರಿಪ್ಪುನಗಲು ಕೆಲವು ಮಾತ್ರ. ಇನಿ ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲ್ ಸುಮಾರು 7 ವರ್ಷ ದುಂಬು ಈ ಭೂಮಿಗೆ ಜನನ ಬತ್ತೇರು ಆರ್ನ ಇಡೀ ಒಂಜಿ ಕಾರ್ಯಕ್ರಮಲು ಆರೊಂಜಿ ಶೋಷಿತ ವರ್ಗಗೂ ಕೆಳವರ್ಗಗೂ ಆರ್ಪಟ್ಟರ ಪಾಡು ನಿಜವಾದ ಕೇರ್ನಾಗ ಈ ರೀತಿ ಆತ್ಮನಾ ಬಂದ್ಕೊಂಡಂಚಿನ ಒಂಜಿ ಆಲೋಚನೆ ನಮಗೆ ಬರೋ ಸಾಧ್ಯತೆ ಉಂಟು. ಇನಿಯೇ ಎತ್ತೋ ಪರಿಸ್ಥಿತಿ ಸರಿ ಇಜ್ಜಿ ನಮಗೆ ಗೊತ್ತುಂಡು. ನಮ್ಮ ಸಮಾಜಗೂ ವಿಶೇಷವಾದ ಹಿಂದುಳಿದ ವರ್ಗಗೂ ಶೋಷಿತ ವರ್ಗಗೂ ಕಷ್ಟ ಉಂಡು ಬಂದ್ಬಿಡವು ಇನಿಕ್ಕೆಲ್ಲ ಗೊತ್ತಾವೊಂದುಂಡು. 21ನೇ 22ನೇ ಶತಮಾನಡು ಅವಾಗ ಆ ಕಾಲಡು ರೀತಿ ಇತ್ತು. 1800 ಅಜ್ಪೊಡು ಎಳ್ಪೊಡು ಸೊನ್ಪೊಡು ಆ ಒಂಜಿ 18ನೇ ಶತಮಾನದ ಮುಕ್ತ ಪರಿಸ್ಥಿತಿ ಐದು ದುಂಬಿ ಎಂಚೆಪ್ಪು ಪನ್ಪುಡೇನು ನಮ್ಮ ಪುಸ್ತಕಡು ಕೇಂದ್ರ ತೂವರ ನಮಕ ಆ ಭಾಗ್ಯಜ್ಜಿ ಇನಿ ನಮ್ಮ ಸ್ವಾಮಿ ವಿವೇಕಾನಂದರು ಬಂದ್ಪಿದ್ದೀರಿ ಕೇರಳ ಬಂದ್ಪುಣ ಒಂಜಿ ಮರ್ಲೇರ್ನ ಸಂತೆ ಅಲ್ಲಿ ಸುಧಾರಣೆ ಮಲ್ಪರ ಎರಡಲ್ಲ ಸಾಧ್ಯಜಿ ಆತು ಒಂಜಿ ಕಷ್ಟಡುಲ್ಲೇರೆ ಬಂದ್ಪುಣೇನು ಆರು ತೆರಿದೇರು ಅಂಡ ಇನ್ನು ಮಾತ ಕಷ್ಟಲು ನೀಗಿರಿ ಸೈನಾರು ಪರಮ ಪೂಜ್ಯ ನಾಣು ನಾರಾಯಣ ಗುರುಕುಲು ಆ ಒಂಜಿ ಚೆಂಬಳಂತಿಡು ಪುಟ್ಟುಂಡಲ ಒಂಜಿ ಶೋಷಿತ ವರ್ಗಕ್ಕೆ ಬರೋದು ಶಿವ ದೇವಾಲಯ ಕಟ್ಟದು ನಮನ ದೇವಸ್ಥಾನ ಒಂದು ಬಡವೇರ್ನ ದೇವಸ್ಥಾನ, ಒಂದು ಇಳವೇರ್ನ ದೇವಸ್ಥಾನ, ನದ್ದು ಬಿಲ್ಲವೇರ್ನ ದೇವಸ್ಥಾನ ಪಂಪುಣೆ ತೋಜಾದ ಕೊರ್ನಾಡೆ ಆರು. ಇನ್ನು ನಮ್ಮ ದಕ್ಷಿಣ ಕನ್ನಡ ಬಂದಾಗ ಆರು ಕೇರಳದ ಹೊತ್ತಿನ ಕಡೆ ಪನ್ನಾಗ ಬಂಡೇರು ವೇಣುಗೋಪಾಲರು ಮೂಲು ಕೊಲ್ಲಿಯಾಗ ಬತ್ತು ಪೋಯಿருந்து ಅಲ್ಪ ಸ್ವಾಮಿಲಿಯರ ಪಂಡ್ಲಿ ಕಾಂಡು
ಸಾದಿನ ಬತ್ತಿ ಪರಿಹಾರ ಖಂಡಿತ ಇನ್ನೊಂದು ಪುಣ್ಯಕ್ಷೇತ್ರ ಅವರ ನನಾತ ಅವಕಾಶಗಳು ಉಂಡು ಮಾಡ್ಮೇನು ತೊಜ್ಪಾಯರು ಮುಲ್ಪನೆ 45 ಸೆನ್ಸ್ ಪಿರೌಡಿ ಈ ಒಂದು ನ್ಯಾಷನಲ್ ಹೈವೇದ ಬರಿಟ್ಟು ಕುಡೊಂದು ಜಾಗದಪ್ಪನ ಅವಕಾಶಗಳನ್ನ ಕಲ್ಪದರೆ ಬಂಡವು ಆ ಗುರುಕುಲ್ನ ಒಂಜಿ ಅನುಗ್ರಹ ಮಾಡದು ಎಂಕ್ ತೋಜೊಂದುಂಡು ಪೊರ್ಲುದ ಜಾಗ ಏನು ಈ ಒಂಜಿ ಜಾಗಕ್ಕೆ ದುಂಬುದು ಸುಮಾರು 15-20 ವರ್ಷದ ದುಂಬಲವರ ಗುರು ಜಯಂತಿ ಹಬ್ಬಗನ ಅಥವಾ ಒಂಜಿ ಕಾರ್ಯಕ್ರಮ ಬರ್ತದ ನೆನಪು ಉಂಡು. ಇನ್ನು ಇಂಚಿನ ಒಂಜಿ ಕೇರಳದ ಬರ್ತದ ಪ್ರಾರಂಭಡು ಕೊಲ್ಯಡು ಪೂಜೆ ಆದ ಕುದ್ರೋಳಿಡು ಬೋದು ಇನಿ ಕುದ್ರೋಳಿಡು ಇಡೀ ವಿಶ್ವ ತೂಪುರಂಚಿನ ಒಂಜಿ ವ್ಯವಸ್ಥೆ ಆತನ ಮಂಡಂಗ ಅವು ನಮಕ್ಕೂ ಮಾತ ಅಭಿಮಾನನೇ. ಇನ್ನು ನಮ್ಮ ಖುಷಿ ಪಡೆವಳು ನಮ್ಮ ಸಮಾಜದ ಕಲೆ ನಮಕ್ಕೂ ಕೆಲವರೇ ಗುರಿಲೈ ಪೂಜೆ ಗುರುಕುಲ್ಲೈ ಪೂಜೆ ಒಟ್ಟಾರೆ ಮಾತಿರ್ಬೇಡಿ. ನಮ್ಮ ಸಮಾಜ ಗುರಿ ಉಂಟು ಗುರುಕುಲ್ಲೇರು ವಾ ಸಮಾಜಗೂ ಇಂಚಿನೊಂದು ಗುರುಕುಲ್ಲೇರು ವಾ ಸಮಾಜಗೂ ಕೋಟಿ ಚೆನ್ನೈಯಂಚಿನ ಅಮರ ವೀರ ಪುರುಷರುಗಳೇರು ಎಷ್ಟು ವರ್ಷ ಉಂಟು 550 ವರ್ಷ ಆಂಡಲ ಇನಿಲ ಕೋಟಿ ಚೆನ್ನೈಯರೇನು ನೂರಾರು ಗಾರಡಿದ್ದು ಆರಾಧನೆ ಮಲ್ಪೇರು ಲಕ್ಷಾಂತರ ಭಕ್ತರು ಅಕ್ಲೆಗೆ ಉಲ್ಲೇರು ಬಂದ್ಬಿಡೇನು ನಮಗೂ ಇತ್ತೀಚೆಗೆ 2022 ಶ್ರೀ ಕ್ಷೇತ್ರ ಗೆಜ್ಜೆಗಿರಿಟ್ಟ ಆಯ್ನ ಬ್ರಹ್ಮ ಕಲಶೊಡನಿಗೆ ಗೊತ್ತಾದಿತ್ತು. ಸುಮಾರು 15-20 ಲಕ್ಷ ಜನ ಆ ಒಂದು ಕ್ಷೇತ್ರಕ್ಕೆ ಬರ್ತದು ಒಂದು ಪೂಜೆ ಮಲ್ತು ಪೋತೇರು ಬಣ್ಣದ ಅಂಡ ನಮ್ಮಡ ಏತ್ತು ಶಕ್ತಿ ಉಂಡು ಬಂದ್ಬಿಡ ನಮ್ಮ ಅರ್ಥ ಮಲ್ತರು ನಮ್ಮಡ ನಿಜವಾದ ಶಕ್ತಿ ಉಂಟು ನಮ್ಮಡ ಶಕ್ತಿ ಉಂಟು ಅಂಡ ನಮ್ಮ ಆ ಶಕ್ತಿನ ಸರಿಯಾದ ಉಪಯೋಗ ಮಲ್ಪುವನೋ ಇಜ್ಜನ ಅನ್ಬಿಡಂಜಿ ಆಲೋಚನೆ ಎಲ್ಲ ಬರೋದುಂಟು. ನಮಕು ಮಾತ ಬುದ್ಧಿ ಬರಡು ಏರೇರೇ ಬುದ್ಧಿ ಕಮ್ಮಿ ಆತನಗಳಿಗೆ ಭಗವಂತಿ ಆ ಗುರುಕುಲು ಸದ್ಬುದ್ಧಿ ಕೊರಡು ನಮ್ಮ ಒಂಜಿ ಪಾತಿರ್ನಾಗ ನಮ್ಮ ಸಮಾಜಕ್ಕೂ ಬೇನೆ ಅಪ್ಪನೇನು ಓಲ್ಲ ಪಾತಿರವಲ್ಲಿ ನಮ್ಮ ತಪ್ಪಿಪ್ಪು ಅನಾದಿ ಕಾಲೋಡ್ದಿಂಚಿಲ್ಲ ನಮ್ಮ ತುಳಿತಕ್ಕೊಳಗಾಯ್ನಕ್ಕೆ ತಲತಲಾಂತರದು ನಮ್ಮನ್ನು ಜರ್ಜರಿತಾತನಂತ ಒಂದು ಸಮಾಜ ಇತ್ತೆ ಮಿತ್ತು ಬರೋದಿಲ್ಲ. ನಮಗೆ ಎಜುಕೇಷನ್ ಕೊರ್ಪುನಾಥ ನಮ್ಮ ಇನ್ಸ್ಟಿಟ್ಯೂಷನ್ಸ್ ಇಪ್ಪಂದು ಅಂಚನೆ ಭಕ್ತಿದ ಭಾವ ತೊಜ್ಪಾವನಂಚಿನ ಮಲಮಲ್ಲ ಶಕ್ತಿಲಿಪ್ಪಂದು ಆಂಡ ನಮನೇ ಸ್ಥಾಪನೆ ಮಾಡ್ತಾನ ಕ್ಷೇತ್ರಗಳಿಲ್ಲ. ಇನ್ನು ಕುದ್ರೋಳಿ ಕಟ್ಪಾಡಿ ಇತ್ತಿತ್ತೆ ಆಯ್ನ ಗೆಜ್ಜೆಗಿರಿ ಕ್ಷೇತ್ರ ಇನ್ನು ಮಾತ್ರ ನಮಗೆ ಶಕ್ತಿಲ ಭಕ್ತಿದ ಕೇಂದ್ರ ಅಲ್ಲ ತಪ್ಪಾಣ ಮಾಡಿದ್ರೆ ನಮ್ಮ ಡಂಗೂರ ಬಾಡ್ದು ಎಂಗ್ಲ ತಪ್ಪಾದ್ರು ಅಂಡ ಅವನವನ ಮೂರ್ಖತರದ ಪರಮಾವಧಿ ಹಾಕೊಂಡು ತಪ್ಪಾಂಡ ಬೋದು ಸರಿ ಮಲ್ಪಲಿ ತಪ್ಪಾರ ಸಾಧ್ಯ ದಯಪಂಡ ಒಬ್ಬ ವ್ಯವಸ್ಥೆನ ತಪ್ಪು ಮಲ್ಪೋಡು ಏರ್ಲ ಆಲೋಚನೆ ಮಲ್ಪಿದ್ರು ಓಲ ತಪ್ಪಾಡಲ್ಲ ಐನ್ ಬೋದು ಸರಿ ಮಲ್ಪಲಿ ನಿಖಿಲ್ ತಪ್ಪಾದಂದು ಪನ್ಪನಕ್ಲು ಬರೀ ಭಾಷೆ ನೋಡು ತಪ್ಪಾಂಡ್ ಬಂಡೋಡ್ಚಿ ಐನ್ ಎಂಚ ಸರಿ ಮಲ್ಪೋಲಿ ತಪ್ಪಾಕಂಡ ಐಕೆ ಎಂಚ ಸಾಗಿಡ್ಕೊಂಡರಲ್ಲಿ ಅವು ಎಂಚ ಸಮಾಜಮುಖಿ ಆವಲಿ ಪನ್ಪನಿನ ಆಲೋಚನೆ ಮಲ್ಪುಗ ನಾರಾಯಣ ಗುರುಕುಲ್ಲ ಆರು ಸಂಘರ್ಷೋಡು ಪೋಯಿ ನರತ್ತು ಸಾಮರಸ್ಯ ಲಡಾಯಿ ಬೊಡ್ಚಿ ಎಂಕ್ಲೆ ದೇವಸ್ಥಾನ ಉಲೈ ಪುಗ್ಗರ ಪೂಜೆ ಅಲ್ಲಿ ಎಂಕ್ಲವೇ ದೇವಸ್ಥಾನ ಮಲ್ಪುವ 1888 ಅಡವಿ ಪುರಟ್ಟು ಒಂಜಿ ಶಿವ ದೇವಾಲಯ ಕಟ್ಟುವರು. 2012 ನಮ್ಮ ಕುದ್ರೋಳಿ ಗೋಕರ್ಣನಾಥ ದೇವಸ್ಥಾನಕ್ಕೂ 1908 ಆರು ಬತ್ತದ ಶಿಲಾನ್ಯಾಸ ಮಾಡ್ತಿಲ್ಲ 4 ವರ್ಷದೊಂಡು ಆ ದೇವಸ್ಥಾನದ ಒಂಜಿ ಪೂರ್ತಿ ಬೇಲೆ ಅವರ ಇನ್ನು ಅಂಚಿನ ಪುಣ್ಯ ಕ್ಷೇತ್ರ ಮುರಣಿಗಳಿಗೆ ಏನು ರಾಜಕೀಯ ಪಾತ್ರವಲ್ಲಿ ಈ ವೇದಿಕೆ ಪಾತ್ರ ಬಲ್ಲಿ ದಯಪಟ್ಟ ಅಗತ್ಯಲ ಇಜ್ಜಿ ಧರ್ಮೋಡು ರಾಜಕೀಯ ಬರ್ರವಲ್ಲಿ ಅಂಡ ಬಿಲ್ಲವ ಸಮಾಜಗೂ ಹಿಯ ಸಮಾಜಗೂ ಇಳವ ಸಮಾಜಗೂ ನಾಮದಾರ ನಕಲಿಗೆ ಇನಿ ಕುದ್ರೋಳಿ ಬಂದ್ಬಿಡೋ ಮಹಾಮಲ್ಲ ಕ್ಷೇತ್ರ ಒಬ್ಬೇ ಒಂದು ಕಾರ್ಯಕ್ರಮ ಗುರುಕುಲ ಬಗ್ಗೆ ಮಲ್ಕೊಳ್ಳೋದಿತ್ತಂಡ ಆ ಕುದ್ರೋಳಿನೇ ಮಲ್ಪದ್ರಿಂದ ಆರ್ನ ಭಕ್ತರಿಗೆ ಮಾತ್ರ ಸಮಾಧಾನ ಆಗ್ತದೆ. ಎಲ್ಲ ಇಂಥ ಕಾರ್ಯಕ್ರಮ ಓಲೋ EMA ಪೈಡ್ ಮಲ್ಪೇರು ಮಾಡ್ಕೊಂಡು ಎಂಗ್ಲು ಪಂಡ್ರವಲ್ಲಿ ಹಾಡಂದು ಪಂಡ್ರವಲ್ಲಿ ಎಡ್ಡೆ ಮಲ್ತಿರ್ನ ಯಾರು ಮಲ್ಪೊಂಡು ಆಂಡ ನೆಕ್ಸ್ಟ್ ಮಲ್ಪುರಾಗಲ್ಲ ಚಿಂತನೆ ಮಲ್ಪಡೆ ನೂರಾರು ಸಂಘದ ಸಂಸ್ಥೆಲಿಲ್ಲ ಮಲಮಲ್ಲ ನಾಯಕರನಕುಳ್ಳೇರು ಮಲಮಲ್ಲ ವಿದ್ವಾಂಸರುಳ್ಳೇರು ನಮ್ಮೆಟ್ಟಿ ಹಿರಿಯಕ್ಕಲುಳ್ಳೇರು ಅಕಂಡ ಮಾತ ಕೇಳಲಿ ಓಲ್ ಮಲ್ಪೋಲಿ ಎಂಚ ಮಲ್ಪೋಲಿ ಸರಕಾರಗಳ ಎಡ್ಡೆ ಒವೇ ಸರಕಾರಗಳ ಆ ರೀತಿ ಮಲ್ತೊಂದು ಬೋಂಡ ಜನಕ್ಕುಲ್ಲ ಪ್ರೀತಿ ಗಳಿಸಾಯ್ಲಿಕ್ಕೆ ಹಾಕೊಂಡು ಅಂಚ ನಡೆದಾರ ಈ ಒಂದು ಕಾರ್ಯಕ್ರಮ ಭವಿಷ್ಯತ್ತಡು ಮಾತರನೆಲ್ಲ ಉಪಸ್ಥಿತಿಡು ಕೇರ್ನಂಚಿನ ಬೇಳೆ ಮಲ್ಪಲೆ
ನಮ್ಮ ಜನಕ್ಕುಲಿಗೆ ಆರೋಗ್ಯ ನೆಮ್ಮದಿ ಅನುಗ್ರಹ ತಿಕ್ಕಡು ಒಂಜಾತು ವಿದ್ಯಾಸಂಸ್ಥೆಲು ಸ್ವಾಮಿಲ್ನ ಕನಸದಲ್ಲಿ ಕೊನೆ ಸಂಸ್ಥೆಯಲ್ಲಿ ಹಿಡಿದು ವಿದ್ಯಾರ್ಜನೆ ಅಂಡ ಆಕಲಿಗೆ ಉದ್ಯೋಗ ತಿಕ್ಕನು ಉದ್ಯೋಗ ತಿಕ್ಕಣ ಮಾತ ಸಂಘಟನೆಗೆ ಶಕ್ತಿ ಹೊರಪಡು ಉದ್ಯೋಗನೇ ಇದ್ದಂದ್ರೆ ಆಗ ಉತ್ಪತ್ತಿ ಇದ್ದಂತೆ ಸಂಘಟನೆ ಮಲ್ಪರ ಆಪುಜಿ ಇನ್ನು ವಿದ್ಯಾಸಂಸ್ಥೆಯಲ್ಲಿದ ಅಗತ್ಯ ಉಂಟು ಶೈಕ್ಷಣಿಕ ಶಕ್ತಿಲ ಅವಡಾಪಡು ದಯಪಂಡ ಒಂಜಿ ಕಾಲೋಡು ಕೇರಳ ದಾಲ ಇದ್ದಿದ್ದಾಂಡ್ಲ ಇನಿ ಸಾಕ್ಷರತೆ ಭಾರತಡು ನಂಬರ್ 1 ಸ್ಥಾನ ಕೇರಳ ಪಡೆಯುವುದಂಡ ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲ SNDP ಪನ್ಪುಣಂಚಿನ ವಿದ್ಯಾಸಂಸ್ಥೆದ ಒಂಜಿ ಅನುಗ್ರಹ ಉಂಡು ಇನಿ ಕೇರಳ ನಮ್ಮ ಮಾತ ವಿದ್ಯೆಡು ಏರು ತುಂಬುವಂಡ ಕೇರಳ ತುಬ್ಬ ಕೇರಳ ತೋಡುದಂಡ ಸ್ವಾಮಿಲೇನ ಅನುಗ್ರಹ ಪನ್ಪುಣೇನು ನಮ್ಮ ನಿಜವಾದ ಪರಡಾಪಡು ನಮ್ಮ ಸ್ವಾಮಿಲು ಆರು ಇಳವ ನೆಟ್ಟು ಪುಡುದೇರು ಆರು ಇಡೀ ಲೋಕೋಗಿಪ್ಪು ಪ್ರಪಂಚೋಗಿಪ್ಪು ಅಂಡ ಮೂಲತಃ ನಮಕ್ಕು ಇನಿ ನಮ್ಮ ಹೊರರ ಆಲೋಚನೆ ಯಾರು ಮಲ್ಬೇಕು ಒಂದು ನಮ್ಮ ಪಂಪ ಸ್ವಾಮಿಲು ಮಾತ್ರ ಸೇರಿ ನಾವು ಒಂಜಿ ಸಮಾಜಕ್ಕೂ ಸೀಮಿತ ಆಗ್ತಂದು ಇನಿ ಆಲೋಚನೆ ಮಲ್ಪಕ ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲ ಇನಿ ದಿನ ಒಂದುಂಡು ಬೇತೆ ಸಮಾಜದಕ್ಕೂ ಏತು ಕೋಡಿಡು ಗುರು ಜಯಂತಿ ಮಲ್ತೊಂದುಲ್ಲೆ ಕಾಟಾಚಾರಕ್ಕೂ ಕೆಲವರು ಸರ್ಕಾರದ ಅನುದಾನ ನೋಡುವ ಮಲ್ತಿರದಾನೆ ಅಂಡ್ ಏತ್ ಜನ ಮಲ್ತೀರಿ ನಿಜವಾದ ಭಕ್ತಿ ಶ್ರದ್ಧೆ ಕಂಡ ಉಂಡ ನಮ್ಮ ಇಲ್ಲವ ಸಮಾಜಕ್ಕೆ ಇನ್ನು ಕೋಟಿ ಚೆನ್ನ ಆರಾಧನೆ ಆವಡು ಐಟು ಲಾಭ ಇಪ್ಪಂದು ಕೋಟಿ ಚೆನ್ನೈರ್ನ ಆರಾಧನೆ ಆವಡು ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲ ಆರಾಧನೆ ಆವಡು ತಪ್ಪಂದೆ ಮಲ್ಪುವ ಅಣ್ಣ ನಿಷ್ಠೆ ಬರೀ ಆರಾಧನೆಗೆ ಮಾತ್ರ ಆಚರಣೆಗೆ ಮಾತ್ರ ಸೀಮಿತ ಒಂದೇ ನಮ್ಮ ಜೀವನದುದ್ದಕ್ಕೂ ಆ ನೆನ್ನು ಪಾಲಿಸೋ ಒಂದು ಗೋಪುನ ಕರ್ತವ್ಯ ನಮಕುಂಡು ಇನ್ನೆಂಗೆ ಭಾರಿ ಖುಷಿ ಅಂಡು ಕೊಲ್ಯದ ಗುರುಕಾರನಾಗಲು ಏನಡ ಉದ್ಘಾಟನೆ ಮಲ್ಪರವಂಡಿ ಏನಡದಲ್ಲ ಹಿರಿಯರ್ನಾಗಲು ಇತ್ಯಾರಾಗಲು ಕೇಂಡೆ ಏನಡದ ಹಿರಿಯರ್ನಾಗಲು ಏನಂತೂ ಇತ್ತ ಹಿರಿಯರೇ ನನ್ನಡದ ಹಿರಿಯ ಮಲ್ಪೆ ಉಂಡೆ ಬಂಡ ಉದ್ಘಾಟನೆ ಮಾಡ್ಬಿಡೋ ಒಂದು ಹಿರಿಯ ಕಡೆ ಮಲ್ಪುವ ಹೆಂಗೆ ಭಾರಿ ಸಂತೋಷ ಅಂడి ನಿಗಲು ಮಾತ್ರ ಸೇರಿದು ಈ ಒಂದು ಉದ್ಘಾಟನಾ ಕಾರ್ಯಕ್ರಮಗಳು ಎತ್ತದು ಉದ್ಘಾಟನೆ ಮಲ್ಪಾಯರು ಉತ್ತರೋತ್ತರ ಅಭಿವೃದ್ಧಿ ಆವಡು ಕೊಲ್ಯ ಬಿಲ್ಲವ ಸಂಘ ಭವಿಷ್ಯತ್ತಡು ಅತ್ಯಂತ ಒಂಜಿ ನಮಕು ಬೋಡನ ಮಾತ ವ್ಯವಸ್ಥೆಲ ಈ ಒಂಜಿ ಕ್ಷೇತ್ರಡು ಆವಡು ನನಾತ್ ಕ್ಷೇತ್ರಡು ಶಕ್ತಿ ಬರಡು ಕೊಲ್ಯ ಬಿಲ್ಲವ ಸಂಘ ಪಂಪು ನಾವು ಇಡೀ ಸಮಾಜಡು ಅವಿಭಜಿತ ಜಿಲ್ಲೆಡಾವಡು ಅಥವಾ ರಾಜ್ಯ ರಾಷ್ಟ್ರ ಮಟ್ಟೋಡಾವಡು ಕೊಲ್ಯ ಬಿಲ್ಲವ ಸಂಘಗೆ ಪಂಪುನ ಅಂಚಿನ ಪಾತ್ರೆ ಬರಡು ಪಂಪುನ ರೆಡ್ಡು ಪಾತ್ರೆ ಪಂಡೊಂದು ನಿಗಲು ಮಾತ್ರ ಅವಕಾಶ ಕೊರೋನ ಅಧ್ಯಕ್ಷರಿಗೆ ಮಾತ ಸದಸ್ಯರನಗಳಿಗೆ ಊರ್ದ ಹಿರಿಯರಿಗೆ ಅಕ್ಕನಗಳಿಗೆ ವಿಶೇಷವಾದ ಗೌರವ ಕೊರದು ಎರಡು ಪಾತ್ರ ಮುಗಿಪವೆ ಮಾತುಗಳು ನಮಸ್ಕಾರ. ಶಿಕ್ಷಣದಿಂದ ಸ್ವತಂತ್ರರಾಗಿರಿ, ಸಂಘಟನೆಯಿಂದ ಶಕ್ತಿಶಾಲಿಗಳಾಗಿರಿ. ಜಾತಿ ಯಾವುದಾದರೇನು, ಮನುಷ್ಯ ಒಳ್ಳೆಯವನಾದರೆ ಸಾಕು. ಅನ್ಯರ ಸಂತೋಷ ತನ್ನ ಸಂತೋಷದ ದಾರಿ ಇತರರಿಗೆ ಸಂತೋಷ ನೀಡುವುದಾಗಿರಬೇಕು. ನಮ್ಮೆಲ್ಲರ ಎದೆಗಳಲ್ಲಿ ಬೆಳಗುತ್ತಿರುವ ದಿವ್ಯ ಜ್ಯೋತಿ ಒಂದಿದೆ, ಅದು ಎಲ್ಲವನ್ನೂ ಗಮನಿಸುತ್ತದೆ, ಎಲ್ಲದಕ್ಕೂ ಸಾಕ್ಷಿಯಾಗಿದೆ. ಏನೊಂದಲ್ಲ. ಓಂ ಶ್ರೀ ಗುರುಭ್ಯೋ ನಮಃ. ಬ್ರಹ್ಮಶ್ರೀ ನಾರಾಯಣ ಗುರು ಮಂದಿರ ಕೊಲ್ಯ ಸೋಮೇಶ್ವರ ಬ್ರಹ್ಮಶ್ರೀ ನಾರಾಯಣ ಗುರುವರಿಯರ 168ನೇ ಜನ್ಮದಿನಾಚರಣೆಯ ಪ್ರಯುಕ್ತ ಶ್ರೀ ನಾರಾಯಣ್ ಶೆಟ್ಟಿ ಇವರಿಗೆ ನೀಡುವಂಥ ಸನ್ಮಾನ ಪತ್ರ. ಒಂದೇ ಜಾತಿ, ಒಂದೇ ಮತ, ಒಂದೇ ದೇವರು ಎಂಬ ಬ್ರಹ್ಮಶ್ರೀ ನಾರಾಯಣ ಗುರುಗಳ ಧ್ಯೇಯ ವಾಕ್ಯವನ್ನು ತನ್ನ ಜೀವನದಲ್ಲಿ ಅಚ್ಚೊತ್ತಿಕೊಂಡು ಅಳವಡಿಸಿಕೊಂಡಿರುವ ಬ್ರಹ್ಮಶ್ರೀ ನಾರಾಯಣ ಗುರು ಧ್ಯಾನ ಮಂದಿರ ಕೊಲ್ಯ ನಮ್ಮ ಸಂಸ್ಥೆಯ ಭಜನಾ ತಂಡದ ಹಿರಿಯ ಸದಸ್ಯರಲ್ಲೊಬ್ಬರಾದ ಶ್ರೀ ನಾರಾಯಣ್ ಶೆಟ್ಟಿ ಇವರು ಅಪ್ಪಯ್ಯ ಶೆಟ್ಟಿ ಮತ್ತು ಶ್ರೀಮತಿ ನರ್ಸಿ ಶೆಟ್ಟಿ ದಂಪತಿಗಳ ದ್ವಿತೀಯ ಪುತ್ರರಾಗಿ ಮಂಗಳೂರು ವಿಶ್ವವಿದ್ಯಾಭ್ಯಾಸವನ್ನು ಪೂರೈಸಿ ಬ್ಯಾಂಕ್ ಉದ್ಯೋಗಿಯಾಗಿ ವಿಜಯ ಬ್ಯಾಂಕ್ನಲ್ಲಿ 30 ವರ್ಷಗಳ ಕಾಲ ಸೇವೆಯನ್ನು ಸಲ್ಲಿಸಿರುವರು. ಬ್ಯಾಂಕ್ ಉದ್ಯೋಗವು ವಲಸೆ ಜೀವನಕ್ಕೆ ಹೊಂದಾಣಿಕೆಯನ್ನು ಮಾಡಿಕೊಳ್ಳುವಷ್ಟು ಮಾನಸಿಕವಾಗಿ ತನ್ನನ್ನು ಸದೃಢಗೊಳಿಸುವುದೇ ಇವರಿಗೆ ಸವಾಲಾಗಿದ್ದರೂ ತನ್ನ ವೃತ್ತಿ ಸೇವೆ ಸಲ್ಲಿಸುವ ಊರುಗಳಲ್ಲಿ ಸಂಘ ಸಂಸ್ಥೆಗಳು ಹಾಗೂ ದೇವಸ್ಥಾನ ಮಂದಿರಗಳಲ್ಲಿ ಭಜನಾ ತಂಡಗಳಲ್ಲಿ ಹಾಗೂ ಇತರ ಚಟುವಟಿಕೆಗಳಲ್ಲಿಯೂ
ತನ್ನನ್ನು ತಾನು ತೊಡಗಿಸಿಕೊಂಡಿರುವ ಅಸಾಮಾನ್ಯ ವ್ಯಕ್ತಿ ಇವರು. ಬಾಲ್ಯದಲ್ಲಿ ದೇವರ ನಾಮ ಸಂಕೀರ್ತನೆಯಲ್ಲಿ ಅತೀವವಾದ ಆಸಕ್ತಿ ಹಾಗೂ ಶ್ರದ್ಧಾ ಭಕ್ತಿ ಇದ್ದಂತಹ ಇವರ ಭಕ್ತಿ ಭಜನಾ ಯಾನ ಬಾಲ್ಯದಲ್ಲಿ ಬಲ್ಲಲ್ ಬಾಗ್ನ ಶ್ರೀ ಗೋಕರ್ಣೇಶ್ವರ ಭಜನಾ ಮಂಡಳಿಯಲ್ಲಿ ಪ್ರಾರಂಭವಾಯಿತು. ತದನಂತರ ಕೊಡಗಿನಲ್ಲಿ ಉದ್ಯೋಗಿಯಾಗಿರುವ ಕೊಡಗಿನ ಶ್ರೀ ಉಮಾಮಹೇಶ್ವರಿ ದೇವಸ್ಥಾನದ ಪುಣ್ಯ ಕಾರ್ಯಗಳಲ್ಲಿ ಸಕ್ರಿಯವಾಗಿ ಭಾಗವಹಿಸಿ ದೇವಾಲಯದ ಭಜನಾ ಮಂಡಳಿಯ ಕಾರ್ಯದರ್ಶಿಯಾಗಿ ಸೇವೆ ಸಲ್ಲಿಸಿರುವರು. ಸರ್ಕಾರದ ಮಾನದಂಡಕ್ಕನುಗುಣವಾಗಿ ತನ್ನ ವಯಸ್ಸು ವೃತ್ತಿ ಬದುಕನ್ನು ಬದಲಾಯಿಸುತ್ತದೆ ಹೊರತು ಮನುಷ್ಯನ ಮಧ್ಯ ವಯಸ್ಸಿನಲ್ಲಿ ಮಾನಸಿಕ ಚೈತನ್ಯಕ್ಕೆ ದೇವರು ಎಳ ವಯಸ್ಸಿನ ಹುರುಪನ್ನು ಕರುಣಿಸಿ ನವ ಚೈತನ್ಯವನ್ನು ಮೂಡಿಸಿದ ಹಾಗೆ ಶ್ರೀಯುತರು ವೃತ್ತಿಯಿಂದ ನಿವೃತ್ತಿ ಬದುಕಿಗೆ ಕಾಲಿಟ್ಟಾಗ ಶ್ರೀ ವಿನಾಯಕ ಭಜನಾ ಮಂದಿರ ಬೀರಿ ಕೋಟೆಕರ್, ಶ್ರೀ ಸತ್ಯನಾರಾಯಣ ಭಜನಾ ಮಂದಿರ ಮಾಡೂರು ಇಲ್ಲಿನ ಸದಸ್ಯರಾಗಿ ಸೇವೆಯನ್ನು ಸಲ್ಲಿಸುತ್ತಾ ಬಂದಿರುವರು. ಶ್ರೀ ರಾಘವೇಂದ್ರ ಮಠ ನೆಲ್ಲಿಕಾಯಿ ರಸ್ತೆ ಇಲ್ಲಿಯ 10 ಸಂವತ್ಸರಲ್ಲಿ ಒಬ್ಬರಾಗಿ ಸೇವೆಗೈಯುತ್ತಿರುವ ಒಡಿಯೂರು ಶ್ರೀ ಗುರುದೇವ ಬಳಗದಲ್ಲಿ ಕಳೆದ 13 ವರ್ಷಗಳಿಂದ ಸದಸ್ಯರಾಗಿದ್ದು ಸೇವೆಯನ್ನು ಮಾಡುತ್ತಿರುವರು. ಬ್ರಹ್ಮಶ್ರೀ ನಾರಾಯಣ ಗುರು ಜ್ಞಾನ ಮಂದಿರ ಕೊಲ್ಯಕ್ಕೂ ಶ್ರೀಯುತರಿಗೂ ಅವಿನಾಭಾವ ಸಂಬಂಧ. ಕಳೆದ 13 ವರ್ಷಗಳಿಂದ ತಮ್ಮ ಭಜನಾ ತಂಡದಲ್ಲಿ ಓರ್ವ ಹಿರಿಯ ಸದಸ್ಯರಾಗಿದ್ದುಕೊಂಡು ಪರಿಸರದ ಯಾವುದೇ ದೇವಸ್ಥಾನ ಮಂದಿರಗಳಲ್ಲಿ ತಮ್ಮ ಭಜನಾ ತಂಡದ ಭಜನಾ ಸೇವೆ ಇದ್ದರೆ ಸಾಕು, ಸಮಯಕ್ಕೆ ಸರಿಯಾಗಿ ಉಪಸ್ಥಿತಿ ಇದ್ದು ಚಾಚು ತಪ್ಪದೆ ತನ್ನ ನಿಷ್ಠೆಯ ಭಜನೆಯ ಭಕ್ತಿಯ ಸೇವೆಯನ್ನು ಸಲ್ಲಿಸುತ್ತಾ ಬಂದಿರುವಿರಿ. ನಿಮ್ಮಲ್ಲಿರುವ ಈ ಭಕ್ತಿಯ ಅರ್ಪಣಾ ಮನೋಭಾವವು ಯುವ ಭಜಕರಿಗೆ ಪ್ರೇರಣೆಯಾಗಲಿ ಎಂದು ಹಾರೈಸುತ್ತಾ ಬ್ರಹ್ಮಶ್ರೀ ನಾರಾಯಣ ಗುರುಗಳ 168ನೇ ಜನ್ಮ ದಿನಾಚರಣೆಯ ಈ ಶುಭ ದಿನದಂದು ನಿಮ್ಮನ್ನು ಸನ್ಮಾನಿಸಲು ಹರ್ಷಪಡುತ್ತೇವೆ. ನಿಮಗೆ ಹಾಗೂ ನಿಮ್ಮ ಕುಟುಂಬಕ್ಕೆ ಬ್ರಹ್ಮಶ್ರೀ ನಾರಾಯಣ ಗುರುಗಳು ಆಯುಷ್ಯ ಆರೋಗ್ಯ ಸದಾ ಕರುಣಿಸಲಿ ಎಂದು ದೇವರಲ್ಲಿ ಪ್ರಾರ್ಥಿಸುವ ಅಧ್ಯಕ್ಷರು ಮತ್ತು ಸರ್ವ ಸದಸ್ಯರು, ಬಿಲ್ಲವ ಸೇವಾ ಸಮಾಜ ಟ್ರಸ್ಟ್ ರಿಜಿಸ್ಟರ್ಡ್ ಕೊಲ್ಯ ಅಧ್ಯಕ್ಷರು ಮತ್ತು ಸರ್ವ ಸದಸ್ಯರು, ನಾರಾಯಣ ಗುರು ಮಹಿಳಾ ಮಂಡಳಿ ಕೊಲ್ಯ ಅಧ್ಯಕ್ಷರು ಮತ್ತು ಸರ್ವ ಸದಸ್ಯರು, ಯುವವಾಹಿನಿ ರಿಜಿಸ್ಟರ್ಡ್ ಕೊಲ್ಯ ಘಟಕದವರು ಪ್ರೀತಿಯಿಂದ ಮಾಡುವಂಥ ಸನ್ಮಾನ. ಸೋಲ್ಬೇಲೂರು ಶ್ರೀಯುತ ರವಿ ಕೊಂಡಣ ಮೇರೆಗೆ ನಮ್ಮ ತಲಪಾಡಿ ದುರ್ಗಾಪುರ ನಮ್ಮ ಮನಸ್ಸಾದ ಅದನ್ನ ಕಾಲಿಗೆ ಅಡ್ಡ ಬರೋದು, ಅಂತೆ ನಮ್ಮ ಸೋಮನಾಥ ದೇವರ ಪಾದಗಳು ಅಡ್ಡ ಬರೋದು, ನಮ್ಮ ಈ ಜಾಗದ ಈ ಮಣ್ಣುಡುಪಿನ ದೇವದೇವರ ಪಾದ ಅಡ್ಡ ಬರೋದು, ಅಂಚ ವೇದಿಕೆ ಉಡುಪಿನ ಮಾತೆಲ್ಲ ಗಣ್ಯಾತಿ ಗಣ್ಯರೇನು ಅಂಚೆ ಎನ್ನ ವೇದಿಕೆ ಎದುರುಪಿನ ಮಾತಾ ಬಂದುಲೆ ಇನಿ ಶ್ರೀ ಗುರು ನಾರಾಯಣ ಸ್ವಾಮಿನ 168ನೇ ಜನ್ಮದಿನೋತ್ಸವ ಅಂದು ಎನ್ನೆತ್ತಿದ್ದು ಸನ್ಮಾನ ಮಲ್ತೀರಿ ಆಂಡ ಯಾನ್ ಈ ಒಂದು ಸನ್ಮಾನವನ್ನು ಶ್ರೀ ಗುರುಕುಲನ ಪ್ರಸಾದಕ್ಕೆ ಬಂದಿನೊಂದು ಖುಷಿ ಸಂತೋಷ ರೂಪ ಅಂತೆಯೇ ಬ್ರಹ್ಮಶ್ರೀ ನಾರಾಯಣ ಗುರು ಧ್ಯಾನ ಮಂದಿರ ಬಿಲ್ಲವ ಸಮಾಜ ಸೇವಾ ಸಮಾಜ ಟ್ರಸ್ಟ್ ಅಂಚನೆ ಬಿಲ್ಲವ ಸಮಾಜ ಬೊಕ್ಕ ಯುವಾನಿ ಮಕ್ಕಳು ಮಾತೆರೆಗಳ ಯಾನ್ ಧನ್ಯವಾದ ಅರ್ಪಿಸಿಲ್ಲ ಮಕ್ಕಳನ್ನ ಕಾರ್ಯಕ್ರಮ ಮುಲ್ತ ನಡಪನ ಚಟುವಟಿಕೆಯನ್ನು ಯಾನ್ ಕಳೆದ ಒಂದು 13 ವರ್ಷದಿಂದ ತಗೊಂಡಿಲ್ಲ ಆ ಸ್ವಾಮಿನ ತತ್ವ ಎಂಚುಂಡ ಆ ತತ್ವದ ಪ್ರಕಾರನೇ ಮಕ್ಕಳು ಅಕ್ಕಳ ಚಟುವಟಿಕೆಯನ್ನು ಅಥವಾ ಅಕ್ಕಳ ಕಾರ್ಯಕ್ರಮ ನಡೆತೊಂದಿಲ್ಲದು ದೀನದಲಿತನ ಸೇವೆ ಮಲ್ಪನಂತಂದರೆ ಈ ಭಾಗದ ಜನಗಳಿನ ಕಷ್ಟ ಸುಖ ಸ್ಪಂದಿಸೊಂದು ಅಕ್ಕಳ ಕಷ್ಟಗೂ
ನೆರವಾಪಿನಂಚಿನ ಯಾನ್ ಕೆಲವು ಜಾಗ ತೂತೇನೆ ಅವತ್ತಂದು ಯಾನ್ಲ ಕೆಲವು ಅಕ್ಲಡಿ ಪೋನ್ಲತ್ತೆ ಅಂಜಾದಿಂಗೆ ಗೊತ್ತು ಬೊಕ್ಕ ಮೂಲು ವಾ ಜಾತಿ ಲಜ್ಜಿ ವಾ ಮತಲಜ್ಜಿ ಮಾತೆಲ್ಲ ಒಂಜೇ ಜಾತಿ ಒಂಜೇ ಮತ ಒಂಜೇ ದೇವರ ಪಂಪಿನ ದೇವರನ್ನ ಆಶ್ರಯದಟ್ಟು ಆ ಗುರುಕುಲ ಆಶ್ರಯದಟ್ಟು ಕೆಲಸ ಮಾಡ್ತಂದಿಲ್ಲ ಮಕ್ಕಳಿಗೆ ಮಾತೆಲ್ಲ ಎನ್ನ ಕುಡರ ಎನ್ನ ಧನ್ಯವಾದ ನಡ್ಪಿಸೊಂದು ಎನ್ನೆರಡು ಪಾತಿರು ಮುಕ್ತ ಗುರು ಧ್ಯಾನ ಮಂದಿರ ಕೊಲ್ಲಿಯ ಸೋಮೇಶ್ವರ ಬ್ರಹ್ಮಶ್ರೀ ನಾರಾಯಣ ಎನ್ನ ಗುರುವರಿಯರ 168ನೆಯ ಜನ್ಮದಿನಾಚರಣೆ ಸಹಕಾರ ರತ್ನ ಶ್ರೀ ಚಿತ್ತರಂಜನ್ ಬೋಳಾರ್ ಇವರ ಸನ್ಮಾನ ಪತ್ರ. ಆತ್ಮಶಕ್ತಿ ವಿವಿಧೋದ್ದೇಶ ಸಹಕಾರಿ ಸಂಘ ನಿಯಮಿತ ಇದರ ಅಧ್ಯಕ್ಷರಾದ ತಾವು ಕರ್ನಾಟಕ ರಾಜ್ಯ ಸರ್ಕಾರವು ರಾಜ್ಯ ಸಹಕಾರ ಮಹಾಮಂಡಲ ನಿಯಮಿತ ಬೆಂಗಳೂರು ಇದರ ವತಿಯಿಂದ ಸಹಕಾರ ರತ್ನ ಪ್ರಶಸ್ತಿ ನೀಡಿ ಗೌರವಿಸಿರುವುದು ತಾವು ಜೀವನದಲ್ಲಿ ಮಾಡಿರುವ ಮಹೋನ್ನತ ಸಾಧನೆಗೆ ಸಂದ ಗೌರವವಾಗಿರುತ್ತದೆ. ಕರಾವಳಿ ಜಿಲ್ಲೆಯ ಒಬ್ಬ ಸಕ್ರಿಯ ಸಹಕಾರಿಯಾಗಿ ಸಹಕಾರಿ ಚಳವಳಿಯಲ್ಲಿ ತನ್ನದೇ ಆದ ಅಪ್ರತಿಮ ಕೊಡುಗೆಯನ್ನು ನೀಡಿ ಆತ್ಮಶಕ್ತಿ ವಿವಿಧೋದ್ದೇಶ ಸಹಕಾರಿ ಸಂಘವನ್ನು ಸ್ಥಾಪಿಸಿ ಅದರ ಅಧ್ಯಕ್ಷರಾಗಿ ರಾಜ್ಯದಲ್ಲಿಯೇ ಮಾದರಿ ಸಹಕಾರಿ ಸಂಘವನ್ನು ಕಟ್ಟಿಬೆಳೆಸಿ ಇಡೀ ಸಹಕಾರಿ ಕ್ಷೇತ್ರಕ್ಕೆ ಮಾದರಿಯಾದ ತಾವು ಮಹಿಳಾ ಸಂವರ್ಧನೆಯ ಬಗ್ಗೆ ಕನಸು ಕಂಡವರು. ತಾನು ಸ್ಥಾಪಿಸಿರುವ ಸಂಸ್ಥೆಯಲ್ಲಿ 90% ಮಹಿಳಾ ಸಿಬ್ಬಂದಿಯಿಂದಲೇ ನಿಭಾಯಿಸುವ ಮೂಲಕ ಸಂಸ್ಥೆಯನ್ನು ಅಭಿವೃದ್ಧಿಗೊಳಿಸಿರುವಿರಿ. 100 ವರ್ಷ ದಾಟಿದ ಸಹಕಾರಿ ಸಂಘದ ಅಭಿವೃದ್ಧಿಯನ್ನು ಹೋಲುವ ಆತ್ಮಶಕ್ತಿ ಎಂಬ ಯಶಸ್ವಿ ಸಂಸ್ಥೆಯನ್ನು ಕಳೆದ ಒಂದೇ ಒಂದು ದಶಕದ ಅವಧಿಯಲ್ಲಿ ತಾವು ಸ್ಥಾಪಿಸಿ ಮಾದರಿಯಾಗಿಸಿದಿರಿ. ಅನುಕರಣೀಯ ಹೌದು, ಅಧ್ಯಯನ ಯೋಗ್ಯವೂ ಆಗಿದೆ. ಕರ್ನಾಟಕ ರಾಜ್ಯ ಸಹಕಾರದ ಪತ್ತಿನ ಸಂಘಗಳ ಮಹಾಮಂಡಲ ಬೆಂಗಳೂರು, ದಕ್ಷಿಣ ಕನ್ನಡ ಜಿಲ್ಲಾ ಸಹಕಾರಿ ಯೂನಿಯನ್ ನಿಯಮಿತ ಮಂಗಳೂರು ಹಾಗೂ ದಕ್ಷಿಣ ಕನ್ನಡ ಕೇಂದ್ರ ಸಹಕಾರ ಸಗಟು ಮಾರಾಟ ಸಂಘ ನಿಯಮಿತ ಜನತಾ ಬಜಾರ್ ಇದರ ನಿರ್ದೇಶಕರಾಗಿ ಹಾಗೂ ಸಹಕಾರ ಅಧ್ಯಯನ ಮತ್ತು ಅಭಿವೃದ್ಧಿಗೆ ಸಂಸ್ಥೆ ಸ್ಪಂದನ ಮಂಗಳೂರು ಇದರ ಆಡಳಿತ ಮಂಡಳಿಯ ಸದಸ್ಯರಾಗಿ ತೊಡಗಿಸಿಕೊಂಡು ಸಹಕಾರ ರಂಗದ ಶ್ರೇಯೋಭಿವೃದ್ಧಿಗಾಗಿ ಅರ್ಪಣಾ ಭಾವದಿಂದ ತನ್ನನ್ನು ತಾನು ತೊಡಗಿಸಿಕೊಂಡ ತಾವು ಸಹಕಾರ ರಂಗದ ರತ್ನವೇ ಸರಿ. ಶ್ರೀ ರಾಘವ ಬೋಳಾರ ಮತ್ತು ಪುಷ್ಪ ರಾಘವ ದಂಪತಿಗಳ ಸುಪುತ್ರರ ತಾವು BA ಪದವೀಧರಾಗಿ ಉತ್ತಮ ಸಹಕಾರಿ ಉದ್ಯಮಿಯೂ ಸಾಮಾಜಿಕ ಕಾರ್ಯಕರ್ತರೂ ಆಗಿರುವಿರಿ. ಶ್ರೀಯುತರ ಸಾಧನೆಯ ಕಿರೀಟಕ್ಕೆ ಸ್ವರ್ಣ ಗರಿಯೆಂಬಂತೆ ಉತ್ತಮ ಸಹಕಾರಿ ರಾಷ್ಟ್ರೀಯ ಬಸವಶ್ರೀ ಪ್ರಶಸ್ತಿ, ಎಕ್ಸಲೆನ್ಸ್ ಇನ್ ಬೆಸ್ಟ್ ಕೋಆಪರೇಟಿವ್ ರಾಷ್ಟ್ರೀಯ ಪ್ರಶಸ್ತಿ, ಸಮಾಜ ರತ್ನ ಪ್ರಶಸ್ತಿ, ಭಾರತ ರತ್ನ ಡಾಕ್ಟರ್ APJ ಅಬ್ದುಲ್ ಕಲಾಂ ರಾಷ್ಟ್ರೀಯ ಪ್ರಶಸ್ತಿ, ಪರಿವರ್ತನಶ್ರೀ ರಾಜ್ಯ ಪ್ರಶಸ್ತಿ, ಸಜ್ಜನ ಚಂದನ ಸದ್ಭವನ ರಾಜ್ಯ ಪ್ರಶಸ್ತಿಗಳು ಈ ಸಹಕಾರ ರತ್ನ ಮುಡಿಯನ್ನು ಅಲಂಕರಿಸಿರುತ್ತದೆ. ಒಟ್ಟಿನಲ್ಲಿ ತಮ್ಮ ಉದ್ಯಮಶೀಲ ಸೇವಾ ಕೈಂಕರ್ಯದಿಂದ ಸಮಾಜದ ಬಡ ಕುಟುಂಬಕ್ಕೆ ಉದ್ಯೋಗ ಸೃಷ್ಟಿಸಿ ಅನ್ನದಾತರಾಗಿರುವೆಂಬ ಆಶಯದ ಪದಗಳೊಂದಿಗೆ ಬ್ರಹ್ಮಶ್ರೀ ನಾರಾಯಣ ಗುರುಗಳ 168ನೇ ಜನ್ಮ ದಿನಾಚರಣೆಯ ಈ ವೇದಿಕೆ ನಿಮ್ಮನ್ನು ಅರ್ಥಪೂರ್ಣವಾಗಿ ಸನ್ಮಾನಿಸಲು ಹೆಮ್ಮೆ ಪಡುತ್ತಿದ್ದೇವೆ. ತಮ್ಮ ಭವಿಷ್ಯದ ಯೋಜನೆಗಳು ಸಹಕಾರಗೊಳ್ಳಲಿ ಹಾಗೂ ನಿಮ್ಮ ಕುಟುಂಬ ವರ್ಗಕ್ಕೂ ನಾರಾಯಣ ಗುರುಗಳು ಆರೋಗ್ಯವನ್ನು ಕರುಣಿಸಲೆಂದು ಪ್ರಾರ್ಥಿಸುತ್ತಿದ್ದೇವೆ. ಅಧ್ಯಕ್ಷರ ಹಾಗೂ ಸರ್ವ ಸದಸ್ಯರು ಬಿಲ್ಲವ ಸೇವಾ ಸಮಾಜ ಟ್ರಸ್ಟ್ ರಿಜಿಸ್ಟರ್ ಕೊಲ್ಯ ಹಾಗೂ ಬಿಲ್ಲವ ಸೇವಾ ಸಮಾಜ ರಿಜಿಸ್ಟರ್ ಕೊಲ್ಯ, ಅಧ್ಯಕ್ಷರು ಹಾಗೂ ಸದಸ್ಯರು ನಾರಾಯಣ ಗುರು ಮಹಿಳಾ ಮಂಡಳಿ ಕೊಲ್ಯ, ಅಧ್ಯಕ್ಷರು ಹಾಗೂ ಸರ್ವ ಸದಸ್ಯರು ಯುವ ಹಾಯಿ ರಿಜಿಸ್ಟರ್ ಕೊಲ್ಯ ಘಟಕ. ಸೊಲ್ಮೇಲು ಹರೀಶ್ ಮಂಡೋಳಿ ಮೇರೆಗೆ ಮಿತ್ತರ್ಮೆದ ಚಾವಡು ಪುನಃ ಮಾತಾ ಬಿಂದೇರ್ಲ ಸೇರಿದು ಈ ಪೊರ್ತುಡು ಶ್ರೀಯುತ ಚಿತ್ತರಂಜನ್ ಬೋಳಾರ್ ಮೇರೆಗೆ ಮಾನಾದಿಗೆ ಮನ್ಪೊಡು ಬಂದು ಬಿನಯ ಮಂತೊಂದುಲ್ಲೆ. ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲನ ಪಾದಗು ಅಡ್ಡಬೂರೊಂದು ಬ್ರಹ್ಮಶ್ರೀ ನಾರಾಯಣ ಗುರು ಜಯಂತಿದ ಈ ಒಂಜಿ ಆಚರಣೆ ಸಂದರ್ಭಡು ಬ್ರಹ್ಮಶ್ರೀ ನಾರಾಯಣ ಗುರು ಧ್ಯಾನ ಮಂದಿರ ಅಂಚನೆ ಬಿಲ್ಲವ ಸಂಘ ಸೇವಾ ಸಮಾಜ ಟ್ರಸ್ಟ್ ಪಕ್ಕ ಬ್ರಹ್ಮಶ್ರೀ ನಾರಾಯಣ ಗುರು
ಸಂಘದ ವತಿಯಿಂದ ನಡಪಣಜಿನ ಈ ಒಂಜಿ ಗುರು ಜಯಂತ ಆಚರಣೆದ ವೇದಿಕೆ ಪುನ ಮಾತಾ ಹಿರಿಯರೇ ದಯಪಂಡ ಪುದಾರ್ಪಣದ ಪಂಡ ಮಾತೇನಲ್ಲ ಐಟೇ ಟೈಮು ಐಕಾದ ನಿಖಲ ಕ್ಷಮಕ್ಕೆ ಏನೊಂದು ಇನಿ ಕೊಲ್ಯ ಬಿಲ್ಲವ ಸಂಘ ಪಂಡ ಇನಿ ಮಾತಾ ಒಂಜಿ ಸಂಘಗೆ ಮಾದರಿ ಆದ ಪುನಃ ಸಂಘ ದಯಪಂಡ ಆನಿದ ಇಲ್ಲಿ ಇಲ್ಲಿ ಪುನಗನೆ ಈ ಬಾಗಾಡು ಮದ್ಮೆದ ಹಾಲು ಹೋಗುದಕ್ಕೆ ಎಂದ ಕೊಲ್ಯದ ಹಾಲನ್ನು ಅದು ಕುದುರೆ ಕೊಲ್ಯದ ಹಾಲನ್ನು ಅಣ್ಣ ಇನಿ ಈತ ಎತ್ತರಡು ಪುನಃ ಸಂಘ ಬಾರಿ ಪರಾತ ಸಂಘ ಅದು ಪ್ರತಿಯೊಂದು ಸಮಾಜಮುಖಿ ಕಾರ್ಯಡು ತನ್ನನ್ನು ತಾನು ತೊಡಗಿಸಿದು ಇನ್ನು ವಿವಿಧ ರೀತಿಡು ಒಂಜಿ ಮಹಿಳಾ ಸಂಘಟನೆ ಅವಡು ಯುವಯಿಂದ ಒಂಜಿ ಘಟಕ ಅವಡು ಪ್ರತಿಯೊಂದು ಬೇತೆ ಬೇತೆ ರೀತಿಯ ಕಾರ್ಯಕ್ರಮದ ಮೂಲಕ ಜನಗಳಿಗೆ ಇನಿ ಭಾರಿ ಕೈತಲಾದದ್ದು ಯಾನ್ ಈ ಸಂದರ್ಭ ಒಂದು ವಿಷಯ ಬಂದು ಅಪ್ಪನ ದಯಬಂಡ ಏಕಲು ಆತ್ಮಶಕ್ತಿ ಇಡು ಒಂಜಿ ಸ್ಟಾಫ್ ದೆಪ್ಪನಾಗ ಐಟ್ ಒಂಜಿ ಆಕಲು ರೆಕಮೆಂಡೇಶನ್ ಬಿಲ್ಲವ ಸಂಘದ ಬೋರ್ಡ್ ಒಂದು ತೆಗೆದು ಪಂಪ ಹೆಂಗೆ ಹೆಮ್ಮೆ ಹಾಕೊಂಡು ದಯಪಂಡ ಇನಿ ಈ ಭಾಗದ ಸಾಧಾರಣ ಕೊಲ್ಯ ಬಿಲ್ಲವ ಸಂಘದ ಒಂಜಿ ಏಳೆನ್ಮ ಜೋಕ್ಲಂಡ್ಲ ಈಗಲ ಈ ಸಂಘದ ರೆಕಮೆಂಡೇಶನ್ ಬರ್ತದೆ ಜಾಬ್ ಹುಡುಗ ಉಳ್ಳೇರಿ ಎಂಗ್ಲ ಅವ್ರು ಪನಿಯಾರ ಹಿಂಗೆ ಭಾರಿ ಖುಷಿ ಆಗೋದು ಆತ ಎತ್ತು ಈಗೆಲ್ಲ ಈ ಸಂಸ್ಥೆ ನಡಪೋಣ ಒಂದು ಸಂಸ್ಥೆ ಮುಖ್ಯಸ್ಥರು ಪೇರು ಮುಖ್ಯ ಕಾರ್ಯನಿರ್ವಹಣಾಧಿಕಾರಿ ಅವಳ ನಿಖಲ್ಲಾನೇ ಸಂಘದ ಭಾಗದ ಈ ಸದಸ್ಯ ಮನೆಯರಿಗೆ ಭಾರಿ ಖುಷಿ ಆಪುಂಡು ದಾಯಕ ಬಂಡ ಈಗೆಲ್ಲ ಸಂಘದ ಎಕಡೆ ಬಂಡೇರು 20% ಅಥವಾ 95% ಲೇಡೀಸ್ ಸ್ಟಾಫ್ ಉಪ್ಪುನೇ ಬನಿಯರಂಗೆ ಮಹಿಳೆಯರೇ ಭಾರಿ ಖುಷಿ ಆಪುಂಡ ಅವಾಗ ದಯಬಂಡ 95% ಮಹಿಳೆಯರೇ ಉಳ್ಳಾರು ಇನಿ ಮಹಿಳೆಯರು ಸುದೃಢ ಅಂಡ ಒಂಜಿ ಇಲ್ಲಿ ಸುದೃಢಾಗೆ ಅಂಚೆ ಅದು ಈಗಲ್ನ ನುತ್ತ ಜಿಲ್ಲೆ ಸ್ಟಾಫ್ಗಳು ಇನ್ನು 95 ಪುಂಜೊಳ್ಳೆ ಬಂಡದ ಎಂಕ್ಲಿಗೆ ಭಾರಿ ಖುಷಿ ಆಪುಡು ಆತ ಅತ್ತು ವ್ಯವಹಾರ ಇನಿ ಒಯ್ಕಲ ಕಮ್ಮಿಜ್ಜಿ ಬಂಡ್ಲೆಕ್ಕ ಎಂಕಲು ರಾಜ್ಯಾಡ ಅತ್ತು ರಾಷ್ಟ್ರ ಮಟ್ಟಡ್ಲ ಒಂಜಿ ಪುದರ್ಪೋಯಿನ ಸಂಸ್ಥೆ ಆವಡದಾಂಡ ಐಕೆ ಎಂಕಲ ಬೆನ್ಪುನ ಐತ ಸಿಬ್ಬಂದಿ ವರ್ಗ ಅವಡು ಐತೊಟ್ಟಿಗೆ ಉಪ್ಪುನಂಚಿನ ಆಡಳಿತ ಮಂಡಳಿ ಅವಡು ಮಕ್ಕಳ ಮಾತ ಸಹಕಾರಕ್ಕೆ ಮಾತ್ರ ಇಂಕು ಈತೆ ತರಗೆ ಬುಳಿಯರ ಸಾಧಾರಣ ಆ ಸಾಧಾರಣದೊಟ್ಟಿಗೆ ಇಂಕೆ ಎಂಜಿನಿ ಸರ್ಕಾರ ಪ್ರಶಸ್ತಿಯನ್ನು ಕೊಂಡ ಅವು ಮಾತ ಈ ಸಮಾಜಕ್ಕೂ ಅರ್ಪಣೆ ಮಂತದ್ದು ಇನಿ ಏನು ಲೆಕ್ಕದಲ್ಲಿ ಸನ್ಮಾನ ಮಂತಾರೆ ಐಕೆ ಮಾತೆರೆಗಳ ಅಭಾರಿಯವರಿಲ್ಲ ಪನ್ನೊಂದು ಎರಡು ಪಾತ್ರ ಮುಗಿಪ ಧನ್ಯವಾದಗಳು ಸೋಲ್ಮೇಲು ಶ್ರೀಯುತ ಚಿತ್ತರಂಜನ್ ಬೌಳಾರ ಮೇರೆಗೆ ನನ್ನ ದುಂಬಗೆ ಈ ವೇದಿಕೆಡು ಅಭಿನಂದನೆಯ ಕಾರ್ಯಕ್ರಮ ನಡೆಪೆರೆಂಡು ಕರ್ನಾಟಕ ಸರ್ಕಾರದ ನಾಮನಿರ್ದೇಶನ ಸದಸ್ಯರಾದ ಆಯ್ಕೆಯಾಯಿನ ಉಳ್ಳಾಲ ನಗರಸಭೆದ ಶ್ರೀ ಭಗವನ್ ದಾಸ್ ತೊಕ್ಕೋಟು ಮೇರೆಗೆ ಅಭಿನಂದನೆ ನಡೆಪೆರೆಂಡು ಈ ಪೊರ್ತುಡು ಶ್ರೀಯುತ ಭಗವನ್ ದಾಸ್ ತೊಕ್ಕೋಟು ಮೇರೆ ಮಿತ್ತರ್ಮದ ಚಾವಡಿಗೆ ಬರಡು ಬಂದು ಬಿನಯ ಮಂತಂದುಲ್ಲ ನಗರ ದಿವಂಗತ ಸಂಜೀವ ಪೂಜಾರಿ ಮತ್ತು ಶ್ರೀಮತಿ ಲಕ್ಷ್ಮೀ ದಂಪತಿಗಳ ಸುಪುತ್ರರಾಗಿ ಜನಿಸಿದ ತಾವು ಶಾಲೆಗಿಂತಲೂ ಸಮಾಜದಲ್ಲಿ ಕಲಿತದ್ದು ಬೆಳೆದದ್ದು ಅಪಾರ. ಇವರು ಶ್ರೀ ನಾಗಕನ್ನಿಕ ರಕ್ತೇಶ್ವರಿ ದೈವಸ್ಥಾನ ಅಂಬಾವನ ಕೃಷ್ಣನಗರ ಇದರ ಟ್ರಸ್ಟಿಯಾಗಿರುತ್ತಾರೆ. ಪ್ರಸ್ತುತ ಕಾರು ಚಾಲಕರಾಗಿರುತ್ತಾರೆ ಹಾಗೂ ಕಾರು ಚಾಲಕ ಮಾಲಕರ ಸಂಘದ ಅಧ್ಯಕ್ಷರಾಗಿ ಕಾರ್ಯನಿರ್ವಹಿಸುತ್ತಾರೆ. ಇವರು ಉತ್ತಮ ಕ್ರೀಡಾಪಟು ಕೂಡ ಆಗಿರುತ್ತಾರೆ. ಹಗ್ಗ ಜಗ್ಗಾಟ ಸ್ಪರ್ಧೆಯ ರಾಜ್ಯ ಮಟ್ಟದ ತೀರ್ಪುಗಾರರಾಗಿರುತ್ತಾರೆ. ದಕ್ಷಿಣ ಕನ್ನಡ ಜಿಲ್ಲಾ ಅಮೇಚೂರು ಕಬಡ್ಡಿ ಅಸೋಸಿಯೇಷನ್ನ ಪದಾಧಿಕಾರಿಯಾಗಿರುತ್ತಾರೆ. ಜಿಲ್ಲಾ ಮಟ್ಟದ ಅತ್ಯುತ್ತಮ ಕಬಡ್ಡಿ ಆಟಗಾರರಾಗಿ ಆಲ್ರೌಂಡರ್ ವೈಯಕ್ತಿಕ ಪ್ರಶಸ್ತಿಯನ್ನು ಪಡೆದಿರುತ್ತಾರೆ. ಕ್ರೀಡೆಯಲ್ಲಿ ಸಂಘಟನೆ, ರಾಜಕೀಯದಲ್ಲಿ ಜನರ ಸೇವೆ ಮಾಡಿಕೊಂಡು ಉಳ್ಳಾಲಪುರ ಸಭೆಯ ಮಾಜಿ ವಿರೋಧ ಪಕ್ಷದ ನಾಯಕರಾಗಿ ಕಾರ್ಯನಿರ್ವಹಿಸಿರುತ್ತಾರೆ. ಪ್ರಸ್ತುತ ಕರ್ನಾಟಕ ಸರ್ಕಾರದ ಪ್ರತಿನಿಧಿಯಾಗಿ ಉಳ್ಳಾಲ ನಗರಸಭೆಯ ನಾಮನಿರ್ದೇಶಿತ ಸದಸ್ಯರಾಗಿ ಕಾರ್ಯನಿರ್ವಹಿಸುತ್ತಾ ತಮ್ಮ ನಿಸ್ವಾರ್ಥ ಸೇವೆಯನ್ನು ಮಾಡುತ್ತಿರುವರು. ನಿಮಗೆ ಹಾಗೂ ನಿಮ್ಮ ಕುಟುಂಬದ ಎಲ್ಲರಿಗೂ ಬ್ರಹ್ಮಶ್ರೀ ನಾರಾಯಣ ಗುರುಗಳು ಆರೋಗ್ಯವನ್ನು ಕರುಣಿಸಲೆಂದು ಈ ಸಂದರ್ಭದಲ್ಲಿ ಅಭಿನಂದನೆಯನ್ನು ಸಲ್ಲಿಸುತ್ತಿದ್ದೇವೆ. ಅಧ್ಯಕ್ಷರು ಮತ್ತು ಸರ್ವ ಸದಸ್ಯರು ಬಿಲ್ಲವ ಸೇವಾ ಸಮಾಜ ರಿಜಿಸ್ಟರ್ಡ್ ಕೊಲ್ಯ, ನಾರಾಯಣ ಗುರು ಮಹಿಳಾ ಮಂಡಳಿ ಮತ್ತು ಯುವ ವಾಹಿನಿ ಕೊಲ್ಯ ಘಟಕ. ಶಿವಗಿರಿ ಬುಡುಣುನ್ನಾಂಡ
ನಮ್ಮ ರಾಜ್ಯೋಡು ಇತ್ತಿನ 25 ಸಂಗೋಲೆಡ್ ಒಂಜಿ ಧರ್ಮ ಶಿಕ್ಷಣ ಕೇಂದ್ರವಾದ ಆರಂಭಾತಿನಂಚಿನ ಒಂಜಿ ಸಂಘ ಅಂದು ಪನ್ನಾಗ ಅವು ಕೊಲ್ಯ ಸಂಘ ಅಂದು ಪಂದ್ರೆ ಇಂಕ ದಿಂಜ ಖುಷಿ ಆಗ್ತದೆ. ಪಿತಾಂಬರ ಹೆರಾಜರ್ನಂಚಿನ ಹಿರಿಯರು ಪಾತಿರುಲಿ ಅಂಡ ಎನ್ನಂಚಿನಕುಲು ದಾದ ಪಾತಿರುಲಿ ಇಂದು ಕೇಂಡ ಎಂಕಲ್ನ ಬೇಲೆ ಎಂಚಿನ ಅಂದು ಪನ್ನಾಗ ಜೋಕುಲೆ ಕಲ್ಪಾವನ ಇತ್ತೆ ನಾರಾಯಣ ಶೆಟ್ರಿಗೆ ಮುಲ್ಪ ಸನ್ಮಾನ ಆಡು 33 ವರ್ಷ ವಿಜಯ ಬ್ಯಾಂಕ್ ಬೆಂತಿನಾರು ಎಂದು ಮುಲ್ಪದ ಗುರ್ಕಾರ್ಲು ಪಂಡೇರು ಒಲ್ಪ ಒಂಜಿ ಎಂಕಲ್ನ ಭಜನೆದ ತಂಡ ಪೋಪುಂಡ ಸುರುಟ್ಟು ಬರ್ಪಿ ನಾರಾಯಣ ಶೆಟ್ರು ಯಾನು నేను ದಾಯ ಮುಲ್ಪ ಪನೊಂದುಲ್ಲೆ ಎಂದು ಕೇಂಡ ಇನಿ ನಮ್ಮ ನಾರಾಯಣ ಗುರು ಜಯಂತಿನ ಆಚರಣೆ ಮಲ್ಪುನಂಚಿನ ಉದ್ದೇಶದಾದ ನಮ್ಮ ಅಷ್ಟಮಿ ಮಲ್ಪುವ ಚೌತಿ ಮಲ್ಪುವ ಧಾರ್ಮಿಕ ಪರ್ಬೋಲೇನು ಮಲ್ಪುವ ನಮ್ಮ ಅಂಚನೆ ನಮ್ಮ ರಾಷ್ಟ್ರ ನಾಯಕಿಯರ್ನ ಧಾರ್ಮಿಕ ನಾಯಕಿಯರ್ನ ಪುಟ್ಟ ಪರ್ಬುಲ್ ನಮ್ಮ ಮಲ್ಪುವ ನೆತ್ತ ಪಿರವುದ ಉದ್ದೇಶದಾದಂದು ಕೇಂಡ ನಮ್ಮ ಚರಿತ್ರೆನ ನಮ್ಮ ತೆರೆಯೊಂದು ನಮ್ಮ ಕಲ್ನ ಬದುಕನ್ನು ತೆರೆಯೊಂದು ಕಷ್ಟನು ತೆರೆಯೊಂದು ನಮ್ಮ ನಡಪುನ ಸಾದಿನ ತೆರೆಯೊಂದು ಪೋಪಿನಂಚಿನ ಒಂಜಿ ಬೇಲೆ ಶಿಕ್ಷಣ ಅಂದು ಪನ್ನಗ ಯೂನಿವರ್ಸಿಟಿ ಟು ನಮ್ಮ ಡಿಗ್ರಿ ದೆತ್ತೊಂದು ನಾವು ಶಿಕ್ಷಣ ಹತ್ತು ಅವು ನಿಜವಾಯಿನ ಶಿಕ್ಷಣ ಅವು ಹತ್ತು ಅವು ಒಂಜಿ ಬೇಲೆಗೆ ಬೋಡಾದ ಮಲ್ಪುನಂಚಿನ ಒಂಜಿ ಸರ್ಟಿಫಿಕೇಟ್ ಆ ಲೆಕ್ಕ ತೂಂಡ ಒಂಜಿ ನಾರಾಯಣ ಗುರುಕುಲೆಗೆ ಒಂಜಿ 10 ಯೂನಿವರ್ಸಿಟಿ ಡಾಕ್ಟರೇಟ್ ಕೊರಡಲ್ಲ ಅವು ತಪ್ಪತ್ತು ಅವು ಹೆಚ್ಚತ್ತು ಅತ್ತಂದಾಂಡ ಒಂಜಿ 100 ಮಿತ್ ರಾಷ್ಟ್ರ ಪ್ರಶಸ್ತಿ ಕೊರಡಲ್ಲ ಅವು ಕಮ್ಮಿ ಯಾರು నేను ದಾಯ ಪಂಪೆ ಅಂದು ಪಂಡ ಒಂಜಿ ವೇಳೆ ಇನಿ ನಾರಾಯಣ ಗುರುವಿನಿ ಕೇರಳೋಡು ಪುಟ್ಟು ಜೇರಿಂದಾಂಡ ಇನಿತ್ತ ನಮ್ಮ ಪರಿಸ್ಥಿತಿ ಎಂಚ ಇತುದು ಒಂದು ಪನರೆ ಸಾಧ್ಯಜ್ಜಿ ಆರು ಪುಟುದಿನಿ ಈಳವ ಜನಾಂಗುಡು ಅವು ಬಿಲ್ಲವೆ ಆದುಪ್ಪು ಪೂಜಾರಿ ಆದುಪ್ಪು ಈಳವೆ ಆದುಪ್ಪು ಈಟಿಗೆ ಆದುಪ್ಪು ನಾಮಧಾರಿ ಆದುಪ್ಪು ಒಂದು ಮಾತ ಇಡೀ ನಮ್ಮ ಕರ್ನಾಟಕಡು ಇತ್ತಿನಂಚಿನ ಒಂಜಿ ಆ ಜನಾಂಗ ಒಂಜಿ ಹಿಂದುಳಿದ ಜನಾಂಗ ಸೂರ್ಯ ಮುಡ ಹಿಡಿದು ಪುಟ್ಟುವೆ ಅಂಡ ಮುಡಾಯಿಗೆ ಮಾತ್ರ ಬೊಲ್ಪು ಕೊರ್ಪಿನತ್ತು ಸೂರ್ಯ ಅಲ್ಪ ಪುಟೊಂದು ಬತ್ತದು ಮಿತ್ತು ಬತ್ತದು ಪಡ್ಡೈ ಮುಟ್ಟ ಪೋನೆಂಗೆ ಇಡೀ ಲೋಕಗೂ ಸೂರ್ಯ ಬೊಲ್ಪು ಕೊರ್ಪೆ ಇಡೀ ಲೋಕಗೂ ಆ ಸೂರ್ಯ ಒಂಜಿ ಬದುಕು ಕೊರ್ಪೆ ನಾರಾಯಣ ಗುರು ಕೇರಳೋಡು ಪುಟುದುಪ್ಪರೆ ಯಾವು ಅತ್ತಡ ಈಳವ ಜನಾಂಗೋಡು ಪುಟುದುಪ್ಪರೆ ಯಾವು ಆಂಡ ಆರು ಕೊರ್ತಿನಂಚಿನ ಸತ್ಯ ಆರು ಬೋಧನೆ ಮಲ್ತಿನಂಚಿನ ಧರ್ಮ ಇಡೀ ನಮ್ಮ ಮನುಷ್ಯ ಕುಲಕ್ಕೂ ಅವು ಆಧಾರ ಆದುಂಡು ಅವು ಬೊಲ್ಪಾದುಂಡು ಅಂಚಾದ ನಾರಾಯಣ ಗುರು ಒಂಜಿ ಜಾತಿಗೆ ಸೇರಿನಂಚಿನ ಗುರುವತ್ತೆ ಒಂಜಿ ಧರ್ಮಗೂ ಸೇರಿನಂಚಿನ ಗುರುವತ್ತೆ ನಾರಾಯಣ ಗುರು ವಿಶ್ವಗುರು ಪಂಪಿನೇನು ವಿವೇಕಾನಂದರ್ನಂಚಿನ ಕುಲೆ ಪಂತಿನಂಚಿನ ಪಾತೆರ ಒಡೆ ಪ್ರಜಾವಾಣಿದ ಕುಲು ಒಂಜಿ ರಾಜ್ಯ ಮಟ್ಟದ ಯೂಟ್ಯೂಬ್ ಫೇಸ್ಬುಕ್ ಬೊಕ್ಕ ಟ್ವಿಟರ್ ಲೈವ್ ಮಲ್ತುತ್ತೇನೆ ಐಡಿಯಾನು 1 ಗಂಟೆ ಯಾನು ಪಾತೆರಿಯ ಆ 1 ಗಂಟೆ ಪಾತೆರ್ನ್ಯ ಆಯ್ತ ಕೆಲವು ಅಂಶಲೇನಿ ನೀ ಪ್ರಜಾವಾಣಿಡು ಬಾರಿ ಪೊರ್ಲುಡು ಹಾಕಲು ಕೊಡ್ತೇನೆ ಯಾನಲ್ಪ ದಾದ ಪಂಡೆ ಅಂದು ಕೇಂಡ ಬಿಂಜ ಜಾಗೃತೆ ಆವಡು ನಮ್ಮ ಇನಿ ಪಾತೆರ್ನಾಗ ಪಿತಾಂಬರ ಹೆರಾಜೆ ಪಂಡೇರು ಏತ್ ಜಾಗ್ರತೆ ಆವಡು ಒಂದು ಪನ್ನಾಗ ನಾರಾಯಣ ಗುರು ಅವೇನೇ ಪಂತೀನಿ ನಮ್ಮ ಮದರ್ ತೆರೇಸ ಒಂಜಿ ಪಾತೆರದಾದ ಪಂಪೆರೆ ಎಂದು ಕೇಂಡ ಇಫ್ ದ ಐಸ್ ಆರ್ ಪಾಸಿಟಿವ್ ಯು ಲವ್ ದ ವರ್ಲ್ಡ್ ಎಂಗ್ ಬಾರಿ ಒಂಜಿ ಇಷ್ಟ ಆಯ್ನಂಚಿನ ವಾಕ್ಯ ಲವ್ ಇಫ್ ದ ಐಸ್ ಆರ್ ಪಾಸಿಟಿವ್ ಯು ಲವ್ ದ ವರ್ಲ್ಡ್ ಇಫ್ ದ ಟಂಗ್ ಈಸ್ ಪಾಸಿಟಿವ್ ವರ್ಲ್ಡ್ ಲವ್ಸ್ ಯು ನಮ್ಮ ಕಣ್ಣು ಸರಿ ಇತ್ತಂಡ ನಮ್ಮ ಲೋಕೊಂದು ನಮ್ಮ ಪೊರುಳುಡು ತೂಪ ಅವೇ ನಮ್ಮ ನಾಲೈ ಸರಿ ಇತ್ತಂಡ ಲೋಕ ನಮ್ಮನ್ನು ಪೊರುಳುಡು ತೂಪುಡು ನಮ್ಮನ್ನು ಮೆಚ್ಚುಡು ಅಂಚಿತ್ತಿನ ಆ ನಾಲೈಗೆ ಎಡ್ಡೆ ರೀತಿಯ ಶಿಕ್ಷಣ ತಿಕಂಡ ಮಾತ್ರ
ಈ ಉಡಲ್ಡ್ ಪುಟಿನಂಚಿನ ಹೂವಲ್ದ ಆ ಕೊಡಿಟ್ಟು ಪುಟಿನಂಚಿನ ಸ್ವರ ಅವು ನಾಲೈಡು ಎಡ್ಡೆ ರೀತಿಡು ವಿದೈ ಬರ್ಪುಡು. ನಾರಾಯಣಗುರು ಪಂತಿನಂಚಿನ ಆ ಶಿಕ್ಷಣ ವಿದ್ಯೆ ಒಂಜೇ ಜಾತಿ ಒಂಜೇ ಮತ ಒಂಜೇ ದೇವೇರು ಪಂಪಿನವು ಅವು ನಿಜವಾದ ಇನಿ ನಮನ ರಕ್ಷಣೆ ಮಾಡ್ತದೆ. ಮೂಲು ದಕ್ಷಿಣ ಕನ್ನಡ ಜಿಲ್ಲೆದ ಒಂಜಿ ಚರಿತ್ರೆಯನ್ನು ತೂಣುಂದಾಂಡ ನಂಗೆ ಬಿಲ್ಲವ ಸಮುದಾಯದ ಕುಲು ಮಾತ್ರ ಹೆಚ್ಚಾದ ನಾರಾಯಣ ಗುರುನೊಂಜಿ ಆರಾಧನೆ ಮಲ್ಪುನೆ ನಮ್ಮ ತೂವೊಂದುಲ್ಲ. ಆಂಡ ಕೇರಳ ಗುರಿಕುಲು ಪೋಯರುಂದಾಂಡ ಎಂಗಲ್ಲ ಎಲೋಶಸ್ಡ್ ಒಂಜಿ ಆ ಸಂಸ್ಕೃತ ಮೇಡಮ್ ಇತ್ತು ರತ್ನಮ್ಮ ಅಂದಾರನ ಪುದರ್ ಆರಿ ನಾರಾಯಣ ಗುರು ಜಯಂತಿದ ಪೊರ್ತುಡು ಯಾನ್ ಇಂಚಿನ ಎರಡ ಕೇನ್ನಗ ನಿಮ್ಮ ಊರಲ್ಲಿ ನಾರಾಯಣ ಗುರು ಗೊತ್ತಲ್ಲ ನಿಮ್ಗೆ ಅಂತ. ಎಂತ ಗೊತ್ತು ಸರ್, ನೀವು ಎಂಥದ್ದು ಮಾತಾಡೋದು ಸರ್? ಒಂದು ವೇಳೆ ನಾರಾಯಣ ಗುರು ನಮ್ಮಲ್ಲಿ ಇಲ್ಲದೇ ಇರ್ತಿದ್ರೆ ಉಂಟಲ್ವಾ, ಇವತ್ತು ನಮ್ಮ ಪರಿಸ್ಥಿತಿ ಏನಾಗ್ತಿತ್ತ ಏನೋ ಅಂದ್ಕೊಂಡ ಪುಂಜು. ಅವನಿಗೆ ನೂದೆಟ್ಟು ಸ್ವಲ್ಪತ್ತ ವರ್ಮ ಇಲ್ಲಲೆಡು ನಾರಾಯಣ ಗುರುನ ಫೋಟೋ ಉಂಡು. ನಿತ್ಯಾನಂದ ಸ್ವಾಮಿನ ಮಂದಿರೋಡು ನಾರಾಯಣ ಗುರುನ ಫೋಟೋ ಉಂಡು. ಇನಿ ನಂಗೆ ದಾದಾತನಂದು ಕೇಂಡ ಬೊಲ್ಪುದ ಅಡಿ ಕತ್ತಲೆ ಕಣ್ಣು ಉಪ್ಪುನಾಗ ಕಣ್ಣದ ಇಂಪಾರ್ಟೆನ್ಸ್ ನಂಗೆ ಗೊತ್ತಾಪುಜಿ. ಕಣ್ಣು ಪೋಯಿ ಬೊಕ್ಕ ಕಣ್ಣದ ಇಂಪಾರ್ಟೆನ್ಸ್ ಗೊತ್ತಾಪಿಲ್ಲ. ಅಪ್ಪಮ್ಮೆ ಜುವೋಡು ಉಪ್ಪುನಾಗ ಅಕಲೆಗೆ ಒಂಚೂರು ಒಂಜಿ ತೊಟ್ಟು ನೀರು ಕೊರ್ರೆ ಬರಂದಿನಾಯೆ ಅಕಲು ಸೈತಿ ಬೊಕ್ಕ ಪಿಂಡದಿ ಇವರೆ ಮಂಡೆಗಿ ಸರೆ ಒಂದೇ ಟಿಮಾನ ಮಿತರ ಒಂದು ಬರ್ಪೆ. ಇದಿತ್ತ ಪರಿಸ್ಥಿತಿ ನಮ್ಮ ಅಂಚ ಉಂಡು. ನಮ ಇನಿ ಒವೇ ಒಂಜಿ ಪರ್ಬೋಲೆನ ಆಚರಣೆ ಮಲ್ಪುನಾಗ ಆ ಪರ್ಬದ ಪಿರವುದ ಸಂದೇಶದಾದ ಪನ್ಪಿದೆ ನಮ್ಮ ತಿಳಿಯುಡು. ಒಂಜಿ 55 ವರ್ಷದ ಪಿರವು ಪೋಣುಂದಾಂಡ ಎಂಕಲ್ನ ಊರದ ಒಂಜಿ ದೇವಸ್ಥಾನದ ಬ್ರಹ್ಮಕಲಶ. ಆ ಬ್ರಹ್ಮಕಲಶವು ಎಂಕುಲು ಶಾಲೆ ಹಿಡಿದು ಮಧ್ಯ ನಡೆ ಪಾರ್ಬತದ ಉಂಪಿನ ಒಂಜಿ ಆಸೆ, ಅಪಗ ಉಂಪಿನ ಆಸೆ ಇತ್ತೆ. ನಂಗೆ ಬೇರೆ ಬೇಟೆ ಇನಿ ಆ ಕಾರ್ ದೇತು ನೋಡು, ಫಾರ್ಚುನರ್ ದೇತು ನೋಡು, ಇನೋವಾ ದೇತು ನೋಡು, ಅವು ಆಸೆ ನಂಗೆ. ಅಪಗ ಅಂಚತ್ತು ಒಂಜಿ ಬಂಜರ ಒಣಸು ಹೋಲ್ತಿ ಕೂಡ ಅವು ಬೊಜ್ಜಲಾವು ಬೊಡ್ಡ ಬಂಜರ ಒಣಸು ತಿಕ್ಕು ನಡೆ ಶಾಲೆ ಬಿಡ್ತ ಅನ್ನೆಲ್ಲ ಬಲಿಪುಂಡು. ಅಂಚ ಆ ಬ್ರಹ್ಮಕಲಶೋಗು ಬತ್ತಿನಲ್ಪ ಅಣ್ಣೆಲೆಯ ಅನ್ನೆಲ್ಲ ಬ್ರಹ್ಮಕಲಶದಡೆ ಪೋತ. ಸಾಧಾರಣ ಎಂಕಲೆಗೆ ಹಿರೆ ಬನ್ನಾಗ ಶೂದ್ರರಿಗೆ ಹಿರೆ ಬನ್ನಾಗ 2:45 3 ಗಂಟೆ ಮಧ್ಯಾಹ್ನ ಅವು ಕಾಂಡೆಲ್ಲ ಸರಿ ಉಣಂದೆ ಪೋತಿನತ್ತ ಎಂಚ ಆದುಪ್ಪುಣು ಒಂದು ಪನ್ನಾಗ ಬಂಜಿ ತೂತ್ತ ಲೆಕ್ಕ ಪೋತು ಒಂದು ಉಪ್ಪುಣು. ಅವಳು ಅಂಗನೋಡು ಫುಲ್ ಇಡೀ ಅಂಗನೋಡು ಕುಲ್ದೇರೆ ಅಕುಲು ಭಾರಿ ಪೊರ್ಲುಡು ಒಣಸು ಮಲ್ಪೇರು ಒಂದು 1/4 ಗಂಟೆ ಉಳ್ಪೇರು. ಎಂಗುಲು ಪಿದ ಹಿಡಿದು ಪೂರ ನಿಲ್ಕೊಂಡು ಅಕಲು ಉಳ್ಪಿನ ಎಂತೂ ಒಂದಿಲ್ಲ ಅಲ್ತು ಬೊಕ್ಕ ಸಾಲು ಕಟದ ಕಟಾರ ಪತ್ತೊಂದು ಬಾಕ್ಯರು ಬತ್ತನು. ಅಕಲೆಗೆ ಗರ್ಭಗುಂಡದ ಸುತ್ತ ಎಂಕಲೆಗೆ ತೆಂಡದ ಬಾಕ್ಯರ್ದು ಉಂಡೆಟ್ಟ ತೇರದ ಬಾಕ್ಯರ್ದು ಗೆಟ್ಟಿದ ಮಿತ್ತು ಈ ತಾರದ ಪಟ್ಯನು ಭಾಗ ಮಲ್ತದ ಐಟು ಪಾಡ್ದು ಐಟು ಕುಲ್ಲೋಡು ಆಂಡ್ ಅಣ್ಣೆಲೆಯನ್ನ ಪೊರ್ಮುದು ಕುಲಿಯ ಒಂಜಿ ಜಾಗ ದಿಕ್ಕು ನನೆ ಬಾರಿ ಕಟ್ಟ ಒರಿಯನ ಪೀಕಣ್ಣ ಉರಿ ನೂಕುದು ಕುಲ್ಲು ನಂಚಿನ ಪರಿಸ್ಥಿತಿ. ಬಾರಿ ಬಂಗೋಡು ಜಾಗ ಮಲ್ತದು ಕುಲ್ಡು ಹಿರೆ ಬತ್ತಂಡು ಹಿರೆ ದಕ್ಕೊಂದೇ ಪೋಪಿನಿ ರೇಬಣ್ಣ ಅವ್ರು ಬಂಗಿದು ಇಂಜಿ ದಕ್ಕಲು ಬರ್ಪಿನ ಅತ್ತ ಅಕಲೆ ಸರಿ ಬಗ್ಗರೆ ಹಾಪುಚಿ ಹಿರೆ ದಕ್ಕೊಂದು ಪೋಪಿನಿ. ನೀರು ಪಾಡಿಯೇರಿ ಇಜ್ಜಿಡಜ್ಜಿ ನುಪ್ಪು ಬತ್ತಂಡು ನುಪ್ಪು ಪಾಡ್ನಾಗ ಎನ್ನ ಇರೆಕ್ ಒಂಜಿ ಮುದ್ದೆ ಅವು ಬೊಲಂತರಿತ ಇತ್ತದಂಚಿನ ನುಪ್ಪು ಪತ್ತಪ್ಪ ಬೊಲಂತರಿತ ನುಪ್ಪು ಎಂಚಿನ ಅಂದ್ಕೆಂಡ ಅವು ಒಂಜಿ ಮುದ್ದೆನೆ ಉಂಡು ಗೆಟ್ಟಿದ ಮುದ್ದೆದಲ್ಲ ಅವು ಬೂರಿನ ಇರೆಕ್ ಬೂರಿನ ಅಂಚಿನ ಒಂಜಿ ಮುದ್ದೆ ಮಣ್ಣಿಗೆ ಬೂರ್ದು ಗೆಟ್ಟಿದ ರೆಂಟ್ ಅವು ಏನು ಅಂಚಿಂಚಿ ತೂದಾನಾಗ ಐದು ಹೋದ ಆತನು ಅವೇನು ಅಡೇಗೆ ಗೆಟ್ಟಿನ ಉರೆಸದು ಮಣ್ಣನ್ನು ಉರೆಸದು ಇರೆಕ್ ಪಾಡೊಂದು ಸಾರು ಪಾಡ್ದು ಉಣ್ಣಾಗ ಎಂಗ್ ಇನಿಕ್ಕಲವು ಮದತ್ತು ಪೋತುಜಿ ದಾದಕ್ಕೇಂಡ ಆ ಬಡವುದ ಆ ಪೊರ್ತುಡು ಒಂಜಿ ನುಪ್ಪು ಬಂಡ ದಾದ ಒಂಜಿ ಎಂಚ ದಕ್ಕೊಂದು ಪೋಪೇರು ಅವಿನ ಎಂಚ ನಮ್ಮ ಉಡುದು ಬರೊಂದಿತ್ತ ನಮ್ಮ ದಕ್ಕಿನ ಹಿರೇನು ಆ ಹಿರೆಟ್ಟಿತ್ತಿನಂಚಿನ ಪಾಯಸನು ನುಪ್ಪುನು ಒಂಜಿ ಚೂರು ಕಜಿಪ್ಪುನು ಬೊಕ್ಕೊಂಜಿ ಹೂವ ಒಂಜಿ ಸಮುದಾಯದ ಕುಲು ಬತ್ತದು ಅವೇನು ಪೆರೆಸದು ಪಾಲೆಡ್ ಪಾಡೊಂದು ಬಟ್ಟಿಡ್ ಪಾಡೊಂದು ತುಂಬೊಂದು ಪೋಪಿನಂಚಿನ ಆ ಒಂಜಿ ಸ್ಥಿತಿನ ತೂಣು ಅಂದ ಎಂಕಿನಿ ನಾರಾಯಣ ಗುರು ನೆನಪಾಪೆ. ಕೇರಳಡ್ ಒಂಜಿ ಅಯ್ಯಪ್ಪ ಸ್ವಾಮಿನ
ದೇವಸ್ಥಾನ ನೋಡಿದು ಒಂಜಿ 130 ಕಿಲೋಮೀಟರ್ ದುಂಬು ಪೋನಾಗ ಒಂಜಿ 3 ಗಂಟೆದ ಸಾದಿ ದುಂಬು ಪೋನಾಗ ಏನಡೆ ಪೋತೆ ಎಂಗಳು ನಾರಾಯಣಗುರು ಸಿನಿಮಾ ಮಲ್ಪುರಂಚಿನ ಪುರ್ತುಡು ನಾರಾಯಣಗುರು ಕುಲ್ಲ ಮಾತ ಕ್ಷೇತ್ರಗಳನ್ನು ತಿರುಗಿದ ಪೋನಾಗ ಒಂಜಿ ಮುಲೆಚಿಪೊರಂಬು ಪಂಪಿನಂಚಿನ ಒಂಜಿ ಗ್ರಾಮ ಉಂಡು ಕುಗ್ರಾಮ ಮುಲ್ಪ ಹಿರಿಯರೇ ಗೊತ್ತುಪ್ಪವು ಮುಲೆಚಿಪೊರಂಬು ಉಂಟು ಕೇರಳಡು ಆನಿದ ಕಾಲೋಡು ಆ 14ನೇ ಶತಮಾನದ ಆ ಪುರ್ತುಡು 1750 ಆಜಿ ಪಂಡೇರು ಹೆರಾಜೆ ಇನಿ ನಾರಾಯಣ ಗುರುನ ಆ ಜನ್ಮದಿನದ ಬಗ್ಗೆ ನಂಗೆ ಮೂಜಿ ಇಸವಿ ತಿಕ್ಕೊಂಡು ಒಂಜಿ 1854 ಬೊಕ್ಕೊಂಜಿ 1855 ಬೊಕ್ಕೊಂಜಿ 1856 ಮೇನು ನಮ್ಮ ಸ್ಪಷ್ಟ ಮಲ್ಪರೆ ಸಾಧ್ಯಜಿ ಒರಿ ಒಂಜಿ ರೀತಿಡ್ ಬರಿತೇವೆ ಆಂಡ ಒಂಜಿದಾದಕ್ಕೆಂಡ ಇನಿಕ್ 122 ವರ್ಷದ ನಮ್ಮ ಪುಟ್ಟ ಪರ್ಬನು ಆಚರಣೆ ಮಲ್ಪುನಾಗ 1754ನೇ ಇಸವಿ ನಂಗೆ ತಿಕ್ಕೊಂಡು ಅವೇನು ಪತ್ತೊಂದು ತುಣು ಅಂಡ ಅಪಗದಾದ ಅಂದಕ್ಕೆಂಡ ಇಂಗ್ಲಿಷ್ ಕ್ಯಾಲೆಂಡರ್ ತೂಪಿನಂಚಿನ ಕ್ರಮ ಅಲ್ಪ ಇತ್ತಿಜಿ ಕೊಲ್ಲಂ ಶತಕ ಆ ವರ್ಷದ ಪ್ರಕಾರ ಶತಭಿಷ ನಕ್ಷತ್ರದು ಬರ್ಪಿನಂಚಿನ ಓಣಂ ಪರ್ಬದ ಪುರ್ತುಡು ನಾರಾಯಣ ಗುರು ಪುಟುದಿನಿ ಕೇರಳದ ತಿರುವನಂತಪುರತ ಚೆಂಬಿಳಂತಿ ಪಂಪಿನಂಚಿನ ಗ್ರಾಮಡು ನಾರಾಯಣ ಗುರು ಪುಟಿಯರು ಮಾದನ್ ಆಶಾನ್ ಬೊಕ್ಕ ಕುಟ್ಟಿ ಅಮ್ಮಾಳ್ ಪಂಪಿನಂಚಿನ ಅಪ್ಪೆಮ್ಮೆ ಕೃಷ್ಣ ವೈದ್ಯರು ಕುಮಾರನ್ ಆಶಾನ್ ಮುಕುಲು ತಮ್ಮಲೆಲ್ಲು ಅಕಲ್ನ ಕುಟುಂಬ ಎಂಚಿನ ಅಂದ್ಕೇಂಡ ಭಾರಿ ವಿದ್ಯಾವಂತ ಕುಟುಂಬ ಅಮ್ಮೇರು ಮಾದನ ಆಶಾನ್ ಸಂಸ್ಕೃತ ಪಂಡಿತೇರು ಆಯುರ್ವೇದ ಪಂಡಿತೇರು ಅಂಚಾಯಿ ನೆಟ್ಟಾತ್ರ ನಾನುಗು ಚೋಕದ ವಿದ್ಯಾಭ್ಯಾಸ ತಿಕ್ಕಂಡು ಭಾರಿ ಎಡ್ಡೆ ರೀತಿಯಲ್ಲಿ ಕಲ್ತದ ನಾನು ಮಲ್ಲಾಯರು ನಾನುಗು ಮದುವೆ ಮಲ್ತೇರು ಅಂಚಂದು ಮದುವೆ ಮಲ್ತೇರು ಕಾಳಿಯಮ್ಮ ಪಂಪಿನಂಚಿನ ಅನ್ನ ತಮ್ಮಲೆನ ಮಗಳೇನು ಅರ್ನ ತಂಗಡಿಯಲ್ಲೂ ಪಲಿಯಲ್ಲೂ ಕಂತದು ಆ ಮದುವೆ ಮಲ್ತೇರು ಅಂಡ ಅವು ಕರಿಮಣಿ ಕಟ್ಟುನ ಅಪ್ಪಗ ಕಂಡನೆ ಕರಿಮಣಿ ಕಟ್ಟುನತ್ತು ಅಕುಲು ಇಲ್ಲದಕುಲು ಅಪ್ಪೆನ ಅತ್ತನ ತಂಗಡಿ ಪಲಿಯ ಕೊಡೋದು ಕರಿಮಣಿ ಕಟ್ಟದು ಕಾಳಿಯಮ್ಮನ ಮದುವೆ ಆತೇರು ಅಂಡ್ ಆರು ವರ ಮಾತ್ರ ಕಾಳಿಯಮ್ಮಗೆ ತಿಕ್ಕದಿನಿ ನಮ್ಮ ನಂಗೆ ಒಟ್ಟುಗುಪ್ಪರೆ ಸಾಧ್ಯಜ್ಜಿ ಎನ್ನ ಬೇಲೆ ಬೇತೆ ನಿನ್ನ ಬೇಲೆ ಬೇತೆ ಪಣದು ಐಡ್ದು ದೂರ ಆಯಿ ನಂಚಿನ ನಾರಾಯಣ ಗುರುಕುಲು ಆ ಸಮಾಜದ ಸೇವೆಗೆ ಜತ್ತೇರು ಆ ಮೊಲಚಿಪರಂಬು ಪಂಪಿನಂಚಿನ ಆ ಊರುಡು ನಮ್ಮ ಈಡಿಗ ಜಾತಿಗೆ ಸೇರಿದಿನಂಚಿನ ಒಂಜಿ ನಂಗೇಲಿ ಪಂಪಿನಂಚಿನ ಒಂಜಿ ಪುಂಜು ಆ ಪುಂಜುವಿನ ಪುದರ್ಡು ಐಕ್ ಮೊಲೆಚಿಪರಂಬು ಪಂದು ಗ್ರಾಮವು ಪುದರಾತನು ಒಂದು ಬಾರಿ ಒಂಜಿ ಮುಜುಗರಾಪುಂಡು ನಂಗೆ ಪನರೆ ಒಂಜಿ ರೀತಿ ಬೇಜಾರಾಪುಂಡು ಮುಜುಗರಾಪುಂಡು ಇತ್ತದ ಜನಕುಲಿಗೆ ಅವು ಪನಂಡ ಅರ್ಥ ಲಾವಂದು ಕೇರಳಡು ಆ ರೀತಿದ ಒಂಜಿ ತಿರುಗೇಲಿತ್ತಿನ ಒಂದು ಕೇಂಡ ಬಾಲೆ ಒಂಜಿ ಪುಟುಂಡಲ ತೀರ್ಥಜಾತಿದ ಕಲ್ನ ಮಿತ್ತಜಾತಿದ ಕಲೆಗತ್ತು ತೀರ್ಥಜಾತಿದ ಕಲೆಗೆ ನಂಬೂದಿರಿನ ಕಲೆಗೆ ನಾಯರನ ಕಲೆಗತ್ತು ಐಡ್ದು ಬೊಕ್ಕದ ಆ ಈಳವ ಪರಯ ಪಲಯ ಇಂಚಿತ್ತಿನ ಈ ಜಾತಿಲೆಗೆ ದಲಿತರಿಗೆ ಅಕಲೆಗೆ ಒಂಜಿ 14 ಮುಟ್ಟು ದೂರೋಡುಂತೋಡು 32 ಮುಟ್ಟು ದೂರೋಡುಂತೋಡು ಮಿತ್ತ ಜಾತಿದ ಕಲೆ ಹಿಡ್ದು 24 ಅಡಿ ದೂರೋಡುಂತೋಡು ಇಂಚಿನ ಪೂರ ಲೆಕ್ಕಾಚಾರಗಳು ಅಲ್ಪ ಇರ್ತದೆ ಆತು ಮಾತ್ರ ಆತು ಒಂಜಿ ಬಾಲೆ ಪುಟುಂಡಲ ಐಕ್ ತೆರಿಗೆ ಸುಂಕ ಕಟ್ಟೋಡು ಮದುವೆ ಅಂಡಲ ಮದುವೆದ ತೆರಿಗೆ ಕಟ್ಟೋಡು ಒಂಜಿ ಇಲ್ಲಡು ಮರಣ ಅಂಡ ಐಕಲ ಮರಣದ ತೆರಿಗೆ ಕಟ್ಟೋಡು ತೀರ್ಥ ಜಾತಿದ ಕಲೋ ಮುಟ್ಟುಪಾಡ ರೆಜ್ಜಿ ಕಾರ್ಗೆ ಬರ್ಸೋಗು ಕೊಡೆ ಪತ್ತ ರೆಜ್ಜಿ ಮೇಯ್ತ ಮಿತ್ ಅಂಗಿ ಪಾಡ ರೆಜ್ಜಿ ಪೊಂಜೋಲು ರಾಖಿ ಪಾಡ ರೆಜ್ಜಿ ಇಂಚಿತ್ತಿನ ಒಂಜಿ ಸಂಪ್ರದಾಯದ ಆ ಕಾಲೋಡು ಆ ಒಂಜಿ ಕೇರಳದ ಪರಿಸ್ಥಿತಿನ ತೂದು ವಿವೇಕಾನಂದರೇ ಪಂತೇರು ಒಂದು ಮರ್ಲೆರ್ನ ಸಂತೆ ಉಂದೆಕ್ಕೆ ಉನೇನು ಸರಿ ಮಲ್ಪೊಡು ಅಂಡ ಮೂಲೆ ಒಂಜಿ ಮಹಾತ್ಮೆ ಪುಟುದು ಬರೋಡು ಒಂದು ಪಂಡೇರು ಅಂಚೆನೆ ಅಲ್ಪ ನಾರಾಯಣ ಗುರು ಪುಟುದು ಬತ್ತೇರು ಅಂಚಿತ್ತಿನ ಒಂಜಿ ಮೊಲೆಚಿಪರಂಬುದ ಆ ಊರುಡು ಪೊಂಜೋಲು ತನ್ನ ತಿಗಲೆ ತೊಜಪೌಡು ಐಕ್ ತೆರಿಗೆ ಆ ವಸೂಲು ಮಲ್ಪರೆ ಜನ ಬರ್ಪೇರಿಗೆ ತೆರಿಗೆದ ಕುಲು ಬರ್ಪೇರಿಗೆ ಆ ತೆರಿಗೆದ ಕುಲು ಬಂದಾಗ ಆ ತಿಗಲೆದ ಕುಂಟು ದೆತ್ತದು ತೊಜಪೌಡು ಐತ ಆ ಪ್ರಕಾರ ಐಕ್ ತೆರಿಗೆ ಹಾಕಲು ನಿಗಂಟು ಮಲ್ಪುವೇರು ಒಂಜಿ ದಿನ ಆ ಊರುಡು 2 ತಿಂಗಳದ ಒಂಜಿ ಬಾಲೆಗೆ
ಆ ನಂಗೇಲಿ ಪನ್ಪಿನಂಚಿನ ಒಂಜಿ ಪೊಣ್ಣು ಮಗಲು ಒಂಜು ಇಲ್ಲದ ಉಲಾಯಿಡು ಪೇರು ಕೊರೊಂದುಂಡು ಮಿರೆ ಪೇರು ಕೊರೊಂದುಂಡು ಆತು ಪೊರ್ತುಗು ತೆರಿಗೆ ದಕ್ಕಲು ಪಿದ ಹಿಡಿದು ಬತ್ತೇವೆ. ತೆರಿಗೆ ದಕ್ಕಲು ಪಿದ ಹಿಡಿದು ಬಂದಾಗ ತರಿ ಯಾನು ಬಾಲೆಗೆ ಪೇರು ಬರ್ಪಾದು ಮಿರೆ ಕೊರದು ಬರ್ಪೆ ಅಂದು ಪನ್ನಾಗ ಅಕುಲು ಅಧಿಕಾರಿ ನಕುಲು ಅವು ಬ್ರಿಟಿಷ್ ಕಾಲ ಆ ಸರ್ಕಾರಿ ಅಧಿಕಾರಿ ನಕುಲು ಐತ ಒಟ್ಟುಗು ಮೇಲ್ಜಾತಿದ ಜನಕುಲು ಬಾಯಿಗೆ ಬತ್ತಿ ಲೆಕ್ಕ ನೆರಿಯರಿಗೆ ತತ್ತದ ಅವಮಾನಡು ನೆರಿಯರು ಅಪ್ಪಗ ಪೊಂಜು ಪಿದೈ ಬತ್ತದು ತನ್ನ ಒಂಜಿ ಮಿರೇನು ಕತ್ತೆರ್ದು ಪಾಡು ನಿನ್ನ ತೆರಿಗೆ ಪಡೆದು ಕೊರ್ನುಗೆ ಪೊಂಜು ಸೈತಂಡು ಸೈತಿನ ಪೊಂಜವೇನ ಆ ಕಾಟೋಗುಲಾಗಿದ ಕಂಡನೆಲ ಸೈತೆ ಐಡ್ದು ಬೊಕ್ಕ ಆ ಊರುಡು ಆ ಊರುಗು ಪುದರೆಂಚಿನಾಡು ಎಂದುಕೇಂಡ ಆ ನಂಗೇಲಿ ಪನ್ಪಿನಂಚಿನ ಈಡಿಗ ಪೊಂಜವು ಆ ಸೈತಿನ ಊರುಗು ಐಕವು ಅಗುವೆ ಒಂಜಿ ಆ ಚರಿತ್ರೆಗೆ ಬೋಡಾದ ಮುಲೆಚಿಪ್ಪರಂಬು ಪನ್ಪಿನಂಚಿನ ಪುದರಾನು ನಿಕಲೆ ಒಂಜಿ ಚೂರು ಅರ್ಥವು ಎಂಚಿತ್ತಿನ ಒಂಜಿ ಕಟುಕ ಸಮಾಜದ ನಡುಟ್ಟು ಆ ಕೇರಳದ ಪಿರವರಿದಿನ ಜನಕುಲು ಬದುಕೊಂದಿತ್ತೇರು ಪನ್ಪಿನಂಚಿನ ಆ ನಂಗೆ ಅರ್ಥ ಅಂಡ್ ಉನೇನು ತೆರಿನಂಚಿನ ನಾರಾಯಣ ಗುರುಕುಲು ಮಕ್ಕಳಿಗೆ ಧಾರ್ಮಿಕ ಸ್ವಾತಂತ್ರ್ಯ ತಿಕ್ಕೊಡು ಆತ್ಮವಿಶ್ವಾಸ ಬರುಡು ನಾಂಡ ಮಕ್ಕಳೇನು ಒಟ್ಟುಗು ಮಲ್ಪಡು ನಾಂಡ ಅವು ಧರ್ಮದ ಚೌಕಟ್ಟಿಡು ಮಾತ್ರ ಸಾಧ್ಯ ನಮ್ಮ ಮಕ್ಕಳನ್ನ ಉದ್ಧಾರ ಆವಡು ನಾಂಡ ಅವು ವಿದ್ಯೆಡ್ದು ಮಾತ್ರ ಸಾಧ್ಯ ಪನ್ಪಿನೇನು ಆರು ಜನಕುಲೆಗೆ ತೆರಿಪಾರೆ ಪೋಯರು ಅಪಗ ಅವಳು ವೈಕಂ ಚಳವಳಿ ಹಾಪುಡು ವೈಕಂ ಸತ್ಯಾಗ್ರಹ ಹಾಪುಡು ಕೇರಳಡು ವೈಕಂ ಪನ್ಪಿನಲ್ಪ ಒಂಜಿ ದೇವಸ್ಥಾನದ ಎದುರಿಡೆ ಮಕ್ಕಳಿಗೆ ನಂಕು ಪಾರೆಜ್ಜಿ ಈಡಿಗೆರೆಗೆ ಪಾರೆಜ್ಜಿ ಈಳವೆರೆಗೆ ಪಾರೆಜ್ಜಿ ತೀರ್ಥ ಜಾತಿದ ಕಲೆಗೆ ಪಾರೆಜ್ಜಿ ಕೋಣು ನಾಂಡ ಕಲೆಗೆ ದಂಡ ಪಾಡುವೆರು ಅಲ್ಪ ಒಂಜಿ ದಿನ ಅವೇನು ವಿರೋಧ ಮಾಡ್ತದ ಮೆರವಣಿಗೆ ಬತ್ತನಿಗೆ ಮೆರವಣಿಗೆ ಬಂದಾಗ ಅಲ್ಪದ ರಾಜೆ ಕುದುರೆಡು ಸೈನ್ಯ ಸಮೇತ ಬತ್ತದ ಅಕಲ್ನ ತರೆ ಪೂರ ರುಂಡನು ಕಡ್ತದ ಕೋಯೆಗೆ ಮಾರಣ ಹೋಮ ಅಂಡ್ ಅಲ್ಪ ರಕ್ತಪಾತ ಅಂಡ್ ಆ ಪೊರ್ತುಡು ಗಾಂಧಿರ್ ಅಡೆಗೆ ಬರ್ಪೇರಿ ನಮ್ಮ ರಾಷ್ಟ್ರದ ನಾಯಕೆ ಗಾಂಧೀಜಿಗೆ ಅಡೆ ಬರ್ಪೇರಿ ಇಂಚಿನ ಒಂಜಿ ದುರಂತ ಮೂಲ ನಡತದತ್ತ ಕೇರಳೋಡು ಅಡೆ ಬಂದಾಗ ಆರು ನಾರಾಯಣ ಗುರುಕುಲುಗೆ ತಿಕ್ಕುವೇರು ನೆಕ್ಕದಾದ ಪರಿಹಾರ ಅಂದು ನಾರಾಯಣ ಗುರುಕುಲ್ಡ ಪಾತೆರ್ವೇರಾರು ಪಾತೆರೊಂದು ಪೋನಗ ನಾರಾಯಣ ಗುರುಕುಲು ಪಂಡೇರಿಗೆ ಎಂಕ ನಿಕಲ್ನ ದೇವೇರು ಬುಡ್ಚಿ ಎಂಕ ಮಿತ್ತ ಜಾತಿದ ಕುಲು ಪೂಜೆ ಮಲ್ಪುನಂಚಿನ ದೇವೇರಿ ಎಂಕಲೆಗೆ ಬುಡ್ಚಿ ಎಂಕಲ್ನ ದೇವೇರಿನ ಎಂಕುಲು ಸ್ಥಾಪನೆ ಮಲ್ಪುವ ಹೆರಾಜಾವಿನ ಬಾರಿ ಪುಲ್ಲುಡು ಪಂಡೇರು ಮಲ್ಪುವ ಅಂದು ಪಂಡದ ಆರು ದೇವಸ್ಥಾನ ಸ್ಥಾಪನೆಗೆ ಶುರು ಮಲ್ತೇವೆ 41 ದೇವಸ್ಥಾನಲೆಗೆ ಆರು ಶಿಲಾನ್ಯಾಸ ಮಲ್ದೇರು ಐಟು ಕುದ್ರೋಳಿಲ್ಲ ಒಂಜಿ ಅಂಚ ಆರು ಆ ಕೇರಳದ ಅರವಿ ಪುರೊಟ್ಟು 1987 ಇಸವಿ ಫೆಬ್ರವರಿ ತಿಂಗಳು 10ನೇ ತಾರೀಕು ದಾನಿ ಶಿವರಾತ್ರಿದ ದಿನ ಮಧ್ಯರಾತ್ರಿ ಇಡೀ ಪಿರವರಿ ದಿನ ಸಮುದಾಯ ಬಿಲ್ಲವೇರು ಮಾತ್ರ ಆತು ಈಳವೇರು ಮಾತ್ರ ಆತು ಇಡೀ ಕೇರಳಡು ಮಿತ್ತ ಪಂಥದ ಕಲ್ನ ತೊರಿಪು ದೊಂಕುಗು ತಿಕ್ಕದಿನಂಚಿನ ದೇವೇರು ಧರ್ಮ ದಾಂತೆ ದೇವಸ್ಥಾನದಂತೆ ನರಮಾನ್ಯ ಲೆಕ್ಕ ಬದುಕರೆ ಸಾಧ್ಯದ ಅಂತ ಇತ್ತಿನಂಚಿನ ಜನಕುಲು ಪೂರ ಸೇರ್ದೇರು ಕನನೀರು ದೆತ್ತೊಂದುಲ್ಲೇರೆ ಇತ್ತ ನಾರಾಯಣ ಗುರುಕುಲು ಎಂಚ ದೇವೇರು ನಂಗೆ ಕೊರ್ಪೇರು ಬಣ್ಣದು 11 ಗಂಟೆ ರಾತ್ರಿಗೆ ಅಲ್ಪನೆ ಬರಿಟಿತ್ತಿನಂಚಿನ ನೆಯ್ಯಾರ ತುದೆಕ್ಕೆ ಲಾಗಿನ ನಾರಾಯಣ ಗುರುಕುಲು ಮಿತ್ತು ಬನ್ನಾಗ ಒಂಜಿ ಕಲ್ಲನ್ನು ಪತ್ತೊಂದು ಬರ್ಪೇರು ಆ ಕಲ್ಲಿಗೆ 1 ಗಂಟೆ ಕಣನೀರದ ಅಭಿಷೇಕ ಮಲ್ಪುವೇರು ಕಣನೀರುಡು ಇತ್ತಿನಂಚಿನ ಒಂಜಿ ಶಕ್ತಿ ಬೇತೆ ವೈಟಿಲ ಉಪ್ಪರ ಸಾಧ್ಯಜ್ಜಿ ಕಣನೀರುಡು ಇತ್ತಿನಂಚಿನ ಶಕ್ತಿ ನರಮಾನಿ ಬಡವುದ ಪೊರ್ತುಡು ಕಷ್ಟದ ಪೊರ್ತುಡು ಅವಮಾನದ ಪೊರ್ತುಡು ಕಣನೀರು ದೆತ್ತದು ನೆಲಕೈದರ್ತೆ ಎಂದಾಂಡ ದಾದಾಣ್ಣ ಬಾಯಿಡು ಪಂಡೆ ಎಂದಾಂಡ ಐತಾತ್ಮಲ್ಲ ಶಾಪ ಬೊಕ್ಕೊಂಜಿಜ್ಜಿ ಅಂಚಿತ್ತಿನ ಒಂಜಿ ಆ ಪ್ರಮಾಣ ಸದೃಶವಾದ ಕಣನೀರದ ಅಭಿಷೇಕ ಮಲ್ತಿನಂಚಿನ ಒಂಜಿ ಕಲ್ಲನ್ನು ಶಿವಲಿಂಗ ಪಡೆದು ಅರವಿ ಪುರೊಟ್ಟಾರ ಸ್ಥಾಪನೆ ಮಲ್ಪುವೇರೆ ಇನಿ ಅರವಿ ಪುರೊಟ್ಟು ಇತ್ತಿನಂಚಿನ ಆ ಶಿವಲಿಂಗ ಅವು ನಾರಾಯಣ ಗುರುಕುಲು ಸ್ಥಾಪನೆ ಮಲ್ತಿನಂಚಿನ ಲಿಂಗ ಅಪಕ ಬೊಡುತ್ತಿನಾತ್ ವಿರೋಧಗಳು ಬರ್ಕೊಂಡು ಇನಿ ನಮ್ಮ ತೂಪ ಇನಿ ನಮ್ಮ ವಾ ರೀತಿಯ ಪರಿಸ್ಥಿತಿನ ತೂಪ ಅಂದು ಪನ್ನಾಗ ನಿಕಲೆ ಗೊತ್ತುಂಡು ಅವು ಅವೇನು ಒಂಜಿ ಪಂಡೆ ಕಮ್ಮಿ ಹಾಪುಡು 2 ಪಂಡೆ ಹೆಚ್ಚಾಪುಡು ಅಂಚಿತ್ತಿನ ಆ ಪರಿಸ್ಥಿತಿ ಅಲ್ಪ ಭಾರಿ ವಿರೋಧ ಬರ್ಪುಡು ವಿರೋಧ ಬಂದಾಗ ಮೇರ್ ದಾದ ಪಣ್ಣಿ ಎಂದು ಕೇಂಡ ಘರ್ಷಣೆ ಎನಡಜ್ಜಿ ಘರ್ಷಣೆ ಮಲ್ಪುಜೇರು ಒಂಜಿ ಪಾತೆರ ಉಂಡು
ನಿಶ್ಶಬ್ದ ನಿಶ್ಶಬ್ದ ಶಬ್ದದಾಚೆಯ ಶಬ್ದ ನಿಶ್ಶಬ್ದವೆಂದರೂ ಮೌನವಲ್ಲ, ನಿಸ್ಸೀಮ ನಿಸ್ಸೀಮ ಸೀಮದಲೇ ನಿಸ್ಸೀಮ ನಿಸ್ಸೀಮವೆಂದರೂ ಶೂನ್ಯವಲ್ಲ ಅಂದು. ಈ ಮೌನದಾತು ಮಲ್ಲ ಶಬ್ದ ಬುಕ್ಕೊಂಜಿಜ್ಜಿಗೆ ಒರಿ ಬಾಯಿಗೆ ಬತ್ತಿಲೆಕ್ಕ ನೆರ್ಪೆ ಎಂದು ಬರಲೆ. ಬಾಯಿಗೆ ಬತ್ತಿಲೆಕ್ಕ ನೆರ್ನಾಗ ಎದುರಿಡಿತ್ತಿನ ಅಂಚೆನೆ ಪಿರನೆರಿಯಡ ಮಾತ್ರ ಘರ್ಷಣೆ ಆಗಿದೆ. ಐಡ್ದು ಇವೆ ನಮಸ್ಕಾರ ಮಾಡ್ತದೆ ತೆಲ್ತೊಂದಿತ್ತೇಡ ಆಯ್ದು ಬೊಕ್ಕಲ ಕೋಪ ಬರ್ಪುಣು ಉಪ್ಪಲ್ ಕೋಪ ಬರ್ತಂದಾನೆ ಅಡಿಗೆ ಚೌಜಾಪೆ ಅಂಚ ನಾರಾಯಣ ಗುರು ದಾದ ಪಂಡೇರು ಎಂಕುಲು ಪೂಜೆ ಮಲ್ಪುನು ಯಾನು ಸ್ಥಾಪನೆ ಮಲ್ತೀನಿ ನಿಕಲ್ನ ದೇವೇರೇ ನತ್ತು ನಿಕಲ್ನ ಶಿವನತ್ತು ಒಂದು ಬಡವೆರ್ನ ಈಶ್ವರೇ ಒಂದು ಈಳವ ಶಿವೇ ಅವೇನು ಕೇಳಿನ ಹಕ್ಕನಿಕಲೆಗಿಜ್ಜಿ ಪಡೆದು ಅಕಲ್ನ ಬಾಯಿ ಮುಚ್ಚಾಯರೆ ಅಲ್ಲಿ ತಿಡ್ದು ಬೊಕ್ಕ ಧಾರ್ಮಿಕ ಕ್ಷೇತ್ರಗಳೇನು ಸ್ಥಾಪನೆ ಮಲ್ತೊಂದು ಅಕೇರಿಗೆ ಆರು ದಾದ ವಾಸ್ಥಿತಿಗೆ ಬತ್ತೇರಿಂದ ಕೇಂಡ ಆ ಸಿಲೋನುಡು ಒಂಜಿ ದೇವಸ್ಥಾನ ಸ್ಥಾಪನೆ ಮಲ್ತೇರಿ. ಆ ಸಿಲೋನುಡು ದೇವಸ್ಥಾನ ಸ್ಥಾಪನೆ ಮಲ್ಪುನಂಚಿನ ಪೊರ್ತುಡು ಆರವಳು ಕನ್ನಡಿನ ಸ್ಥಾಪನೆ ಮಲ್ತೇರಿ. ದಾಯ ಎಂದು ಪನ್ನಾಗ ನಾನಾ ಧಾರ್ಮಿಕ ಕ್ಷೇತ್ರಗಳೇನು ಸ್ಥಾಪನೆ ಮಲ್ತಿನ ಯಾವು ನಾನಾ ನಿಕುಲು ಧಾರ್ಮಿಕ ಕ್ಷೇತ್ರಗಳು ದಾದಾವಡು ಎಂದು ಪನ್ನಾಗ ಅವು ಶಿಕ್ಷಣ ಕ್ಷೇತ್ರಗಳು ಆವಡು, ಅವನು ಧರ್ಮ ಶಿಕ್ಷಣ ಕಲ್ಪುನಂಚಿನ ವ್ಯವಸ್ಥೆ ತಿಕ್ಕೊಡು, ಅವನು ಜೋಕುಲೆಗೆ ವಿದ್ಯಾಭ್ಯಾಸ ಕೊರ್ಪಿನಂಚಿನ ವ್ಯವಸ್ಥೆ ಆವಡು, ಅವಳೊಂಜಿ ಗ್ರಂಥಾಲಯ ಬೋಡು ಅಂಚಾದ ನನ್ನ ದೇವಸ್ಥಾನ ಕಟ್ಟುನ ಉಂತಾಲೆ ನಿಕುಲು ಶಾಲೆಲೇನೆ ಕಟ್ಟಾಲೆ ಎಂದು ಆರು ಪಂಡಿನಂಚಿನ ಪಾತೆರ ಇಂಚೆನೆ ಮಲ್ತೊಂದು ಬರ್ತದೆ. ಈ ಅವಮಾನ ಆನಂದಾಂಡ ಮಾತ್ರ ನಮ್ಮ ಮಿತ್ತು ಬರ್ರೆ ಸಾಧ್ಯ ಉಂಡು. ಒರಿ ದೊಂಕುಂಡ ಮಾತ್ರ ನಮ್ಮತ್ತೆ ಕೇಯಿನ ಕರ್ಮುನು ದೊಂಕಿನಲ್ಪ ಮಾತ್ರ ಪುಲ್ಲೆ ಬರ್ಪುನು ನಾರಾಯಣ ಶೆಟ್ರೆ ಇನ್ನಂಡ ಪುಲ್ಲೆ ಬರ್ಪುಜಿ ದೊಂಕೊಡು ಅಂಚಾದ ನಮನು ಬೊಡ್ತಿನಾತು ದೊಂಕುದೇರು ಅಂಚಾದ ನಮ ಇನಿ ಪುಲ್ಲೆ ಬೈದ ಪುಲ್ಲೆ ಬತ್ತದು ನಮ್ಮ ದಿಂಜ ಹತ ಅಂಡ ಆ ಪುಲ್ಲೇಲು ದಾದ ಮಲ್ತೊಂದುಲ್ಲ ಅಂದು ಕೇಂಡ ಇತ್ತ ಬೇಕಲು ದೊಂಕರೆ ಆವಂದೆ ಅಕುಲೇ ದೊಂಕೊಂದು ಪುರಂಚಿನ ಆ ಸ್ಥಿತಿ ಬಂದಾಗ ನಂಗೆ ಒಂಜಿ ರೀತಿ ನಾರಾಯಣ ಗುರುಕುಲ್ನ ಸಂದೇಶ ಇನಿನಂತೆ ಅಗತ್ಯ ಇತ್ತಿನಂಚಿನ ಪೊರ್ತು ಕುಟ್ಲಡ್ ಜಾರಪ್ಪ ನಾಯ್ಕೇರಿ ಎಂದು ಪಂಪಿನ ಒಂಜಿ ಬಿಲ್ಲವ ಮುಖಂಡೆ ಗೋಕರ್ಣಗೂ ಪೋದಿತ್ತಿನಂಚಿನ ಪೊರ್ತುಡು ಕುಟ್ಲಡ್ ಗೋಕರ್ಣನಾಥ ಕ್ಷೇತ್ರ ದಾಯ ಸ್ಥಾಪನೆ ಎಂದು ಪಡೆ ನಮ್ಮಡ ಮಾತೆರ್ಲಕ್ಕೇನು ಪ್ರಶ್ನೆ ಅವು ನಾಥ ಪಂಥ ಇಂಚ ಬತ್ತಣ್ಣಿ ಕಲೆಗೆ ಗೋಕರ್ಣ ನಾಥೆ ದಾಯ ಬತ್ತೆ ಎಂದು ಕೆನ್ನಾಗ ಅವು ಐತ ಕಾರಣದಾದ ಅವಲ ಅವಮಾನೋಡ್ದಾತ್ರ ಆತೀನಿ. ಆ ಜಾರಪ್ಪ ನಾಯಕಿಯರು ಗೋಕರ್ಣಗೂ ಪೋತಿನಂಚಿನ ಪೊರ್ತುಡು ಗೋಕರ್ಣಡು ಈ ಮಲ್ಲ ಮಹಾಪೂಜೆ ಮಲ್ಪುಯರು ಅವಳು ದಿಂಜ ಮಲ್ಲ ಕಲೆಗೆ ಕಾಸದ ಕಲೆಗೆ ಅಕಲೆಗೆ ಪೂಜೆ ಮಲ್ಪುನಂಚಿನ ದೇವರಿಗೆ ಅಭಿಷೇಕ ಮಲ್ಪುನಂಚಿನ ಅವಕಾಶ ಉಂಡುಗೆ ಅಂಚ ಮೇರಡ ಅಲ್ಪದ ಪುರೋಹಿತರು ಅಭಿಷೇಕ ಮಲ್ಪಾಯರು ಅಂಡ್ ಐಡ್ದು ಬೊಕ್ಕ ಕಲೆಗೆ ಗೊತ್ತಾಂಡು ಒಂದು ತೀರ್ಥ ಜಾತಿದ ಜನ ಈ ಜನ ಒಂಜಿ ಪೂಜಾರಿ ಜಾತಿಗೆ ಸೇರಿದಿನ ಜನ ಅಂದು ಗೊತ್ತಾಯಿ ಸಾತಗೆ ಕೂಡ ಕುಲು ಬೆರಿಯ ಬತ್ತೇರೆ ನಿಕುಲು ತಪ್ಪುದಂಡ ಪಾಡೋಡು ದಾಯಕೆಂಡ ದೇವಸ್ಥಾನ ಮಲಿನಾಂಡು ದೇವಸ್ಥಾನ ಅಶುದ್ಧ ಆಂಡು ಐಕು ಬೋಡಾದ ನಿಕುಲು ದೇವಸ್ಥಾನದ ಶುದ್ಧದ ಖರ್ಚಿನ ಕೊರೋಡು ಪಣ್ಣಗ ಎಂಗುಲು ವೈಕಲ ಊರುಗು ಪೋದು ಬೊಕ್ಕ ಬರ್ಪ ಅಂತ ಪಣ ಮುಕುಲು ಬತ್ತೇರಿಗೆ ಬತ್ತದು ಬಾರಿ ಹಾಕಲು ಆ ಟೆನ್ಷನ್ ಇತ್ತಿನಂಚಿನ ಪೊರ್ತುಡು ಕುಟ್ಲದ ಸಾಹುಕಾರ ಕೊರಗಪ್ಪೆರೆಗೆ ತಿಕ್ಕುವೇರು ಇತ್ತ ನಮ್ಮ ಗೋಕರ್ಣನಾಥ ಕ್ಷೇತ್ರ ಉಂಡುತ್ತಲೇ ಅಲ್ಪದ ಅಧ್ಯಕ್ಷರಾಯಿನಂಚಿನ ಸಾಹುಕಾರ ಕೊರಗಪ್ಪೆರೆಗೆ ತಿಕ್ಕುವೇರು ದಾದ ಮಲ್ಪುನು ಒಂದು ಐಕ ಆರು ಪಂಡೇರಿಗೆ ನೆಕ್ಸ್ಟ್ ಪರಿಹಾರ ನಮ್ಮದು ಮಲ್ಪಾರ ಸಾಧ್ಯಜ್ಜಿ ಕೇರಳೋಡು ನಾರಾಯಣ ಗುರುಕುಲೇರು ನಮ್ಮ ಆರ್ನ ಕೈತಡೆ ಪೋಯಿ ಎಂದು ನಾರಾಯಣ ಗುರುಕುಲ್ ನಡೆಗೆ ಸಾರತ್ತ ವರ್ಮನೂತ್ತ 7ನೇ ಇಸವಿಗೆ ಅಡೆಪೋಪೇರು ಅವನು ಪೋದು ನಾರಾಯಣ ಗುರುಕುಲ್ ಪಂಡೇರಿಗೆ ಆಹಾ ನಿಕುಲ್ ತಪ್ಪುದಂಡ ಪಾಡುನ ಅಗತ್ಯಜ್ಜಿ ತಪ್ಪುದಂಡ ಪಾಡುನ ಅಗತ್ಯಜ್ಜಿ ಅಕುಲು ಬೋಡ್ಡ ದೇವಸ್ಥಾನನು ಶುದ್ಧ ಮಲ್ತ ನೋಡಿ ಇನ್ನ ಮನೆ ಪಂದೆ ಕುಲ್ಲಾಡು ನಮ ದಾದ ಮಲ್ಪುಗ ಗೋಕರ್ಣನಾಥನ ನಿಕಲ್ನ ಊರ್ಡೆ ನಿಕಲೆ ಸ್ಥಾಪನೆ ಮಲ್ತು ಕೊರ್ಪೆ ಅಂದು ಪಡೆದು ಸಾರತ್ತ ವರ್ಮನೂತ್ತ 7 ನಾರಾಯಣ ಗುರುಕುಲು ಕುದ್ರೋಳಿಗೆ ಬರ್ಪೇರು ಹೊರಗಪ್ಪೇರಿನ ಒಟ್ಟುಗು ಜಾಗ ತೂಪೇರು ಆ ಇತ್ತೆ ನಮ್ಮ ದೇವಸ್ಥಾನ ಇತ್ತಿನಂಚಿನ ಜಾಗಡ ಕೆಸರು ಕಲ್ಲು ಪಾಡುವೇರು ಸಾರತ್ತ ವರ್ಮನೂತ್ತ 16ನೇ ಇಸವಿಡ ಬತದು ದೇವಸ್ಥಾನನು ಉದ್ಘಾಟನೆ ಮಲ್ತದು ಕೊರ್ಪೇರು ನಾರಾಯಣ ಗುರುಕುಲು ಇನಿಕ್ಕಲ ಕುದ್ರೋಳಿ ಕಾಫಿ ಪ್ರಸಾದ ನೆನೆಂಕಲು ಲೇಖನದಲ್ಲಿ ಮತ ಬರೆತ ಆ ಕುದ್ರೋಳಿ ಕಾಫಿ ಪ್ರಸಾದ ದಾಯಕೆಂಡ ಆ ಉದ್ಘಾಟನೆದ ಪೊರ್ತುಡು ಕೊರಗಪ್ಪೇರಿನ ಒಟ್ಟುಗು ಮಕ್ಕಳು ಕುಲೊಂದುಪ್ಪುನಾಗ ಒಂಜಿ ಪೊಂಜು 2 ವರ್ಷದ ಒಂಜಿ ಬಾಲೆನು 11 ಬತ್ತನಿಗೆ ಆ ಬಾಲೆಗೆ ಬಾಯಿ ಬರ್ಪುಜಿ ಬುದ್ಧಿಮಾಂದ್ಯ ಬಾಲೆ ಆ ಪೊರ್ತುಡು ನಾರಾಯಣ ಗುರುಕುಲೆಗೆ ತೊಜಪ್ಪಾನಾಗ ಮೇರೆ ಕಾಪಿ ಪರೊಂದಿತ್ತೇರು ಆ ಕಾಪಿ ಪರೊಂದು 6 ಮಡೆ ಪಾಡ್ದಿನ ಕಾಪಿಗೆ ಬಿರಿಯಲು ಪಾಡ್ದು ಆ ಬಾಲೆದ ಬಾಯಿಗೆ ಮುಟ್ಟಯ್ಯರಿಗೆ ಆ ಬಾಲೆಗೆ ಬಾಯಿ ಬತ್ತಂಡು ಪಣದು ಪನ್ಪೇರು ಒಂದು ಮಾತ ಐತಿಗೋಲು ಒಂದು 150 ವರ್ಷದ ಪಿರವುದ ನಮ್ಮ ತೂತಿನಂಚಿನ ಕತೆ ಕುಲತ್ತು ಯಾರನ್ನೇನು ಮಾತ ದಾಯ ನೆನಪು ಮಲ್ಪುವೆ ಎಂದು ಕೇಂಡ ನಾರಾಯಣ ಗುರುಕುಲು
ಆನಿ ಪಂತಿನಂಚಿನ ಆ ಸಂದೇಶದಾದ ಅಂದಕೇಂಡ ನಿಕಲ್ನ ಉದ್ಧಾರೋಗು ನಿಕಲೆಗೆ ವಿದ್ಯೆ ಮಾತ್ರ ಒಂಜಿ ಶಕ್ತಿ, ವಿದ್ಯೆನೇ ಶಕ್ತಿ. ಬೇತೆ ಊಲ ಶಕ್ತಿಯತ್ತು ನಿಕಲು ಏತ್ 1000 ಮಂದಿರ ಬೋಡ್ಡ ಕಟ್ಟಾಲೆ, ಏತ್ ಕೋಟಿಗಟ್ಟದ ಮಂದಿರ ಬೋಡ್ಡ ಕಟ್ಟಾಲೆ, ಏತ್ ಮಲ್ಲ ಮೆರವಣಿಗೆ ಬೋಡ್ಡ ಮಲ್ಪುಲೆ, ಜನ ಉದ್ಧಾರ ಆಪೇರಿಂದ ಪಂಪಿನ ಅವು ಸುಳ್ಳವು. ಬಿಲ್ಡಿಂಗ್ ನಂಗೆ ಶಕ್ತಿ ಅತ್ತು, ನಿಜವಾದ ನಂಗೆ ಶಕ್ತಿ ಬಹು ಕೇಂಡ ಅಲ್ಪ ಚಿತ್ತರಂಜನ್ರೇಗಿತ್ತ ಸನ್ಮಾನ ಮಲ್ತನಮ್ಮ. ಆತ್ಮಶಕ್ತಿ ನಾರಾಯಣ ಗುರುಕುಳ್ಳ ಎಂಚಿನ ಇತ್ತಂಡು ಆತ್ಮಶಕ್ತಿ ಇತ್ತಂಡು. ಆ ಆತ್ಮಶಕ್ತಿದ ಪುದರಡೆ ಇನಿ ನಂಗೆ ಆ ಆತ್ಮಶಕ್ತಿ ವಿದ್ಯೋದ್ದೇಶ ಸಹಕಾರಿ ಸಂಘನು ಸ್ಥಾಪನೆ ಮಲ್ದೇರು. ಆ ಆತ್ಮಶಕ್ತಿ ಪ್ರತಿಯೊರಿಯಡಲ ಉಂಡು ಆಂಡ್ ಅವಿನ ಬುಲೆಪಾವು ನಂಚಿನ ಒಂಜಿ ಗುಣ ನಮ್ಮಡ ಬರೋಡು ಪಡೆದು ನಾರಾಯಣ ಗುರುಕುಲು ವಿದ್ಯಾವಂತರಾಗಿ ವಿದ್ಯೆಯಿಂದ ಸ್ವತಂತ್ರರಾಗಿ ಎಂದು ಪಂಡೇರು. ಸಂಘಟಿತರಾಗಿ ಸಂಘಟನೆಯಿಂದ ಬಲಯುತರಾಗಿ ಎಂದು ಪಂಡೇರು. ನಮ್ಮ ಸಂಘಟನೆ ಆಪಿನಿ ಬೊಕ್ಕೊಂಜಿ ಧರ್ಮದ ಕಲೆನು ಬೊಕ್ಕೊಂಜಿ ಜಾತಿದ ಕಲೆನು ದೊಂಕರೆ ಅತ್ತು ನಮ್ಮ ನಮ್ಮ ಉದ್ಧಾರು ಲೋಕದ ಕುರೆ ದೆಪ್ಪರೆ ಏರೆಗಿಲ ಒಂದು ನಮ್ಮ ನಮ್ಮ ಕುರೆಯನ್ನು ದೆಕ್ಕನಾಗ ಇಡೀ ಲೋಕದ ಕುರೆ ಆ ಪೋಪುಣು ಒಂದೇ ಆರು ಪಂತೇರಿ ಅಂಚ ಆರು ಇನಿ ನಮ್ಮ NEP ಎಂದು ಪನ್ಪ ನ್ಯಾಷನಲ್ ಎಜುಕೇಷನ್ ಪಾಲಿಸಿ ಇತ್ತ ಸರ್ಕಾರದ ನೆಟ್ಟಿ ಜಾರಿಗೆ ಬರುವುದುಂಡು. ಅಂಡ ಯೋಚನೆ ಮಲ್ಪಲೇನಿಕಲು 100 ವರ್ಷದ ಪಿರವು ನಾರಾಯಣ ಗುರುಕುಲು ಒಂದೇ ರಾಷ್ಟ್ರೀಯ ಶಿಕ್ಷಣ ನೀತಿದ ಪರಿಕಲ್ಪನೆಯನ್ನು ಆರು ಜಾರಿ ಕಣದೇರು. ದಾಯದಿಂದ ಕೆಂಡ ನಂಗೆ ಮಾತೃಭಾಷೆ ಶಿಕ್ಷಣ ಬೋರ್ಡು ದಾಯಗ ನಮ್ಮ ಚರಿತ್ರೆಯನ್ನು ಕಲ್ಪರೆ, ನಮ್ಮ ಹಿರಿಯ ಕಲ್ನ ಚರಿತ್ರೆ ನಂಗೆ ಕಲ್ಪರೆ ಬೋರ್ಡು ಅದು ಮಾತೃಭಾಷೆ ಬೋರ್ಡು. ಐದು ಬೊಕ್ಕ ವೇದ ವಿದ್ಯೆಯನ್ನು ಕಲ್ಪರೆ, ಪುರಾಣ ಆಧ್ಯಾತ್ಮನು ಕಲ್ಪರೆ ಬೋರ್ಡು ಅದು ನಂಗೆ ಸಂಸ್ಕೃತ ವಿದ್ಯೆ ಬೋರ್ಡು. ಐದು ಬೊಕ್ಕ ಲೋಕದ ಕಂಡಿಡು ತೂವಡು ಉಂದಾಂಡ ನಂಗೆ ನಮ್ಮ ಮಾತ ಇಡೀ ಲೋಕ ತಿರುಗದು ಬದುಕೊಡು ಉಂದಾಂಡ ನಂಗೆ ಇಂಗ್ಲೀಷ್ ಶಿಕ್ಷಣ ಬೋರ್ಡು ಪಂಡದು ಆರು ಇಂಗ್ಲೀಷ್ ಶಿಕ್ಷಣ ಆರಂಭ ಮಲ್ದೇರು. ಸಂಸ್ಕೃತ ವೇದ ಪಾಠಶಾಲೆಲ್ಲ ಶಿವಗಿರಿ ಆರಂಭ ಮಲ್ದೇರು. ಆ ನಾರಾಯಣ ಗುರು ಆರಂಭ ಮಲ್ದಿನಂಚಿನ ಆ ಕೆಲಸಲೇನು ನಮ್ಮ ಆ ನಡಪಾವೊಂದು ಪೋಯಡ ಮಾತ್ರ ನಂಗೆ ಉದ್ಧಾರ ಸಾಧ್ಯ ಉಂಡು. ಮಾತೆರಡಪ್ಪ ಬದುಕೊಂದು ಪೋಪಿನಂಚಿನ ಆ ವಿದ್ಯೆನು ನಮ್ಮ ಕಲ್ತೊಂದು ಪೋಕ ನಮ್ಮ ಲಡೈ ಮಲ್ತೊಂದೇನೆ ನಮ್ಮ ಕಡಿಮೆ ಮಲ್ತೊಂದು ಅಪ್ಪೆಮ್ಮಗೆ ಜೋಕುಲು 4 ಜನ ಜೋಕುಲು ಅಕಲು ಆ ಮೊಕಲ್ನ ಅಂತ್ಯಕಾಲವು ಲಡೈ ಮಲ್ತೊಂಡೇರಿಂದ ಅಂಡ ಐತಾತು ಮಲ್ಲ ದುಃಖ ಬೊಕ್ಕೊಂಜಿಜ್ಜಿಗೆ ಅಂಚಿನ ಇನಿ ನಾರಾಯಣ ಗುರುಕುಲು ನಮ್ಮ ಒಂಜಿ ಕಡೆಟ್ಟು ಪೂಜೆ ಮಲ್ಪುನು ಬೊಕ್ಕೊಂಜಿ ಕಡೆಟ್ಟು ನಮನೆ ಲಡೈ ಮಲ್ತೊನ್ನು ಸಮಾಜನು ನಾರಾಯಣ ಗುರು ಆನಿ ಒಂಜಿ ಅಗತ್ಯದ ಪಾತ್ರದಾದ ಅಂದ್ಕೇಂಡ ಒಂಜಿ ವೇಳೆ ಆನಿ ನಾರಾಯಣ ಗುರುವಿನಿ ಕೇರಳಡು ಈ ರೀತಿದ ಒಂಜಿ ಧಾರ್ಮಿಕ ದೇವಸ್ಥಾನ ಸ್ಥಾಪನೆದ ಧಾರ್ಮಿಕ ಸ್ವಾತಂತ್ರ್ಯನು ಕೊರ್ತುಜೇರಿ ನಾಂಡ ಆ ಮಿಷನರಿಲು ಬರ್ಪಿನಂಚಿನ ಕಾಲೋಡು ಹಿಂದೂ ಧರ್ಮದ ಎತೋ ಬಡವೆರ್ನ ಹಿಂದುಳಿದ ದಲಿತರ್ನ ಇಲ್ಲುಲು ಅನ್ಯ ಧರ್ಮಗೂ ಮತಾಂತರ ಆಪಿನಂಚಿನ ಆ ಸಾಧ್ಯತೆ ದಿಂಜೆತ್ತಂಡು ಎತೋ ಮತಾಂತರ ಆತಂಡು ಎತೋ ಸಾವಿರ ಲಕ್ಷ ಕುಟುಂಬಲು ಮತಾಂತರ ಆಪಿನೇನು ತಪ್ಪಾವರೆ ನಾರಾಯಣ ಗುರುಕುಲು ಕಾರಣ ಪಂಪಿನೇನು ನಮೈನಿ ಆ ನಮ್ಮ ಜವನರೆಗೆ ಜೋಕುಲೆಗೆ ತೆರಿಪಾವನಂಚಿನ ಕೆಲಸನು ಆ ಮಲ್ಪೊಡು ಅಂಚಿತ್ತಿನ ಒಂಜಿ ಹಿಂದುತ್ವದ ಪ್ರತಿಪಾದಕೆ ಮಾತ್ರ ಅತ್ತ ಮನುಷ್ಯತ್ವದ ಪ್ರತಿಪಾದಕೆ ನಾರಾಯಣ ಗುರುಕುಲು ಇನಿ ಆರ್ನ ಬದುಕು ಆರ್ನ ಚರಿತ್ರೆ ಅವು ನಮ್ಮ ಸಂವಿಧಾನೋಡು ಉಂಡು. ಡಾಕ್ಟರ್ BR ಅಂಬೇಡ್ಕರ್ ಆರ್ನ ಆ ನಾರಾಯಣ ಗುರುಕುಲ್ನ ಒಂಜಿ ಚರಿತ್ರದ ಪುಸ್ತಕನು ಆರ್ನ ಜೀವನ ಚರಿತ್ರೆಯನ್ನು ಓದುವುದು ಹಿಂದುಳಿದ ವರ್ಗಗೂ ದಲಿತರಿಗೆ ಮೀಸಲಾತಿನ ಸಂವಿಧಾನೋಡು ಮಲ್ದಿನಿ ಪಂಪಿನವು ನಂಗೆ ಚರಿತ್ರೆ ತೆರೆದು ಬರ್ಕೊಂಡು ಅಂಚಿತ್ತಿನ ನಂಗೆ ಹಿಂದುಳಿದ ವರ್ಗಗೂ ದಲಿತರಿಗೆ ಇಡೀ ಮನುಷ್ಯ ಸಮಾಜಗೂ ದೇವರೇನು ಕೊಡ್ತೀನ ಒಂಜಿ ಧರ್ಮದ ಸತ್ಯನು ಕೊಡ್ತೀನಂಚಿನ ಬದುಕದ ಸತ್ಯನು ಕೊಡ್ತೀನಂಚಿನ ನಾರಾಯಣ ಗುರುಕುಲ್ನ ಪುಟ್ಟು ಪರ್ಬದ ಕೊರ್ತುಡು ಆರು ದಾದ ಪಂತೇರು ಅವೇನು ನಮ್ಮ ಅನುಷ್ಠಾನ ಮಲ್ಪುಗ ಪಂಪಿನ ಪಾತ್ರನು ಪಂಡೊಂದು ಆ ಧರ್ಮ ಶಿಕ್ಷಣನು ಅಂಚಿತ್ತಿನ ನಾರಾಯಣ ಗುರು ಪಂತಿನಂಚಿನ ಕೈಗಾರಿಕೆದ ಶಿಕ್ಷಣನು ಮಹಿಳಾ ಶಿಕ್ಷಣನು ನಮ್ಮ ಕೊರ್ಪಿನಂಚಿನ ಬೇಲೆನು ಮಾತ ಸಮಾಜದ ಒಟ್ಟುಗು ಮಲ್ಪುಗ ಮಾತ ಸಮಾಜದ ಕಲೆನು ಸೇರಾ ಒಂದು ಮಲ್ಪುಗ ಇನಿ ನಾರಾಯಣ ಶೆಟ್ಟರ್ನಂಚಿನ ಹಿರಿಯರಿಗೆ ಮಲ್ತಿನಂಚಿನ ಸನ್ಮಾನ ಉಂಡತ್ತ ಒಂದು ನಾರಾಯಣ ಗುರುಕುಲ್ನ ಆ ಒಂಜಿ ಸಂದೇಶಗೂ ಸಂದು ನಂಚಿನ ಸನ್ಮಾನ ಅಂದು ಪಂಡೊಂದು ಇಂಕ್ ಆ ಪಾತ್ರ ಅನುಮಲ್ತು ಕೊರಿನಂಚಿನ ನಿಕಲಿಗೆ ಆ ಸೊಲ್ಮೆ ಸಂದಾದು ಮಾತ ಮುಲ್ಪದ ಅಪ್ಪೆನಕುಲು ಜೋಕುಲೆಗೆ ನಾರಾಯಣ ಗುರುಕುಲ್ನ ಆ ಚರಿತ್ರೆಯನ್ನು ಪಂಪಿನಂಚಿನ ಬೇಲೆನು ಮಲ್ಪಡು ಪಂಡೊಂದು ಎನ್ನ ಪಾತ್ರದಾಗತ್ತೊಂದು
44 ವರ್ಷದಿಂಚ ಪೊಂಬಾಟಿಗೆ ಮಂತಿನ ನಮ್ಮ ಸಂಸ್ಥೆದ ಮರ್ಯಾದೆದ ಗುರುಕಾರ್ಯರು ಅಂಚನೆ ಬ್ರಹ್ಮಶ್ರೀ ನಾರಾಯಣ ಗುರು ಜ್ಞಾನ ಮಂದಿರದ ಹಿರಿಯ ಸದಸ್ಯರಾಯಿನ ಶ್ರೀಯುತ ಗೋಪಾಲಕೃಷ್ಣ ಸೋಮೇಶ್ವರ ಈ ಪೊರ್ತುಡು ಈ ಜಾಗದ ಖರೀದಿಗೆ ರೂಪಾಯಿ 1 ಲಕ್ಷದ ಪಣವದ ಚೆಕ್ ಹಸ್ತಾಂತರ ಮಲ್ಪೆರುಳ್ಳಿರಿ ಆರೆಗೆ ಸರ್ವ ಬಂಧುಲೆನ ಪರವಾದ ದಿಂಜಿ ಉಡಲ್ದ ಸೊಲ್ಮೆನ ಸಂದಾಯ ಮಂತೊಂದು ಇತ್ತೆ ಶ್ರೀಯುತ ಗೋಪಾಲಕೃಷ್ಣ ಸೋಮೇಶ್ವರ ಮೇರೆ ರೂಪಾಯಿ 1 ಲಕ್ಷದ ಚೆಕ್ ನಮ್ಮ ಬಿಲ್ಲವ ಸಮಾಜ ಟ್ರಸ್ಟ್ ರಿಜಿಸ್ಟರ್ಡ್ ನೇತ ಗುರುಕಾರ್ಲೈನ ಶ್ರೀಯುತ ವೇಣುಗೋಪಾಲ್ ಕೊಲ್ಯ ಮೇರೆಗೆ ಕೈ ಪಗಪಾವಡು ಬಂದು ಈ ಸೋಲ್ಮೇಲು ಸರ್ ಅಂಚನೆ ನಮ್ಮ ಬಿಜೆಪಿದ ಮಾಜಿ ಅಧ್ಯಕ್ಷರು ಗೆಜ್ಜಗಿರಿ ನಂದನ ಬಿತ್ತಲು ನೇತ ಉಳ್ಳಾಲ ವಲಯದ ಅಧ್ಯಕ್ಷರಾಯಿನ ಶ್ರೀಯುತ ಚಂದ್ರಶೇಖರ್ ಉಚ್ಚಿಲ್ ಮೇರ್ಲ ರೂಪಾಯಿ 1 ಲಕ್ಷದ ಚೆಕ್ ಕೊರ್ದು ನಮಕ್ ಸಹಾಯ ಮಂತದೇರಿ ಮೇರೆಗ್ಲ ಸರ್ವ ಬಂಧುಲೆನ ಪರವಾದ ದಿಂಜಿ ಉಡಲ್ದ ಸೋಲ್ಮೇಲು ಸಂದಾಯ ಮಂತೊಂದುಲ್ಲ ಬಿಲ್ಲವ ಸೇವಾ ಸಮಾಜದೊಟ್ಟಿಗೆ ಕರ್ನ ಕೆಲವೊಂದು ವರ್ಷದ ನಿಕಟ ಸಂಪರ್ಕ ನದಿ ಒಂದು ಸಂಗಡು ನಡಪನ ಪೂರಾ ಕಾರ್ಯಗಳ ಸಕ್ರಿಯವಾದ ಭಾಗವಹಿಸುವ ಒಂದು ಜ್ಞಾನ ಮಂದಿರ ನಡಪನ ಭಜನಾ ಕಾರ್ಯಗಳ ಎಂಕ್ಲ ಒಟ್ಟಿಗೆ ತೊಡಗಿಸುವ ಒಂದು ಪುನರ್ ಶ್ರೀಯುತ ಕೋಟೆಪ್ಪ ಪೂಜಾರಿ ವೆಂಕೈತ್ಲು ಈ ಪೊರ್ತುಡು ವೇದಿಕೆಗೆ ಬರೋದೊಂದು ವಿನಯ ಮತ್ತೊಂದಿಲ್ಲ ಆರ್ಲ ನಮ್ಮ ಈ ಜಾಗದ ಖರೀದಿಗೆ ರೂಪಾಯಿ 25,000 ಪಣವದ ಚೆಕ್ಕನ್ನು ಕೈ ಪಗಪಾಯರುಳ್ಳೇರು ಈ ಪೊರ್ತುಡು ಶ್ರೀಯುತ ಕೋಟೆಪ್ಪ ಪೂಜಾರಿ ವೆಂಕೈತ್ಲು ಬಕ್ಕಾರ್ನ ಕುಟುಂಬ ಸದಸ್ಯರಿಗೆ ನಮ್ಮ ದಿಂಜುಡಲ್ದ ಸೋಲ್ಮೇಲೆ ನಾನು ಸಂದಾಯ ಮಂತೊಂದಿಲ್ಲ ಇತ್ತ ಶ್ರೀಯುತ ಕೋಟೆಪ್ಪ ಪೂಜಾರಿ ವೆಂಕೈತ್ಲು ಮೇರೆ ರೂಪಾಯಿ 25,000 ಚೆಕ್ಕನ್ನು ನಮ್ಮ ಬಿಲ್ಲವ ಸಮಾಜ ಟ್ರಸ್ಟ್ ರಿಜಿಸ್ಟರ್ಡ್ ನೇತ ಗುರುಕಾರ್ಲೈನ ಶ್ರೀಯುತ ವೇಣುಗೋಪಾಲ್ ಕೊಲ್ಯ ಮೇರೆಗೆ ಕೈ ಪಗಪಾವಂದುಳ್ಳೇರು ಸೋಲ್ಮೇಲೆ ಸರ್ ಬಿನ್ನೆರಾಯನ ಶ್ರೀಮತಿ ಮಾಲಿನಿ ಮುಖ್ಯಾಧಿಕಾರಿ ಕೋಟೆಕಾರ್ ಪಟ್ಟಣ ಪಂಚಾಯತ್ ಬೇರೆ ನಮ್ಮನ್ನು ಕುರಿತು ಪಾತೆರಡು ಪಂಡು ಕೇನೊಂದುಲ್ಲ ಬ್ರಹ್ಮಶ್ರೀ ನಾರಾಯಣ ಗುರುವರ್ಯರ 168ನೇ ಜನ್ಮದಿನಾಚರಣೆಯ ಶುಭಾಶಯಗಳು. ಬ್ರಹ್ಮಶ್ರೀ ನಾರಾಯಣ ಗುರುರವರು ಒಂದೇ ಜಾತಿ ಒಂದೇ ಮತ ಹಾಗೂ ಒಂದೇ ದೇವರು ಎಂಬ ತತ್ವವನ್ನು ಪ್ರತಿಪಾದಿಸಿದರು ಹಾಗೂ ಸಾಮಾಜಿಕ ಹಾಗೂ ಧಾರ್ಮಿಕ ಪರಿವರ್ತನೆಯ ಹರಿಕರರು ಆಗಿದ್ದರು. ಇವರು ಸಮಾಜ ಹಾಗೂ ಧಾರ್ಮಿಕತೆಯಲ್ಲಿ ಸಮಾನತೆಯನ್ನು ತಂದವರು ಇವರಾಗಿರುತ್ತಾರೆ. ಎಲ್ಲರಿಗೂ ಮತ್ತೊಮ್ಮೆ ಬ್ರಹ್ಮಶ್ರೀ ನಾರಾಯಣ ಗುರು ಜಯಂತಿಯ ಶುಭಾಶಯಗಳನ್ನು ಹೇಳುತ್ತಾ ಅವಕಾಶಕ್ಕಾಗಿ ವಂದನೆಗಳನ್ನು ಅರ್ಪಿಸುತ್ತೇನೆ. ಈ ನಾರಾಯಣ ಗುರು ಜಯಂತಿ ಪ್ರಯುಕ್ತ ಕೆಲವು ಶುಭಾಶಯ ಪತ್ರ ಬೈದನು ಅವೇನು ಓದೊಂದಲ್ಲೇ ಕುಲಾಲ ಸಂಘ ರಿಜಿಸ್ಟ್ರೇಟ್ ಕುಲಾಲ ಮಂದಿರ ಕೊಲ್ಯ ಸೋಮೇಶ್ವರ ಮಹನೀಯರೇ, ನಮ್ಮ ಸಂಘದ ಮೇಲೆ ಪ್ರೀತಿ ಇಟ್ಟು ತಾವು ಕಳುಹಿಸಿದ ಆಮಂತ್ರಣ ಪತ್ರಿಕೆ ನಮ್ಮ ಕೈ ಸೇರಿತು. ಓದಿ ತುಂಬ ಸಂತೋಷವಾಯಿತು. ಎಲ್ಲರ ಉಪಸ್ಥಿತಿಯಲ್ಲಿ ಜರುಗುವ ಸಮಾರಂಭದ ಕಾರ್ಯಕ್ರಮಗಳೆಲ್ಲವೂ ಅತ್ಯಂತ ಯಶಸ್ವಿಯಾಗಿ ನೆರವೇರಲಿ ಹಾಗೂ ತಮ್ಮ ಸಂಘವು ಉತ್ತರೋತ್ತರ ಅಭಿವೃದ್ಧಿಯನ್ನು ಹೊಂದಿ ಸಮಾಜಕ್ಕೆ ಯೋಗ್ಯ ಸೇವೆ ಸಲ್ಲಿಸಲಿ. ಶ್ರೀ ಸೋಮನಾಥ ದೇವರು ತಮ್ಮೆಲ್ಲರನ್ನು ಅನುಗ್ರಹಿಸಿ ಮುನ್ನಡೆಸಲಿ ಎಂದು ಪ್ರಾರ್ಥಿಸುತ್ತಾ ನಮ್ಮ ಸಂಘದ ಸದಸ್ಯರ ಪರವಾಗಿ ತಮಗೆ ಶುಭವನ್ನು ಹಾರೈಸುತ್ತೇವೆ. ಧನ್ಯವಾದಗಳೊಂದಿಗೆ ಪ್ರಧಾನ ಕಾರ್ಯದರ್ಶಿ ಕುಲಾಲ ಸಂಘ ರಿಜಿಸ್ಟ್ರೇಟ್ ಕೊಲ್ಯ ಸೋಮೇಶ್ವರ. ಅದೇ ರೀತಿ ಆತ್ಮಶಕ್ತಿ ವಿವಿಧೋದ್ದೇಶ ಸಹಕಾರಿ ಸಂಘ ಇಲ್ಲಿಂದ ಮಾನ್ಯರೇ, ಬ್ರಹ್ಮಶ್ರೀ ನಾರಾಯಣ ಗುರುಗಳ 168ನೇ ಜನ್ಮದಿನಾಚರಣೆ ಕಾರ್ಯಕ್ರಮದ ಆಮಂತ್ರಣ ಪತ್ರಿಕೆ ನಮಗೆ ತಲುಪಿದ್ದು ಅದಕ್ಕಾಗಿ ತುಂಬ ಹರ್ಷವನ್ನು ವ್ಯಕ್ತಪಡಿಸುತ್ತೇವೆ. ದಿನಾಂಕ 10/9/2022 ಶನಿವಾರದಂದು ತಮ್ಮ ಸಂಸ್ಥೆಯ ನೇತೃತ್ವದಲ್ಲಿ ನಡೆಯಲಿರುವ ಈ ಕಾರ್ಯಕ್ರಮವು ಅತ್ಯಂತ ಯಶಸ್ವಿಯಾಗಿ ಮೂಡಿಬರಲಿ ಎಂದು ಶುಭ ಹಾರೈಸುತ್ತೇವೆ. ಧನ್ಯವಾದಗಳೊಂದಿಗೆ ಆತ್ಮಶಕ್ತಿ ವಿವಿಧೋದ್ದೇಶ ಸಹಕಾರಿ ಸಂಘ. ಶ್ರೀಯುತ ವೇಣುಗೋಪಾಲ್ ಕೊಲ್ಯ ಮೇರೆ ನೆಂಪುದ ಕಾಣಿಕೆ ಕೊರಡು ಬಂದು ವಿನಯ ಮಂತೊಂದುಲ್ಲ. ನಮ್ಮ ಗಣೇಶ ಮೈನ್ ಸಂಕಮಾರ್ ಈ ಸಭೆಗೆ ಅದರ ನನಗೆ ಇನ್ನು ಪನೋಡಿತನ ಈ ಸಂದರ್ಭದ ನನಗೆ ಒவ்வೊಂದು ವಿಷಯದ ಮಿತ್ ಜ್ಞಾನ ಬೋಡಿತನ ಅವೇನು ಪೂರ ರೀತಿಯಲ್ಲಿ ಬುಡ್ಪಾದ ಬಂತೇರು ಆರೇನು ಬಹುಶಃ ಈ ಸಂದರ್ಭದ ಆರೇನು ಲೆತ್ತೊಂದು ಬತ್ತಿನ ಆರೇನೊಂದು ಈ ಕಾರ್ಯಕ್ರಮಗೂ ಬತ್ತಿನಕ್ಕೆ ಆರು ಮಲ್ತಿನಂಚಿನ ಈ ಕಾರ್ಯಕ್ರಮವು ನಮ್ಮ ಮಾತೆಲ್ಲ ಆರೆಗೆ ಭಾರಿ ಆಭಾರಿ ಅದು ಕೂಡ ಮುಲ್ಪ ಆರೇನ ಪುಗಾರ್ನ ಸಂಗತಿ ಅತ್ತೆ ಆರು ಬುಡ್ಪಾದ ಶ್ರೀ ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲ ವಿಚಾರಡು ಬಹುಶಃ ಈ ಸಭೆ ಟಿತ್ತಿನ ಎಲ್ಲ ಜೋಕ್ಲು ಹಿಡಿದು ಹಿರಿಯಗಳಿಗೆ ಮುಟ್ಟಲ್ಲ ವಾ ವಿಚಾರ ಗೊತ್ತಿಚಾಂಡ ವಾ ವಿಚಾರ ನಮ್ಮ ಸಾಮಾನ್ಯವಾದ ತೆರೆಯೋದಿತ್ತಾನ ಅವು ಅಂಚತ್ತು ನಾರಾಯಣ ಗುರುಕುಲು ಬೇತೆ ಕಾರಣಗೆ ಶ್ರೋಟು ದೇವಸ್ಥಾನದಲ್ಲಿ ಮಂದಿರ ದಾಯ ಮಲ್ಪೋಡು ಒಂದು ಪನ್ನೀರು ಅವೆಡ್ದು ಬುಕ್ಕ ಅವು ಮಂದಿರ ಮಾತ್ರ ಹತ್ತು ನನಗೆ ಜ್ಞಾನ ಸಂಪಾದನೆ ಬೋಡು ಅದಕ್ಕೆ ಶಿಕ್ಷಣದ ವ್ಯವಸ್ಥೆ ಅವಳು
ಅವೆಡ್ದು ಬುಕ್ಕ ಆ ಶಿಕ್ಷಣದ ಒಟ್ಟಿಗೂ ನಮ್ಮ ಪೂರ ಒಂಜಾದು ಕೊಡು ಅಲ್ಪ ಸಂಘಟನೆ ಬೋಡು ಅಲ್ಪ ಬಲ ಶಕ್ತಿ ಬರ್ಕೊಡು ಅಂತ ಈ ವಿಚಾರಲೇನೆ ನಾರಾಯಣ ಗುರುಕುಲು ವಾ ರೀತಿ ಆ ಕಾಲಡು ಈತ್ ಮಲ್ಲ ವ್ಯವಸ್ಥೆಲು ಇಚ್ಚಾಂಡು ಜನಗಳಿಗೆ ತೆಯ್ಕೊಂಡು ಚೇತನಿಗೆ ಮಾಹಿತಿ ಕೊಟ್ಟು ಸಂದರ್ಭ ಇಚ್ಚಾಂಡು ಆಂಡಲ್ಲ ಆತ್ಮಲ್ಲ ಆರಂಜಿ ಸಂತೆ ಎಂಚ ಜನಗಳಿಗೆ ತೆರಿಪಾಯಿರು ಬಂದ ವಿಚಾರನು ಮಾನ್ಯ ಸಂಕಮಾರು ಭಾರೀ ಎಡ್ಡೆಡು ಪಡೆಯರು ಈ ಪೊತ್ತುಗು ಇಡೀ ಸಭೆತ ಪರವಾದ ನಮ್ಮ ಮಾತನ ಪರವಾದ ಯಾರಿಗೆ ವಂದನೆ ಮಲ್ಪದೆ ಬಂಡ ಅವರಿಗೆ ಭಾರಿ ಮಲ್ಲ ಕೆಲಸ ಇದು ನಡೆದು ಆಗ್ತದೆ ಅಂಚನೆ ಕೊಲ್ಯ ಸಂಗಡ ಒಂದು ಬಹುಶಃ ಎರಡನೇ ಸತ್ಯ ಮೂರನೇ ಸತ್ಯದ ಕಾರ್ಯಕ್ರಮಕ್ಕೆ ಬರ್ತೀನಿ ಯಾನು ತೂವೊಂದುಲ್ಲ ಭಾರಿ ಮಲ್ಲ ಒಂದು ವಿಶಾಲವಾದ ಅದನ್ನ ಭಾರಿ ಮಲ್ಲ ವಿಜೃಂಭಣೆ ಕಾರ್ಯಕ್ರಮ ನಡಪುಜಿ ಆಂಡ ಜನಕ್ಲಿಗೆ ವಾರೀತಿನಿ ಬೋಡ ಜನಕ್ಲಿಗೆ ವಾರೀತಿ ನಮ್ಮ ಸದಸ್ಯರನ್ನು ಸಂಘಟನೆ ಮಲ್ಪಡ ಈ ಕುಟುಂಬದಲ್ಲಿ ಪೂರ ವಾರೀತಿ ಒಟ್ಟು ಮಲ್ಕೊಂಡ ಆ ಕೆಲಸದ ಬಹುಶಃ ಯಾನ ಬಡ ತಗು ಪರಿಚಯ ಹಿಡ್ಕೊಂಡ ಸುಮಾರು 25-30 ವರ್ಷದ ಮಿಂಚಿ ಈ ಸಂಘಟನೆ ಒಟ್ಟುಗಿಲ್ಲ ದಯಪಂಡ ಸುಮಾರು 1977-80ನೇ ವರ್ಷಡು ಯಾನ ಮೇಲೆ ಕೋಟೆಗಾರಡು ಸಿಂಡಿಕೇಟ್ ಮ್ಯಾಗಡ್ ಆಫೀಸರ್ ಆಗಿದ್ದಾರೆ ಅಂಚಾದ ಕೊಲ್ಯ ಸಂಘದ ಸಂಘಟನೆ ಆ ರೀತಿ ಜನಗಳ ಒಡನಾಟ ಎಂಕ ಆ ಸಂದರ್ಭದ ಮುಂಚೆ ಉಂಟು ನಮ್ಮ ಸಂಘ ಬೇತೆ ಬೇತೆ ರೀತಿ ಎಡ್ಡೆ ಕೆಲಸ ಮಲ್ತದುಂಡು ಜನಕ್ಕೂ ಎಡ್ಡೆ ಪಾತ್ರರುಲೇರು ಕೊಲ್ಯ ಸಂಘದ ಬುದಂಡವೇ ಬಿಲ್ಲವ ಸಂಘ ಬಂಡಿ ಬೆಟ್ಟಿ ಕೊಲ್ಯ ಬಿಲ್ಲವ ಸಂಘ ಬೇತೆ ಬೇತೆ ಸುಮಾರು ಸಂಘಟನೆಗಳು ಕೈತಂಡವುಳ್ಳ ಆಂಡಲ ಕೊಲ್ಯ ಸಂಘಗೆ ಐತವೇ ಐನ ಒಂಜಿ ವಿಶೇಷತೆ ಉಂಟು ಎರಡನೇದಾದ ಇತ್ತೆ ಒಂದು ಮಲ್ಲ ಕಾರ್ಯಕ್ಕಾಗಲು ಕೈ ಪಾಡ್ದಿರು ಬೊಕ್ಕ ನಮ್ಮ ಸುಮಾರು ಜಾಗ ಹೈವೇ ಮಲ್ಲ ಮಲ್ಪನಾಗ ಪೋಂಡು ಸೊ ಅಂಚ ಪಿರಾಡದ ಜಾಗ ತೊಂದುಲೇರು ಅಪ್ಪ ಕೆಲವು ಆಲೋಚನೆ ಮಲ್ದೇರು ಅಕಲಿತ ಪಂಡಿಲಕ್ಕನೆ ಸುಮಾರು 1.5 ಕೋಟಿ ರೂಪಾಯಿ ವಿತ್ ಜಾಸ್ತಿ ಭಾರಿ ಬೇಗ ಆಗ್ಲಿಕ್ಕೆ ಕಲೆಕ್ಷನ್ ಮಲ್ಪಡಾಪಡು ಆತ ಸಾಲ ಮಾತ ಉಂಡು ಅಂಚಾದ ಮಾತ ಬತ್ತಿನಕ್ಲು ಸಾಧ್ಯತ್ತಿನಾತ ಸಹಾಯ ಮಲ್ಪಡೋದು ಪಂಡಿರು ಕೆಲವು ಹಿರಿಯರು ದಾನಿಲು ಉಲ್ಪನೆ ವೇದಿಕೆಡು ಸಹಾಯ ಮತ್ತು ಕೊರಿಯರು ನಮ್ಮ ಸಾಧ್ಯ ಇತ್ತನಾಥ ಸಹಾಯ ನಮ್ಮ ಮಾತೆಲ್ಲ ಸೇರಿದು ಈ ಒಂದು ಕಾರ್ಯಕ್ರಮ ಎಲ್ಲ ಪುರ್ಲು ಮಲ್ಕೊಂಡು ಬಂಡದು ಎನ್ನೆಲ್ಲ ಒಂದು ವಿನಂತಿ ಬಹುಶಃ ಗಂಟೆ ಒಂದು ಬರ್ತಂಡು ಯಾನು ಹೆಚ್ಚ ಪಾತ್ರೆ ಸಂಕಮಾರ ಇದ್ರ ಬಂಡಿಕ ಆ ರುಚಿ ಪೋರ ಬಲಿಯವು ಬಹುಶಃ ಒಂದು ದಿನ ನಮ್ಮ ನೆಟ್ ಕೆಬಿಟ್ ತಿರುಗೋ ಒಂದು ಉಪ್ಪೋಡು ಅಂಚಾದ ಈ ಸಂದರ್ಭ ಎಂಕ್ಲೆ ಮತ್ತು ಎಡ್ಡೆ ಪಾತ್ರೆಲ್ಲ ತೆರಿಯಂದು ಈ ಸಂದರ್ಭಗಳು ಈ ನಿಕ್ಲಿಗೆ ಮಾತ ಈ ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲನ ಆಶೀರ್ವಾದ ತಿಕ್ಕಡು ಜೋಕ್ಲು ಬಾಲ್ಯಲು ಪೂರ ಎಡ್ಡೆ ವಿದ್ಯಾವಂತರವಾಡು ಸಮಾಜ ಎಡ್ಡೆ ಕೆಲಸ ಮಲ್ಪನ ಗೌರವಪೂರ್ಣವಾಡು ಬದುಕು ಸಂದರ್ಭ ಬರಡು ಅಪ್ಪೆಲ್ಲೆಗೂ ಪೂರ ಈ ಸಂದರ್ಭ ಏನು ಈ ಸಂಘ ಬ್ರಹ್ಮಶ್ರೀ ನಾರಾಯಣ ಗುರು ಸಂಘದ ನಮ್ಮ ಕೊಲ್ಯ ಸಂಘದಕ್ಕೆ ಮಾತು ವಂದನೆ ಬರ್ತದೆ ಎರಡು ಪಾತ್ರ ಪ್ರಥಮ ಮನ್ವಿತ್ ಉಚ್ಚಿಲಬೋಯ್, ದ್ವಿತೀಯ ಪ್ರಿಯಾಂಕಾ ಆನಂದಾಶ್ರಮ ಹೈಸ್ಕೂಲ್, ತೃತೀಯ ಸಾತ್ವಿಕ್ ಉಚ್ಚಿಲಬೋಯ್. ಹಿರಿಯರ ಪ್ರಾಥಮಿಕ ನೀಡಬೇಕಾಗಿ ಕೇಳಿಕೊಳ್ತಾ ಇದ್ದೇನೆ. ಹಿರಿಯರ ಪ್ರಾಥಮಿಕ ವಿಭಾಗ ಪ್ರಥಮ ಅಮಿತ್ ಎಸ್ ಭಗವತಿ ಆಂಗ್ಲ ಮಾಧ್ಯಮ ಶಾಲೆ. ಪ್ರಥಮ ಅಮಿತ್ ಎಸ್ ಭಗವತಿ ಆಂಗ್ಲ ಮಾಧ್ಯಮ ಶಾಲೆ. ದ್ವಿತೀಯ ಶ್ರೇಯಸ್ ಎಸ್ ಪರಿಜ್ಞಾನ ವಿದ್ಯಾಲಯ. ದ್ವಿತೀಯ ಶ್ರೇಯಸ್ ಎಸ್ ಪರಿಜ್ಞಾನ ವಿದ್ಯಾಲಯ. ತೃತೀಯ ಇಬ್ಬರಿಗೆ ಹಂಚೋಗಿದೆ. ಅನುಷ್ ಕೆಪಿ ಭಗವತಿ ಆಂಗ್ಲ ಮಾಧ್ಯಮ ಶಾಲೆ ಮತ್ತು ಪ್ರಜ್ಞಾ ಎಂಪಿ. ದ್ವಿತೀಯ ಅನುಷ್ ಕೆಪಿ ಭಗವತಿ ಆಂಗ್ಲ ಮಾಧ್ಯಮ ಮತ್ತು ಪ್ರಜ್ಞಾ ಎಂಪಿ. ಹೈಸ್ಕೂಲ್ ವಿಭಾಗ ಜ್ಯೇಷ್ಠ ಆಚಾರ್ಯ ಭಗವತಿ ಆಂಗ್ಲ ಮಾಧ್ಯಮ ಶಾಲೆ. ಪ್ರಥಮ ಜ್ಯೇಷ್ಠ ಆಚಾರ್ಯ ಭಗವತಿ ಆಂಗ್ಲ ಮಾಧ್ಯಮ ಶಾಲೆ. ದ್ವಿತೀಯ ಕ್ರಿಶ್ ಆರ್ ಶೆಟ್ಟಿ ಭಗವತಿ ಆಂಗ್ಲ ಮಾಧ್ಯಮ ಶಾಲೆ. ದ್ವಿತೀಯ ಕ್ರಿಶ್ ಆರ್ ಶೆಟ್ಟಿ ಭಗವತಿ ಆಂಗ್ಲ ಮಾಧ್ಯಮ ಶಾಲೆ.
ಕಿರಿಯರ ಪ್ರಾಥಮಿಕ ವಿಭಾಗ 1ರಿಂದ 3ನೇ ತರಗತಿ ಶ್ರೀರಾಮ್ ಪರಿಜ್ಞಾನ, ಮಹೇಶ್ ಶ್ರೀರಾಮ್ ಪರಿಜ್ಞಾನ. ಪ್ರಥಮ ರಿಷಾಬ್ ವಿ ಪರಿಜ್ಞಾನ ವಿದ್ಯಾಲಯ 4ರಿಂದ 7ನೇ ತರಗತಿವರೆಗೆ. ಪ್ರಥಮ ರಿಷಾಬ್ ವಿ ಪರಿಜ್ಞಾನ ವಿದ್ಯಾಲಯ. ದ್ವಿತೀಯ ಇಬ್ಬರಿಗೆ ಹಂಚೋಗಿದೆ ನಿಸ್ವನ್ ಪರಿಜ್ಞಾನ ವಿದ್ಯಾಲಯ ಮತ್ತು ಡಿ.ವಿ. ಜೆ. ಪೂಜಾರಿ ಎಸ್.ಡಿ.ಎಂ. ಡಿ.ವಿ. ಜೆ. ಪೂಜಾರಿ ಎಸ್.ಡಿ.ಎಂ. ತೃತೀಯ ಮೂವರಿಗೆ ಹಂಚೋಗಿದೆ ಲೇಖನ್ ಉಚ್ಚಿಲಬೋವಿ ಮಾಹಿನ್ ಉಚ್ಚಿಲ್ ಪರಿಜ್ಞಾನ ವಿದ್ಯಾಲಯ, ಕವನ ಭಗವತಿ ಆಂಗ್ಲ ಮಾಧ್ಯಮ ಶಾಲೆ. ಗೀತೆ 8ರಿಂದ 10ನೇ ತರಗತಿವರೆಗೆ. ಪ್ರಥಮ ಶ್ರೇಯ ಶೆಣೈ ಆದರ್ಶಂ ಹೈಸ್ಕೂಲ್. ಧನ್ಯವಾದಗಳು ಶ್ರೀ ಜಯರಾಮ್ ಪಿಲಿಕೂರು ಇವರಿಗೆ. ಮುಂದಿನ ಬಹುಮಾನವನ್ನು ಶ್ರೀ ಸುಂದರ್ ಸುವರ್ಣ ಅಧ್ಯಕ್ಷರು ಯುವವಾಹಿನಿ ರಿಜಿಸ್ಟರ್ ಕೊಲ್ಲೆ ಘಟಕ ಇವರು ನೀಡಬೇಕಾಗಿ ಕೇಳಿಕೊಳ್ತಾ ಇದ್ದಾನೆ. ಶ್ರೇಯ ಶೆಣೈ ಆದರ್ಶಂ ಹೈಸ್ಕೂಲ್. ದ್ವಿತೀಯ ಸುಹಾಸ್ ಆಚಾರ್ಯ ಆದರ್ಶಂ ಹೈಸ್ಕೂಲ್. ಭಕ್ತಿಗೀತೆ ಸಾರ್ವಜನಿಕ ವಿಭಾಗದಲ್ಲಿ ಪ್ರಥಮ ಮುಖೇಶ್ ಕಿನ್ಯಾ. ಭಾಷಣ ಸ್ಪರ್ಧೆ ಹೈಸ್ಕೂಲ್ ವಿಭಾಗ ಪ್ರಥಮ ಶ್ರಾವಣ್. ಧನ್ಯವಾದಗಳು ಶ್ರೀ ಸುಂದರ್ ಸುವರ್ಣ ಅಧ್ಯಕ್ಷರು ಇವರಿಗೆ. ಕೆ ರಜತ್ ಶೆಣೈ ಶಾರದಾ ವಿದ್ಯಾನಿಕೇತನ. ತೃತೀಯ ಅನ್ಯ ಎಂ ವಿಶ್ವಮಂಗಳ ಕೊಣಜೆ. ಭಾಷಣ ಸ್ಪರ್ಧೆ ಪದವಿ ಹಾಗೂ ಪದವಿ ಪೂರ್ವ ಕಾಲೇಜು ವಿಭಾಗ ಪ್ರಥಮ ತೃಪ್ತಿ ಪರಿಜ್ಞಾನ PU ಕಾಲೇಜ್ ಸೋಮೇಶ್ವರ. ತೃಪ್ತಿ ಪರಿಜ್ಞಾನ PU ಕಾಲೇಜ್. ಛದ್ಮವೇಶ್ವರ ಸ್ಪರ್ಧೆ ಕಿರಿಯರ ವಿಭಾಗ ಪ್ರಥಮ ಸಾಯಿ ಸಮರ್ಥ್ ಪರಿಜ್ಞಾನ ವಿದ್ಯಾಲಯ. ಧನ್ಯವಾದಗಳು ಶ್ರೀಮತಿ ಮಾಲಿನಿ ಇವರಿಗೆ. ಮುಂದಿನ ಬಹುಮಾನವನ್ನು ಶ್ರೀಮತಿ ಕುಸುಮಾ ಭರತ್ ಕುಂಬಲ ಅಧ್ಯಕ್ಷರು ನಾರಾಯಣಗುರು ಮಹಿಳಾ ಮಂಡಳಿ ಇವರು ನೀಡಬೇಕಾಗಿ ಕೇಳಿಕೊಳ್ತಾ ಇದ್ದಾರೆ. ಪ್ರಥಮ ಸಾಯಿ ಸಮರ್ಥ್ ಪರಿಜ್ಞಾನ ವಿದ್ಯಾಲಯ. ದ್ವಿತೀಯ ವೃಷ್ಟಿ ಕೋಟಕರ್ ಉಚ್ಚಿಲಬೋವಿ. ತೃತೀಯ ಇಬ್ಬರಿಗೆ ಹಂಚೋಗಿದೆ ವಂಶಿತ್ ಎಸ್ ರೈ ಕಾರ್ಮೆಲ್ ಸ್ಕೂಲ್. ಆದ್ಯ PK ಮ್ಯಾಂಗ್ಳೂರ್ 1. ಆದ್ಯ PK ಮ್ಯಾಂಗ್ಳೂರ್ 1. ಹಿರಿಯರ ಪ್ರಾಥಮಿಕ ವಿಭಾಗ 4ರಿಂದ 7ನೇ ತರಗತಿ ಪ್ರಥಮ ದಿಸಿ ಅಂಚನ್ ಪರಿಜ್ಞಾನ ವಿದ್ಯಾಲಯ. ದ್ವಿತೀಯ ಹಂಸಿನಿ ಅಶೈಗೋಳಿ ವಿಶ್ವಮಂಗಳ. ತೃತೀಯ ಅಕುಲ್ ಸೆಬೆಸ್ಟಿಯನ್ ಇಬ್ಬರಿಗೆ ಹಂಚೋಗಿದೆ ಮತ್ತು ಇಶಾನ್ ಎಸ್ ಭಗವತಿ ಆಂಗ್ಲ ಮಾಧ್ಯಮ ಶಾಲೆ ಸಂಗೊಳ್ಳಿಗೆ. ಇಶಾನ್ ಎಸ್ ಭಗವತಿ ಆಂಗ್ಲ ಮಾಧ್ಯಮ ಶಾಲೆ ಸಂಗೊಳ್ಳಿಗೆ. ಹೈಸ್ಕೂಲ್ ವಿಭಾಗ ಪ್ರಥಮ ಕೆ ರಜತ್ ಶೆಣೈ ಶಾರದಿ ವಿದ್ಯಾನಿಕೇತನ. ಕೆ ರಜತ್ ಶೆಣೈ ಶಾರದಾ ವಿದ್ಯಾನಿಕೇತನ. ದ್ವಿತೀಯ ಶ್ರೀಯಾನ್ ಶಾರದ್ ವಿದ್ಯಾನಿಕೇತನ. ರಂಗೋಲಿ ಸ್ಪರ್ಧೆ ಪ್ರಥಮ ಅಶ್ವಿತಾ ಹರೀಶ್. ರಂಗೋಲಿ ಸ್ಪರ್ಧೆ ಪ್ರಥಮ ಅಶ್ವಿತಾ ಹರೀಶ್. ದ್ವಿತೀಯ ಗುಲಾಬಿ ಸೋಮೇಶ್ವರ. ದ್ವಿತೀಯ ಗುಲಾಬಿ ಸೋಮೇಶ್ವರ. ತೃತೀಯ ಇಬ್ಬರಿಗೆ ಹಂಚೋಗಿದೆ ಭಾರತಿ ಸನಿಲ್ ಮತ್ತು ಕುಸುಮ ಭರತ್. ದ್ವಿತೀಯ ಗುಲಾಬಿ
ಸೋಮೇಶ್ವರ. ತೃತೀಯ ಭಾರತಿ ಸನಿಲ್ ಮತ್ತು ಕುಸುಮ ಭರತ್. ಸಾರ್ವಜನಿಕ ರಸಪ್ರಶ್ನೆ ವಿಭಾಗದಲ್ಲಿ ಪ್ರಥಮ ಜೀವನ್ ಕಾಸಿಮೆಟ್ಟು ಮತ್ತು ಮುಖೇಶ್ ಕಿನ್ಯಾ ಬೆಟ್ಟು ಮತ್ತು ವಂಶಿ ಕಾಸಿಂಬೆಟ್ಟು. ದ್ವಿತೀಯ ಧನುಷ್ ಕಾಶಿಂಬೆಟ್ಟು ಮತ್ತು ವಂಶಿ ಕಾಶಿಂಬೆಟ್ಟು. ಧನುಷ್ ಕಾಶಿಂಬೆಟ್ಟು. ಧನ್ಯವಾದಗಳು. ಕುಸುಮಾ ಭರತ್ ಇವರಿಗೆ ವೇಣುಗೋಪಾಲ್ ಇವರು ಬಹುಮಾನವನ್ನು ನೀಡಬೇಕಾಗಿ ಕೇಳಿಕೊಳ್ತಾ ಇದ್ದೇನೆ. ಹೂ ರಂಗವಲ್ಲಿ ಸ್ಪರ್ಧೆಯಲ್ಲಿ ತೃತೀಯ ಬಹುಮಾನವನ್ನು ಪಡೆದ ಕುಸುಮಾ ಭರತ್. ಅದೇ ರೀತಿ ಶ್ರೀ ಗಣೇಶ್ ಅಮೀನ್ ಸಂಕಮಾರ್ ಸಂಯೋಜಕರು, ಬ್ರಹ್ಮಶ್ರೀ ನಾರಾಯಣ ಗುರು ಅಧ್ಯಯನ ಪೀಠ ಮಂಗಳೂರು ವಿಶ್ವವಿದ್ಯಾನಿಲಯ, ಇವರಿಗೂ ಕೂಡ ಸ್ಮರಣಿಕೆಯನ್ನು ಗೌರವಾಧ್ಯಕ್ಷರು ನೀಡಬೇಕಾಗಿ ಕೇಳಿಕೊಳ್ತಾ ಇದ್ದೇನೆ. ಅದೇ ರೀತಿ ಶ್ರೀಮತಿ ಮಾಲಿನಿ ಮುಖ್ಯಾಧಿಕಾರಿ ಕೋಟೆಕಾರ್ ಪಟ್ಟಣ ಪಂಚಾಯತ್, ಇವರಿಗೂ ಕೂಡ ಗೌರವಾಧ್ಯಕ್ಷರು ನೆನಪಿನ ಕಾಣಿಕೆಯನ್ನು ನೀಡಬೇಕಾಗಿ ಕೇಳಿಕೊಳ್ಳುತ್ತಾ ಇದ್ದೇನೆ. ಇದೀಗ ಈ ಧಾರ್ಮಿಕ ಸಭಾ ಕಾರ್ಯಕ್ರಮದ ಧನ್ಯವಾದ ಸಮರ್ಪಣೆಯನ್ನು ನೀಡಲು ಬರ್ತಾ ಇದ್ದಾರೆ ಶ್ರೀ ಆನಂದ್ ಮಲಯಾಳಕೋಡಿ, ಕಾರ್ಯದರ್ಶಿ ಬಿಲವ ಸೇವಾ ಸಮಾಜ ಟ್ರಸ್ಟ್ ಕೊಲ್ಯ. ಅಧ್ಯಕ್ಷತೆ ವಹಿಸಿದ್ದ ಶ್ರೀಯುತ ಪೀತಾಂಬರ್ ಹೆರಾಜೆ ಅಧ್ಯಕ್ಷರು ಶ್ರೀ ಕ್ಷೇತ್ರ ಗೆಜ್ಜೆಗಿರಿ ಅವರಿಗೆ ನಾನು ಎಲ್ಲ ಜಂಟಿ ಸಂಸ್ಥೆಗಳ ಪರವಾಗಿ ಹೃತ್ಪೂರ್ವಕವಾದ ಧನ್ಯವಾದವನ್ನು ಸಲ್ಲಿಸ್ತಾ ಇದ್ದೇನೆ. ಹಾಗೆಯೇ ಶ್ರೀ ಜಯಚಂದ್ರ ಕೆ.ಎ. ಉದ್ಯಮಿ ಮಂಗಳೂರು ಅವರು ಕೂಡ ನಮ್ಮ ಜೊತೆ ಇದ್ದರು. ಅವರಿಗೂ ಕೂಡ ನಾನು ಜಂಟಿ ಸಂಸ್ಥೆಗಳ ಪರವಾಗಿ ಹೃತ್ಪೂರ್ವಕವಾದ ಧನ್ಯವಾದವನ್ನು ಸಲ್ಲಿಸ್ತಾ ಇದ್ದೇನೆ. ಹಾಗೆಯೇ ಶ್ರೀ ಗಣೇಶ್ ಅಮೀನ್ ಸಂಕಮಾರ್ ಸಂಯೋಜಕರು, ಬ್ರಹ್ಮಶ್ರೀ ನಾರಾಯಣ ಗುರು ಅಧ್ಯಯನ ಪೀಠ ಮಂಗಳೂರು, ಇವರು ನಮಗೆ ಬ್ರಹ್ಮಶ್ರೀ ನಾರಾಯಣ ಗುರುಗಳ ಬಗ್ಗೆ, ತತ್ವ ಆದರ್ಶಗಳ ಬಗ್ಗೆ ನಮಗೆ ಬಹಳ ಕೂಲಂಕಷವಾಗಿ ತಿಳಿಸಿಕೊಟ್ಟಿದ್ದಾರೆ. ಅವರಿಗೂ ಕೂಡ ನಾನು ಜಂಟಿ ಸಂಸ್ಥೆಗಳ ಪರವಾಗಿ ಹೃತ್ಪೂರ್ವಕವಾದ ಧನ್ಯವಾದವನ್ನು ಸಲ್ಲಿಸ್ತಾ ಇದ್ದೇನೆ. ಹಾಗೆಯೇ ನಮ್ಮ ಜೊತೆ ಶ್ರೀಯುತ ಸತೀಶ್ ಕುಂಬಲ ಇದ್ದರು, ಈಗ ಅವರು ನಿರ್ಗಮಿಸಿದ್ದಾರೆ. ಮಾಜಿ ಉಪಾಧ್ಯಕ್ಷರು ದಕ್ಷಿಣ ಕನ್ನಡ ಜಿಲ್ಲಾ ಪಂಚಾಯತ್, ಅವರಿಗೂ ಕೂಡ ನಾನು ಜಂಟಿ ಸಂಸ್ಥೆಗಳ ಪರವಾಗಿ ಹೃತ್ಪೂರ್ವಕವಾದ ಧನ್ಯವಾದವನ್ನು ಸಲ್ಲಿಸ್ತಾ ಇದ್ದೇನೆ. ಹಾಗೆಯೇ ಉದಯ ಪೂಜಾರಿ ಬಳ್ಳಾಲ್ ಬಾಗ್, ಸ್ಥಾಪಕ ಅಧ್ಯಕ್ಷರು ಬಿರುವೇರು ಕುಡ್ಲ ರಿಜಿಸ್ಟರ್ಡ್, ಇವರು ಕೂಡ ಈಗಾಗಲೇ ನಿರ್ಗಮಿಸಿದ್ದಾರೆ. ಅವರಿಗೂ ಕೂಡ ನಾನು ಜಂಟಿ ಸಂಸ್ಥೆಗಳ ಪರವಾಗಿ ಹೃತ್ಪೂರ್ವಕವಾದ ಧನ್ಯವಾದವನ್ನು ಸಲ್ಲಿಸ್ತಾ ಇದ್ದೇನೆ. ಹಾಗೆಯೇ ನಮ್ಮ ಜೊತೆ ಇದ್ದಾರೆ ಶ್ರೀಮತಿ ಮಾಲಿನಿ ಮುಖ್ಯಾಧಿಕಾರಿ ಕೋಟೆಕಾರ್ ಪಟ್ಟಣ ಪಂಚಾಯತ್, ಅವರಿಗೂ ಕೂಡ ನಾನು ಜಂಟಿ ಸಂಸ್ಥೆಗಳ ಪರವಾಗಿ ಹೃತ್ಪೂರ್ವಕವಾದ ಧನ್ಯವಾದವನ್ನು ಸಲ್ಲಿಸ್ತಾ ಇದ್ದೇನೆ. ಹಾಗೆ ಇಂದು ಸನ್ಮಾನವನ್ನು ಸ್ವೀಕರಿಸಿದಂತಹ ಶ್ರೀಯುತ ಚಿತ್ತರಂಜನ್ ಬೋಳಾರ್ ಅಧ್ಯಕ್ಷರು, ಆತ್ಮಶಕ್ತಿ ವಿವಿಧೋದ್ದೇಶ ಸಹಕಾರಿ ಸಂಘ ನಿಯಮಿತ, ಅವರಿಗೂ ಕೂಡ ನಾನು ಈ ಒಂದು ಸಂದರ್ಭದಲ್ಲಿ ಹೃತ್ಪೂರ್ವಕವಾದ ಧನ್ಯವಾದ ಸಲ್ಲಿಸ್ತಾ ಇದ್ದೇನೆ. ಹಾಗೆ ಇಲ್ಲಿ ಸನ್ಮಾನವನ್ನು ಸ್ವೀಕರಿಸಿದಂಥ ಶ್ರೀಯುತ ನಾರಾಯಣ್ ಶೆಟ್ಟಿ ಸಂಕೋಲಿಕೆ, ನಿವೃತ್ತ ವಿಜಯ ಬ್ಯಾಂಕ್ ಉದ್ಯೋಗಿ, ಅವರಿಗೂ ಕೂಡ ನಾನು ಈ ಒಂದು ಸಂದರ್ಭದಲ್ಲಿ ಹೃತ್ಪೂರ್ವಕವಾದ ಧನ್ಯವಾದವನ್ನು ಸಲ್ಲಿಸ್ತಾ ಇದ್ದೇನೆ. ಹಾಗೆ ಶ್ರೀಯುತ ಭಗವಾನ್ ದಾಸ್ ತೊಕ್ಕೋಟ್, ನಾಮನಿರ್ದೇಶಕ ಸದಸ್ಯರು, ಉಳ್ಳಾಲ ನಗರಸಭೆ, ಇವರಿಗೂ ಕೂಡ ನಾನು ನಮ್ಮೆಲ್ಲರ ಪರವಾಗಿ ಹೃತ್ಪೂರ್ವಕವಾದ ಧನ್ಯವಾದ ಸಲ್ಲಿಸ್ತಾ ಇದ್ದೇನೆ. ಹಾಗೆ ನಮ್ಮ ವೇದಿಕೆಯಲ್ಲಿ ಶ್ರೀಯುತ ಗೋಪಾಲಕೃಷ್ಣ ಸೋಮೇಶ್ವರ, ಗೌರವಾಧ್ಯಕ್ಷರು ಬಿಲ್ಲವ ಸೇವಾ ಸಮಾಜ ಟ್ರಸ್ಟ್ ಶ್ರೀ ಕೊಲ್ಯ ಸೋಮೇಶ್ವರ, ಅವರಿಗೂ ಕೂಡ ನಾನು ಈ ಒಂದು ಸಂದರ್ಭದಲ್ಲಿ ಹೃತ್ಪೂರ್ವಕವಾದ ಧನ್ಯವಾದ ಸಲ್ಲಿಸ್ತಾ ಇದ್ದೇನೆ. ಹಾಗೆ ನಮ್ಮ ಜೊತೆ ಇದ್ದಾರೆ ಶ್ರೀಯುತ ವೇಣುಗೋಪಾಲ್ ಕೊಲ್ಯ, ಅಧ್ಯಕ್ಷರು ಬಿಲ್ಲವ ಸೇವಾ ಸಮಾಜ ಟ್ರಸ್ಟ್ ರಿಜಿಸ್ಟರ್ ಕೊಲ್ಯ ಸೋಮೇಶ್ವರ, ಅವರಿಗೂ ಕೂಡ ನಾನು ಜಂಟಿ ಸಂಸ್ಥೆಗಳ ಪರವಾಗಿ ಹೃತ್ಪೂರ್ವಕ ಧನ್ಯವಾದವನ್ನು ಸಲ್ಲಿಸ್ತಾ ಇದ್ದೇನೆ. ಹಾಗೆ ಶ್ರೀಯುತ ಜಯರಾಮ್ ಪಿಲಿಕೂರ್, ಅಧ್ಯಕ್ಷರು ಬಿಲ್ಲವ ಸೇವಾ ಸಮಾಜ ಕೊಲ್ಯ ಸೋಮೇಶ್ವರ, ಅವರಿಗೂ ಕೂಡ ನಾನು ಧನ್ಯವಾದವನ್ನು ಸಲ್ಲಿಸ್ತಾ ಇದ್ದೇನೆ. ಹಾಗೆಯೇ ಶ್ರೀಮತಿ ಕುಸುಮ ಭರತ್ ಕುಂಪಲ, ಅಧ್ಯಕ್ಷರು ನಾರಾಯಣ ಗುರು ಮಹಿಳಾ ಮಂಡಳಿ ಕೊಲ್ಯ ಸೋಮೇಶ್ವರ, ಅವರಿಗೂ ಕೂಡ ಹೃತ್ಪೂರ್ವಕ ಧನ್ಯವಾದಗಳು. ಹಾಗೆ ನಮ್ಮ ಜೊತೆ ಶ್ರೀಯುತ ಸುಂದರ್ ಸುವರ್ಣ, ಅಧ್ಯಕ್ಷರು ಯುವವಾಹಿನಿ ರಿಜಿಸ್ಟರ್ ಕೊಲ್ಯ ಘಟಕ, ಅವರಿಗೂ ಕೂಡ ಹೃತ್ಪೂರ್ವಕ ಧನ್ಯವಾದಗಳು. ಹಾಗೆ ನಮ್ಮ ಜೊತೆ ಅನೇಕ ನಮ್ಮ ಬ್ರಹ್ಮಶ್ರೀ ನಾರಾಯಣ ಗುರುಗಳ ಭಕ್ತಾದಿಗಳು ಹಾಗೂ ಹಿತೈಷಿಗಳು ಇಲ್ಲಿ ಇದ್ದೀರಿ. ಎಲ್ಲರ ಹೆಸರನ್ನು ಹೇಳಲಿಕ್ಕೆ ಅಸಾಧ್ಯವಾದ ಎಲ್ಲರಿಗೂ ಈ ಒಂದು ಕಾರ್ಯಕ್ರಮದಲ್ಲಿ ಭಾಗವಹಿಸೋದಕ್ಕೆ ಹೃತ್ಪೂರ್ವಕವಾದ ಧನ್ಯವಾದವನ್ನು ಸಲ್ಲಿಸ್ತಾ ಇದ್ದೀನಿ. ಹಾಗೆ ನಮ್ಮ ಜೊತೆ ಮಾಧ್ಯಮ ಹಾಗೂ ಪತ್ರಿಕಾ ವರದಿಗಾರರಿದ್ದಾರೆ, ಅವರಿಗೂ ಕೂಡ ನಾನು ಈ ಒಂದು ಸಂದರ್ಭದಲ್ಲಿ ಹೃತ್ಪೂರ್ವಕವಾದ ಧನ್ಯವಾದವನ್ನು ಸಲ್ಲಿಸ್ತಾ ಇದ್ದೇನೆ.